ಅಲ್ಲ ಇಲ್ಲ ಕಾಂತ ಇಲ್ಲವಾ ವಿಶು ಪಾಂತ ಇಲ್ಲವಾ ಏ ಪಾಂತ ಹೆಜ್ಜಿದೆ ಹೇಳ್ತಾ ಇಲ್ಲ ಹೋಗು ಬರೋದೇ ಬೇಡ ನೀನು ಸೆಕೆಂಡ್ ನಮಸ್ತೆ ಅಕ್ಕ ಎಲ್ಲಿ ನೀವು ಕಾಣುತ್ತಾ ಇಲ್ಲ ಕಾಣ್ತಿಲ್ವಾ ಇಲ್ಲಿ ಕುತ್ಕೊಂಡಿದ್ದೇನೆ ಹೊರ್ಗಡೆ ಅಂದ್ರೆ ಇಲ್ಲಿ ಲೈಟ್ ಹಾಕಿದ್ರೆ ಉಂಟಲ್ಲ ಅದು ಸಣ್ಣ ಸಣ್ಣ ಹುಳ ಬರ್ತದಲ್ಲ ಅದೆಂತದ್ದು ಹೇಳ್ತಾರೆ ಲೈಟ್ಗೆ ಬರ್ತದಲ್ಲ ಅದು ಹಾಯ್ ಅಕ್ಕ ಹಾಯ್ ತಮ್ಮಯ್ಯ ಅಕ್ಕ ನನಗಿಲ್ವಾ ಚಿಪ್ಸ್ ಚಿಪ್ಸ್ ಅಲ್ಲ ರಿಂಗಾ ಬಾ ನಿಂಗಿಲ್ಲದ ಮತ್ತೆ ನಾನು ಯಾಕಿದೆ ವಿಶು ಲೈಟ್ ಹಾಕು ಹಾಯ್ ಓಲ್ಲರಿ ಡಾರ್ಕ್ ಅವು ಲೈಟ್ ಪಾಡಿ ಪೆಟ್ಟಿಗೆ ಒಂಜಿ ದಾದನ ಬರ್ಪುಂಡಿಯ ಉಮಿಲು ಸಂತೆ ಬರ್ಪುಂಡು ಐಕ್ ಅದೇನು ನಮಸ್ತೆ ಶೋಭಾಕ್ಕ ಪ್ರಕಾಶ್ ಕದಿಯೂರು ನಮಸ್ಕಾರ ಪುಂಜವೇ ಓ ದೇವರೇ ಪ್ರಕಾಶ್ ಇನಿ ಬತ್ತಾರತ ಮಸ್ತ್ ಖುಷಿ ಆಂಡ್ ಎಂಗ್ಲೇನ್ ಬುರ್ದು ಪೋಯರ್ ಬಂದಿನ್ಯನ್ ಲೈಕ್ ಕೊರ್ಲೇವಿ ಬತ್ತಿನಕ್ ಕಡಲ್ದಾರ ಸೊಲ್ಮೇಲು ಆಯ್ ಶೋಭಾ ಹಾಂ ಆಯ್ತಬಾ ಒಳ್ಳೆ ಬಿಸಿ ಯಾವುದೇ ಬಿಸಿ ಅಂಚಿನ ಪ್ರಕಾಶನ್ನ ಅಂದರೆ ವೈಟ್ ಇದು ಫ್ರೆಂಡ್ ಹಾಂ ಈಗ ನೀವು ಕಾಣುತ್ತಾ ಉಂಟಕ್ಕ ಕಾಂತೇನಾ ಎಂತ ಗೊತ್ತುಂಟ ಅದು ಹುಳ ಬರ್ತದೆ ಲೈಟಲ್ಲಿ ಇನ್ನ ಲೈವ್ ಬರ್ರೆ ಬಲ್ಲಿಂದು ಬಾರಿ ಸರ್ಕಸ್ ಒಂದುಂಡು ಓ ಬ್ರಹ್ಮ ಅಂದಂದು ಪುಸತಿಜ್ಜಿ ಏರಿಯಾ ನೀನು ಬರಂದಿಲ್ಲಕ ಮನ್ಪರೆ ಅಕ್ಲೆಗ ಆತ ತಾಕತಿಜ್ಜಿಯ ಹಿರೇ ಪುರ್ಸೊತ್ತಿದ್ದ ಈ ಪುರ್ಸೊತ್ತು ಮಂತ್ ಬರೋಡು ಒಂಜಿಗಲಿಗೆ ಶೋಭಕ್ಕ ಭಾರತಕ್ಕ ಊಟ ಆಯ್ತಾ ನಂದು ಊಟ ಆಗಲಿಲ್ಲ ದಾದ ಅವಸ್ಥೆಯ ಅವಳ ಐಡಿ ಕೊರ್ದು ಮನ್ಪವಾಡ ಶೋಭಾ ಏರ್ಲ ಮನ್ಪವಾಡು ಆಯ್ತಾ ಕರ್ಮಕು ತಿನ್ಪೇರಿ ಟೆನ್ಷನ್ ಮನ್ಪೊಡ್ಚಿ ಕರ್ಮ ರಿಟರ್ನ್ಸ್ ಒನ ಸಾಂಡನಿಗಲ್ನ ಅಜ್ಜಿ ಜನಾತಿಜಿ ಯಾವ ಫಿಶ್ ಅಡಿಗೆ ಶೋಭಾಕ್ಕ ನಿಮ್ಮ ಮನೆಯಲ್ಲಿ ಇನ್ಯಾಳಪ್ಪ ಅಂತ ಲೈಟ್ ಹೆಂಗು ಲೈಟ್ ಬಾರ್ದು ಜಾ ಆಯ್ತಾಯ್ತು ಬರ್ಪುಡು ಬೇ ಇಪ್ಪ ಅಂತ ಊಟ ಆಗಿಲ್ಲಪ್ಪ ಎಂಕ್ ಡೌಟ್ ಇತ್ತದು ಬುಕ್ಕ ಪ್ರೂವ್ ಸಮೇತ ದಿಕ್ಕಂಡು 10 ನಿಮಿಷನಾ ಮುಂಬೈ ಪೋದಿತ್ತ ಓ ಅಂದೆ ಮುಂಬೈ ಪೋದಿತ್ತಾರ ಬಿಯಾಲೆತ್ತನ ಭೂತಾಯಿ ಫಿಶ್ ಅನ್ನೊನ್ನೆ ಏಪ ನಿಕುಲು ಪೋಯರ್ತಲೆ ಆನೆ ಇರ್ದ ಬಕ್ಕ ಅಂಜು ವಿಜ್ಜೇ ಇಜ್ಜಿ ಸೂಪರ್ ಅಕ್ಕ ಎಂಕ್ ಇನ್ನ ಏನ್ನ ಮಿತ್ ಕೋಪ ಇಜ್ಜಿ ನಮ್ಮ ಒವೆಲ್ಲ ಮನಸ್ಸಿಡು ದೀಪು ಜಾಂಡ ಇಂಚ ಮಂತಂದ ಅವಂದು ನಿಜಿಂದಲ ಕೆಲಸ ಬೇರೆ ನಿಮಿತ್ತ ಬೋದಿತ್ತಾರಾ ಅನ್ನೆ ಒವ್ವ ಬಾರಡು ಉಳ್ಳೇ ಆಂಜು ಬಾರಡು ಬೊಬ್ಬನದ ಪಾಪ ಸುದ್ದಿ ಇಜ್ಜಾರ ನಮ್ಮ ಹತ್ರ ಹಾಂ
arwa baru itu dah naik. Ay coba kam. Ande ya, alai do. Ini ya, masuk ya kan ya wa. Masuk kan. Upara wanci dengan dia. ಏರಿಂದು ಎಡ್ಡೆ ಬಾತದ ಪಿರಚೋರಿ ಪಾಡುನ ನಂಬಿಕೆ ದ್ರೋಹ. ಮಾರಿಸ್ವಾಮಿ ಸೇ ಹಾಯ್. ತಿನ್ನ ನೀನು ತಿನ್ನಿಲ್ಲದೆ ಮತ್ತೆ ಯಾರಿಗೆ ಐಟ್ ಬಾಡಿಯ ಅವಳು ಕೊಲ್ಲರ ಸರಿಯಾ ಪೂಜ ಇಂಕ ಲೈಟ್ ಬರ ತೋಜ್ಜ ಪನ್ನೊಡು ಸೊಬಕ ಅವು ಪೂರ ಬುಡ್ಲೆ ನಿಗುಲು ಐಕುಲು ಪಾತೆರದು ಬೊಕ್ಕ ತೂಕ ಪನ್ನೊಡು ಪೂರ ನಿಕಲ್ನ ವಿಶೇಷ ವಿಶೇಷ ಎಂದಿ ಏರ್ನ ವಿಶೇಷ ಈ ರಿಜ್ಜರತ ವಿಶೇಷ ಪಂಡ್ರೆಗ್ ಏತು ಪೂರ ಮಲಮಲ್ಲ ಮಂಡ್ಯದ ಏಸ ಬತ್ತನ್ ಗೊತ್ತನೆ ಬೇಕಾಚ ಲೈಟ್ ಒಂಜಿ ಲೈಕ್ ಕೊರ್ಲಿ ಮಲ್ಲ ಮಂಡ್ಯದ ಏಸ ಮಾತ ಏತು ಬತ್ತನ್ ಗೊತ್ತನೆ ಈ ರಿಜ್ಜಾಂಡಪ್ಪಗ ಕೆಲವು ಮಂಡ್ಯದ ಏಸ ಬತ್ತನ್ ನಂಗೆ ಸೆಕೆ ಪಡ ಕಿಂಚಿಗುಲ್ಲಿ ಒಂಚೂರು ಗಾಳಿ ಅಂಡ ಬರ್ಪಣ ತೂಕ ಅಂದಿದ್ದು ಗಾಳಿ ಎಜ್ಜಿ ಬೊಕ್ಕ ಒಂಜಿ ಎನ್ನ ಮೊಬೈಲ್ ಎನ್ನ ಇಷ್ಟ ಯಾನ್ ಡೈಲಿ ಡಿ ಪಿ ಚೇಂಜ್ ಮಲ್ಪೆ ಐನು ಏರು ಪನ್ನೊಡು ಇಜ್ಜಿ ಬರತೆಕ್ಕ ಈಲ ಚೇಂಜ್ ಮಲ್ಪೆ ಆತೆ ಅವು ನಮ್ಮ ಇಷ್ಟ ಚೇಂಜ್ ಮಲ್ಪ ಕುಲ್ವ ನನರಿ ಪಾತೆರೆಗೆ ಇಜ್ಜಾತ ಡೊಂಬೆಲ್ದಾರು ದೂರ ಪೋತೇರು ಡೊಂಬೆಲ್ದಾರು ಉಡುಪಿ ಬರೇರು ಉಡುಪಿಡು ಇಲ್ಲೇರು ಅಂಡ ಸುದ್ದಿಜ್ಜಿ ಮಾತ್ರ ಜೂನ್ ನುಡ್ದು ಬಕ್ಕ ಬರ್ಪಲ್ಗೆ ಫ್ರೀ ಆ್ಯಪಲ್ಗೆ ಊರು ಬರ್ತಿ ಬಕ್ಕ ಲೈವ್ ಬರ್ಪೆ ಅಂತ ಊರು ಸುದ್ದಿಜ್ಜಿ ಬಕ್ಕ ಶೋಭಾ ಇದು ಆಲ ಟೆನ್ಷನ್ ಮನ್ಪಚ್ಚಿ ಏರ್ ದಾದ ಪಂಡೇರುಲ ಅಕಲ ಕರ್ಮ ಅಕಲ ಎಂತ ತಿನ್ಪುನು ಅರ್ಥಂಡ ಅನ್ನೇ ಮಂತೆಡ ಮಂತಂದಿಪ್ಪಡು ದೇವರಿಗೆ ವಿರುದ್ಧ ದೇವರಿಗೆ ಎದುರಾದ ಪೋಪಿನಿ ದೇವರನ್ನ ಮಿತ್ತು ಬಿಡ್ದು ಬಿಡು ಪ್ರಕಾಶನ್ನ ದಾನೆ ಇಜ್ಜಂಡೀರು ಆತೆ ಏರ್ ದಾದ ಪಂಡಲ ದೇವೇರ್ನ ಮಿತ್ತು ದೀರ ಶೋಭ ಈ ಟೆನ್ಷನ್ ಮನ್ಪುಡ್ಚಿ ಬಿಡು ದೇವೇರ್ ತೂಪಿ ಐಕ್ಲೇಕ್ ಹಾಕಲ್ಲ ಕರ್ಮ ತಿಕ್ಕು ಏರ್ಲ ಅವಡು ಇಂಕ ದಾಲೊಂದು ಇಜ್ಜಿ ಗೊತ್ತಿಜ್ಜಿ ಏರುಂದಾತ ನಮಕ್ ಪೋಡು ಮಂತಿನ ಪೇರೆಂಟು ಅಕಲೆ ಕರ್ಮ ರಿಟರ್ನ್ಸ್ ಉಂಡು ಒಲಾಂಡ ಒಂಜೆಟ್ಟು ದೇವೇರು ಕೊರುವೇರು ಟೂನರ್ ಮಿತ್ತು ಉಲ್ಲೇರು ಯಾಂದಾಲ ಪನ್ಪುನಿ ಯಾನ್ ವಿಷಯ ಇಜ್ಜಿ ಆತೆ ತೋಪುನಾರ್ ಮಿತ್ತು ಉಲ್ಲೇರು ಈ ಫೇಕ್ ಎಂಚಿನ ಫೇಕ್ ಇದು ಬೋರ್ಡ್ ಪಂದ್ ಮಲ್ಪವನೆ ಆತೆ ಓಕೆ ಜಸ್ಟ್ ಬತ್ತ ಚೂರು ಬಿಸಿ ಆವ ಬೇಗ ಬಲೆ ಓ ದೇವರೇ ಐಕ್ ಟೆನ್ಷನ್ ಮನ್ಪರಬಲ್ಲಿ ಅರ್ನ ಮಿತ್ತು ಪಾರ್ದು ಬಿಡು ಮಾತಿರ್ನಿಲ್ಲ ದೇವರು ಉಪ್ಪು ಇರತ್ತಾ ಪೊಕ್ಕಡೆ ಅನ್ಯಾಯ ಮನ್ಪರ ಬಲ್ಲಿ ಒರಿನ ಬಕ್ಕ ಮಿತ್ತು ನಂಜಿಕಾರೆಲ್ಲ ಬಲ್ಲಿ ಅಲ್ಲಿ ಮಿತ್ತು ಪೋಪಲ್ ಬಂದಲ್ಲ ಕಾಡು ಪತ್ತು ಒಯ್ಪರ ಬಲ್ಲಿ ಎಲ್ಲ ಎಂಕಲ್ಲ ಕಾಡು ಪತ್ತು ಒಯ್ತೇರಂದ ಅಕ್ಲೆ ಗೊಂಜಿ ಜನ ಉಪ್ಪಿರು ಪಿರಾಡು ಒಯ್ಪೇರತ ಅವು ವಿಷಯ ಬುಡ್ಲೆ ಅವೇನ ಪಾತೇರುನು ದಾದ ಸ್ಪೆಷಲ್ ಎಂಕ್ಲೆ ಮಧ್ಯಾಹ್ನದ ನಂಗು ನಿಕ್ಲ ಅವೇನಾ ಬಕ್ಕ ಏನೋ ಚಾನಲ್ ಬಪ್ಪಿನಕ್ಲೆ ಪೂರ ಹೋಯ್ತವ ಬೋಪನ್ ಪಾಡು ಅಕಲ ಇಷ್ಟ ಇಂಕ ದಾಲಜ್ಜಿ ಇಂಕ ದೇವೇರೆಲ್ಲ ಬೇತ ಜನಕ್ಲೆಲ್ಲ ಕೊರುವೇರು ಇಂಕ ದಾಲಜ್ಜಿ ಆ ನೀರೆಲ್ಲ ಒಯ್ಪುಲ್ನ ಇಜ್ಜಿ ಒಯ್ತಂ ಪೋಪುಲ್ನ ಇಜ್ಜಿ ಬತ್ತಿ ನಕುಲು ಎನ್ನಕುಲು ಆತಿ ಬತ್ತಿ ಜಡ ದಾಲ ಮನ್ಪೆರ ಆಪಜ್ಜಿ ಬಕ್ಕ ಜನಕ್ಲೆಗೆ ಎಂಚ ಬಂಡ ಒಂತೆ ಪೆದಂ ಪಾತೆರೋಡು ಪೆಟ್ಟಿ ಕಮ್ಮಿಲಕ ಪಾತೆರೋಡು ಒಂತೆಂತ ಸೇಲೆ ಪಾತೆರ ಜನಕುಲು ಉಂತುವೇರು ಅವು ನಾಯಿಲ್ ಬತ್ತಂದ ನನ್ನ ಪಾತೆರಡು ಬೊಕ್ಕ ತೂಪಯಾನ್ ಸಯ್ಯಡ್
ಅಕುಲು ಮಲ್ಲ ಸಾಚಲಕ ಮನ್ಪೆರ್ ಬಿಡು ಏರ್ ಮನ್ತೆರ್ ಅಕುಲು ಸಾಚದ ಲತ್ ಗೊತ್ತಾಂಡ ಎಂತ ನಿದ್ದೆ ಬರ್ತದಾ ಮಲಗುದ ನೀನು ಹಾಯ್ ಜೆಪ್ಪೆರೆ ಬೈ ಎಂಕ್ ಎಂಕ್ ಮಟನ್ ಗೀ ರೋಸ್ಟ್ ಪೋಪನ ತಿಂದು ಎಲ್ಲಿಗೆ ಹೋಗಲ್ಲ ಹ ಎಲ್ಲಿಗೆ ಹೋಗಲ್ವಾ ಹೇಗೋ ಮುಕಪ್ಪ ಎಂತ ಬರ ಬರಲ್ವಾ ಜೋಲಿಗೆಲ್ಲಿ ಕುೂತ್ಕೊಬ ನಾನು ಅಲ್ಲಿ ಕೂತ್ಕ ಇಲ್ಲಿ ಸ್ವಲ್ಪ ಸ ಗಾಳಿ ಬಿಡುದಿಲ್ಲ ಮರ ಬೇಗಾರದು ಬೋತ ಏನು ಬೇಡ ನೀನು ಜೋಕಾಲಲ್ಲಿ ಕೂತ್ಕೋಯ್ತಾ ನಾನು ಇಲ್ಲಿ ಕೂತ್ಕೊಳ್ತ ಒಪ್ಪ ದೇವರೇ ಹೋದೆ ಏತು ಸೆಕೆ ಪುಣ ಮಾರ ತಂತೆ ಯಾನತ್ತ ಪೋಪಿನಿ ತಿಂದದು ತಿನ್ನ ಇಂಕ ದಾಳೆಜ್ಜಿ ಕೆಲರು ಪಗೆ ಇತ್ತಿರಕ ಮನ್ಪೇನು ಮಾರ ಏಂಚಿನ ಪಗೆನ ಹಾಕ್ಲಿಕ್ಕೆ ಕರ್ಮದ ಪಗೆ ಒರಿಯನಂತ ಎಡ್ಡ ಯಾರಂತ ಬಿಡ್ಪುಜರಿ ಎಲ್ಲ ಎಡ್ಡೆಲ್ಲ ಬಲ್ಲೆ ಹಾಲಾರ ಅಂಚ ಅಕುಲು ಮಾತ್ರ ಎಡ್ಡೆ ಹೊಡು ಬಾಕಿದ ಅಕುಲು ಪೂರ ಹಾಳಾದು ಪೋಡು ಅಂಚೆ ಇನ್ನೆರಡತ ಆಕುಲ್ಲ ಇಪ್ಪಡು ಮಿತ್ತು ಬರ್ಪುಜರ ಅವ ಅಂತೂ ಗ್ಯಾರಂಟಿ ಪೋಯನ್ನ ಶೋಭಾ ಇನಿ ಓಲಿಯರ್ ಜನ ಹಾಂ ನಿಶಾಂತ್ ಓದಿಯಾ ಶೋಭ ಪರಬುದಾದ ಸ್ಪೆಷಲ್ ಇರೀಗ ಹಾಲಿಜ್ಜಲ್ ಪೋಯಲಾಲ್ ಉಲ್ಲನಾ ಏರ್ಲ ಇಜ್ಜಿದ ಬಕ್ಕದ ಅದಕ್ಕೆ ಪೊಕ್ಕಡೆ ತೂಲ ಆ ಪಂಡತ ಜನಕ್ಲೆ ಏತಿ ಒಯ್ಪಾಡು ಆಂಡ ಅಕ್ಲೆ ಗೊಂಜಿ ದೇವಿರು ಓಲಾಂಡಲ ಒಂಜಿ ದೇಡ್ದು ಅದಾಂಡ ಒಂಜಿ ರಿಸ್ಕ್ ದೀದುಪ್ಪಿ ಟೆನ್ಷನ್ ಮಲ್ಪೊಡ್ಚಿ ಅರ್ಥಂಡ ಬಕ್ಕ ಇಂಕ ಸೇಲೆ ಪಾತೆರೆಲ್ಲ ಇಂಕ ಗೊತ್ತಿಜ್ಜಿ ಶೋಭ ಸೇಲೆ ಪಾತೆರ್ದು ಬ್ಯಾಡ್ ಪಾತೆರ್ರೆ ಇಂಕ ಆಪುಜಕಲ್ಲ ಬತ್ತೆನ ಸೀದಡ್ ಪಾತೆರೆ ಇಂಕದಲ್ಲ ಬ್ಯಾಡ್ ಕಮೆಂಟ್ ಬ್ಯಾಡ್ ನೆರ್ಪೆ ಅವ ಬುಡ್ದು ಅಕಲೆ ಮೇಯ್ಕ್ ಬುರ್ಲಕ ನೇಲುದು ಸಾಲೆಗಟ್ಟದು ಪಾತೆರೆ ಗೊತ್ತಿಜ್ಜಿ ಇಂಕ ಮಟನ್ ಆಗೋಗು ಮಲಗುದಾ ಯಾನ್ ಕತ್ತಲೆಡ ಬೊಲ್ಪುಡು ಬೆಗರುಡು ಸೆಕೆ ಪುಡು ಜೋಲಿಗರಿ ಗುಲ್ವೆ ಮಟನ್ ಗೀ ರೋಸ್ಟ್ ಟ್ರೈನ್ ಪೋಂಡಾ ಒಂಜಿ ಪೋಂಡಿಯಾ ಪೆತ್ತನ್ ಪೋಂಡು ಇತ್ತೆ ಕುಡ ಬೆನೆ ಪಾತಿರಿಡ ಯನ್ ಪೊಪ್ಪೆ ಇಜ್ಜೆ ಒಂಜಿ ಬತ್ತಿನಕ ಲೈಕ್ ಎಲ್ಲೆ ಮಾರ ಮ್ಯಾಚ್ ಡ್ಯೂ ಟು ಟ್ರೈನ್ ದಾದೆಗೆ ಅಜ್ಜಿ ಇಂಗ್ಲೀಷ್ ಬಾರಿ ಕಲ್ತೇರ ಅಜ್ಜಿ ಬೊಡ್ಡಿ ಟ್ರೈನ್ ದ ಅಡಿಟ್ ಜಪ್ಪು ಈ ಥರದಿಲ್ಲ ದುನ್ನಾತನಾ ಓ ದೇವರೇ ಮ್ಯಾಚ್ ಡಿಲೇಡ್ಗೆ ಡ್ಯೂ ಟು ರೈಲ್ ಓ ಮ್ಯಾಚ್ ಡಿಲ್ಯಾಂಡ್ ಬರ್ಸ ಬತ್ತನ್ಗೆ ಇದಾದ ಕಾರ್ದೆ ದೀಪನ ಯಾನ್ 90s ಕಿಡ್
ಎಂಕ್ ಪರಬುಗ್ ಇಂಗ್ಲೀಷ್ ಬರ್ಪುಂಡು ಈ ಬೆಬ್ಬೆಬ್ಬೆ ಪನ್ಪ ಅಂದ್ ಅಜ್ಜಿ ಇರೆಗ್ ಇಂಗ್ಲೀಷ್ ಬರ್ಪುಂಡು ಯಾನ್ ಇಂಗ್ಲೀಷ್ ಮೀಡಿಯಂ ಅತ್ ನಮ ಕನ್ನಡ ಮೀಡಿಯಂ ಅತಾಂಡೆ ಕನ್ನಡವೇ ನಮ್ಮಮ್ಮ ಅವಳಿಗೆ ಕೈ ಮುಗಿಯಮ್ಮ ಅವು ಎನ್ನ ಗುರಿಯನ್ ಅವಳು ಕನ್ನಡವೇ ನಮ್ಮಮ್ಮ ಅವಳಿಗೆ ಕೈ ಮುಗಿಯಮ್ಮ ಅಜ್ಜಿ ಕೋಪನಾ ಅಂದ ಸೋಬ ಬರ್ತಿ 40 ಅವಡು 40 ಇಂಕ ಬೆಗರ್ನ ತುಲೆಯ ಶೆಕ್ ಫ್ಯಾನ್ ಗಾಡಿ ಕುಲ್ನ ಬಗತ್ತೆ ಹೆಂಚ ಬರ್ತಿದ್ದ ಫ್ಯಾನ್ ಬರ್ದಲೇ ಕುಲ್ಲೆ ಎನ್ಲೆ ಇಂಗ್ಲೀಷ್ ತ ಶೋ ಬೋಲ್ಲಲ್ಲ ಎಂಕ ಅಜ್ಜಿ ಎಂಕ ಅಲ್ ಕಲ್ಪವಲ್ ಐತೆ ಏ ಮಾತ ಬೈದನ್ ಇಂಗ್ಲೀಷ್ ಏನಿಲ್ಲ ಅಂದ ಅಜ್ಜಿ ತುಲ್ಲ ಬರ್ಪುನು ಯಾನ್ ಕಲ್ತಿಜಿಂದು ಸೆಕೆ ಬುಡಾಯ್ಕ ನೇಲು ಅಂತ ಗಾಳಿ ಬರ್ಪು ಬೀಜು ಅಪ್ಪ ಶೋಭಾ ಮೀನು ಏಪ ಬೋಡು ಪಲ್ಲ ಕಡಲ್ದು ರೆಡಿ ಮಲ್ಪೋಡು ಆರ್ಡರ್ ಕೊರೋಡು ರೆಡಿ ಮಲ್ತ್ ಕೊರ್ಲ ಪ್ಯಾಕ್ ಮಲ್ಪೊಡು ಈ ಮೀನ್ದ ಬಿಸ್ನೆಸ್ ಮನ್ಪಿಯ ಫೋನ್ ಆರ್ಡ್ರ್ ದೇತೊನು ಫೋನ್ಡು ಆರ್ಡ್ರ್ ದೇತೊನು ಇಲ್ಲ ಪ್ಯಾಕಿಂಗ್ ಮಲ್ತ್ ಕಡ್ಪುರು ಅತ ಬೆಡ್ಡ ಬೇಲೆತ ನಿಜಾನಗೆ ಕೊರ್ಪಿ ನಂದು ಸತ್ಯ MS ಧೋನಿ ರಿಟೈರ್ಡ್ T20 ಪೋಯ್ರ ವೈ ಅಜ್ಜಿ ನಿಜ ನಿಜ ಹೇಳುವೆನು ಅಮ್ಮ ನಿನ್ನ ಕಂಡರೆ ಪ್ರೀತಿ ಅವಲೇ ಪೋಡ ಫ್ಯಾನಿಗೆ ತೆಲ್ಲುಲ್ಗ ಪೋಂಡೆ ಅಲ್ಲ ವೈರಸ್ ಬರೋ ತಕೊಂಬ ಕೊಡ್ತುನ್ನಲ್ಲ ಇರ್ತದೆ ಅಲ್ಲ ಹೊತ್ತಿನ ಮೇಲೆ ಬಾಗಿಲು ಬಾಡಮ್ಮ ಬಾಗಿಲು ಲೈಟ್ ಪಾಡು ಒಬ್ಬ ನಟ್ಟಿಲ್ಲ ಅಂತ ಹೇಳಿದಲ್ಲ ವಿಷಯ ನೀನು ಸುಳ್ಳು ಮಾತಾಡ್ತೀಯ ನನ್ನ ಹತ್ರ ಓ ದೇವ ಸೆಕೆಂಡ್ ಆಗ್ಬಿಟ್ರಿ It is aged 43 years. ಇದೀಗ ಕಮೆಂಟ್ಸ್ ಲೇಟ್ ಬರ್ಪುಂಡು ಎಂಕಂದು ಮಸ್ತ್ ಲೇಟ್ ಬರೋದುಂಡು ಗೊತ್ತಿಜ್ಜೆ ಎಂಕ್ ಟಿವಿದಾಗ ಬರ್ಪೆ ಬಂತೇವೆ ಗೊತ್ತುನಾ ಪಾಡ್ದಜಿ ಮೀನ್ದ ಬಿಸ್ನೆಸ್ ಮಲ್ತೆಂಡ ಸಾಲ ಕೊರಡು ಬೇಗ ಪೋಪೆ ಮಲ್ಲೆಜ್ಜಿ ಸಾಲ ಯಾರ್ಲ ಎತ್ಕೊರ್ರೆ ಸಾಲ ಯಾರ್ದು ಎತ್ಕೊರ್ಪೆ ಎಂಕ್ ಧರ್ಮ ನಿಖಿಲ ಧರ್ಮಗೆ ಎಂಕ್ಲ ಧರ್ಮಗೆ ನಮ್ಮ ಧರ್ಮದಿಂಕ ಕಾಸು ದಾಯ್ಗ್ಯ ಇನ್ಯಾ ಪುಂಡಿ ಎಲ್ಲ ಪೋಪುನು ಏರೇ ಕಾಸು ಅದಾ ಬೆಂದು ತಿನ್ನೋಡಿಯ ಕಾಸು ಏರಿ ಎಂದಾಯ ಬುಕ್ಕ 15 ಇಂಗ್ಲೀಷು ಟೀಚರ್ ಆಯ್ನಿ
ಇರಿಗೆ ಹೆಲ್ಪ್ ಮಲ್ತಿದ್ದೀರ ಅವೇ ಅಜ್ಜಿ ಗೊತ್ತಿಜ್ಜಿ ಅಜ್ಜಿ ಯಾನ್ ಬೆನ್ಪೆ ಇದು ಆಳ್ ಟೀಚರ್ ಬೇನಂದಿಲ್ಲ ಅಜ್ಜಿ ಅಲ್ಲ ಖರ್ಚಿದ ಕಾಸ ಸಾದಿ ಮಲ್ತೊಂದಿಲ್ಲ ಅಲ್ಲ ಸಾದಿ ಅಲ್ ಮನ್ಪೋದು ಯಾನು ಮಸ್ತ್ ಗೊತ್ತೈತೆಂಡ ಫ್ರೀ ಕೊರ್ಪಿನಿ ಆತಿ ಬುಕದಾಲ ಇಜ್ಜಿ ಬಿಸ್ನೆಸ್ ಪರ ಇಂಕ್ ಬೊಡ್ಚಿ ಈ ಮಲ್ಲದ ದಾದ ಮಲ್ಪುನಿ ಈ ಮೇನದ ಅದ ಚರಣ್ ರೈ ಚರಣ್ ರೈ ಓ ಪುಷ್ಪಕ್ಕ ಓ ಓ ಬಲೆ ಬಲೆ ಒಂಜಿ ಲೈಕ್ಲ ಕೊರ್ಲೆ ಬನ್ನಗವಿ ಪುಷ್ಪಕ್ಕಾಗ ಧರ್ಮಗು ಕೊರ್ಪಿನಿ ಪೂರ ಬೊಕದಾಯಿ ಧರ್ಮಗು ಓಲು ಅಟ್ಟಿ ಕಟ್ಟು ದಿಯರ ಅಂದ್ ಅಟ್ಟಿ ಕಟ್ಟದಿತ್ತ ಓಡೆ ಬೋಪುರಂದು ಗೊತ್ತಿಜ್ಜಿ ಮತ್ತೆ ಫಾರಿನ್ ಪೋಡುಂದಿಲ್ಲ ಅಟ್ಟಿ ಕಟ್ಟದು ಅವರಂತೆ ಕಾಸು ಮಲ್ಪು ಕಾಪಾಡದು ಶೋಭಾ ಏಪ ಬೋರ್ಡು ಪನ್ಲೆ ಆ ಮುಂಡರ ಪುಷ್ಪಕ ಒಂದು ಏರು ಚರಣ್ ಚರಣ್ ಏರು ಆ ಮುಂಡಿಜಿ ಆಂಬೊಚ್ಚಿ ಮಧ್ಯಾಹ್ನ ಮೀಂದ ಕಜಿಪಂಡ ಹೊರಾನೆ ಉನ್ಪಿನಿ ಆಮು ಬಕ್ಕ ಬುರ್ಚೆ ಇಂಕ ಇರ್ನಾಡೆ ಆಮುಂಡುದು ಪನ್ಪೆ ಈರ್ನ ಉಗ್ಗ ಉಂಡದಾಂಡೆ ಈರ್ಲ ಉಂಡರ ಆಮು ದೇವರೇ ಮೊಹಮ್ಮದ್ ನಾನು ಸ್ವಲ್ಪ ಬ್ಯುಸಿ ಇಲ್ಲಿದ್ದೆ ಬೇಜಾರು ಮಾಡಬೇಡಿ ಇಲ್ಲಪ್ಪ ನಮ್ಗೆ ಯಾಕೆ ಬೇಜಾರು ಹೇಳಿ ಎಂತ ಬೇಜಾರಿಲ್ಲ ಹಾಗೆಯೇ ಬಂದರೆ ಒಂದು ಲೈಕ್ ಕೊಟ್ಟು ಹೋಗಿ ಮಾತ್ರ ಆಯ್ತಾ ಓಪಲ್ಲಿ ನನಗೆ ತುಂಬ ಹಾಡು ಎಂತ ನನಗೆ ತುಂಬ ಹಾಡು ಅಲ್ಲ ನನಗೆ ಬಯಲಿದ್ದರೆ ತುಂಬ ಖುಷಿ ನನಗೆ ಒಳ್ಳೆಯದು ಹೌದಾ ನನ್ನ ಕಡಲಿಗೆ ಬೋಟ್ ಪೋಪುಜಿ ಬಸಬಾಡ್ ಕಡಲ ಬೋಟ್ ಪೋಯಿಚಿನ ಮಲ್ಲಜಿ ಬಸದೆತ್ಬಾಡ್ ಅನಂತ್ನಾಗ್ ಕೈಲಿ ಅನಂತ್ನಾಗ್ ಕೈಲಿ ದಾರಿ ನನಗೆ ತುಂಬ ಇಷ್ಟ ನೀವು ರೋಡ್ ಮೇಲೆ ಹಾಡು ಹೇಳ್ದೆ ಹೋಗ್ತಾರಲ್ಲ ಓ ಅನಂತ್ನಾಗಿದ್ದು ಹಾಡು ಹಾಡ್ಕೊಂಡು ಡ್ರೈವಿಂಗ್ ಮಾಡ್ತಾ ಹೋಗ್ತಾ ಇರ್ತೀರಾ ಓಕೆ ಓಕೆ ನಿಕ್ಲಿಗೆ ಬೋಟ್ ಪೋಡೆ ಇತ್ತಲು ಬೋಟು ಪೋವರೆ ಇತ್ತಲ್ಲ ಏನು ಬಿಸಿಲಲ್ಲಿ ತಿರುಗಿ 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 ಸಾಗರ ಫುಲ್ಲು ಕಪ್ಪಾಗಿ ಬಿಟ್ಟಿಲ್ಲ ಕಪ್ಪಾಗಿದ್ದೀರಾ ಅದು ನಿಮ್ಮ ತಲೆ ಕೂದಲು ಸ್ಟೈಲ್ ಮೇಡಮ್ ಎದುರುಗಡೆ ಸ್ಮೈಲಿಗೆ ಇಟ್ಟಿದ್ದು ಕೂದಲು ಹೌದಾ ಒಳ್ಳೇದು ಯಾವ್ದ ಕಜಿಪ್ಪು ಎಂಕ್ ಮಿಮ್ಮಿ ಎಂಕ್ ನಂಗ್ ఎక్కడిదా ఫేక్తాయి ఓలి ఎక్కడిదా ఫేక్తాయి బైజి మారే బిజీ ఇప్పుడు పాప దుంబు బోటు పోంది ఇత్తేಜ್ಜಿ ನನ್ನ ಮರ್ಯಾದ ಬಸ್ ಮೆಂದು ಪೋಯಿಚಿನ ಮಲ್ಲೆಜ್ಜಿ ಬೋಟ್ ಪೋಯಿಚಿನ ಈ ಸರ್ತಿ ಬಸ್ ಬಾಡ್ಗ ಕಡಲ್ ರಾಸಿ ಮೀನು ಬರು ಐಸೈತೆ ಐಡಿಡ್ ಉಳ್ಳೆ ನಂದು ಎಕ್ಕಡ್ದ ಫೇಕತೆ ಎನ್ನ ಊರು ಅಲ್ಪ ಎನ್ನ ಊರು ಸುಡತ್ಕಲ್ ಇರ್ ಬತ್ತಾರತ್ತ ಒಂಜಿ ಲೈಕ್ ಕೊರ್ದು ಪಾತೇರಿ ಅಲ್ಲ ಮಾರ್ರೆ ಬಸ್ ಗಂಡ ಕಾಸು ಕೊರ್ದು ಪೋಡು ರಿಕ್ಷಾ ಗಂಡ ಕಾಸು ಕೊರ್ದು ಪೋಡು ಲೈವ್ ಬನ್ನ ಒಂಜಿ ಲೈಕ್ ಕೊರ್ದು ಬರ್ರಪ್ಜ ಒಂಜಿ ಲೈಕ್ ಕೊರ್ಲೇ ರಂಡೆಲ್ಲ ಕನೆಕ್ಟ್ ಆದಿತ್ತಿಂದ ಕನೆಕ್ಟ್ ಆದೆ
ಎನ್ನ ಸುರತ್ಕಲ್. ಏನು ಲೈಕ್ ಮಾಡಿದ್ದೀನಿ ಮೇಡಮ್ ನೋಡಿ. ಮಾಡಿದ್ದೀರಾ? ಓಕೆ. ಇರತ್ತವ್ರ ಮಗು ಸ್ಕೂಲ್ ಬಾರತ್ತೆ ಕದೇವರೇ ನನ್ನ ಸಾಲೆಡು ಮರೆಯಲು ಇಡೀ ಬಲಿ ಬರೋಡೆ ಎಂಕ್ ಮಸ್ತ್ ಇಷ್ಟ ರಜೆ ಬರ್ಸಗ್ ಸಾಲೆ ಬರ ಕೊರಿಯ ಲೈಕ್ ನಾನ ಲೈನ್ ಪಾಡೋಡ ಆ ಲೈನ್ ಉಂತಲೆ ಕ್ಯೂ ಉಂತಲೆ ನ್ಯೂ ಸ್ಕೂಲ್ ನ್ಯೂ ಸ್ಟೂಡೆಂಟ್ ನ್ಯೂ ಇದಾದ ಬೇತೆ ಶಾಲೆಗೆ ಸೇರಿಯನಾ ಶೋಭಾ? ಈ ಬೇತ ಶಾಲೆಗೆ ಸೇರಿಯನಾ ಹೊಸತ್ತು ಪೋಪೆ ಬಣ್ಣಂತ ಇಲ್ಲ ಕೈತ ಲೈಕೆ ಬಣ್ಣ ಆಯ್ತಾ? ಈ ಟೀಚರೇ ಯಾನ್ ಟೀಚರ್ ಅಂತ ಶೋಭಾ ಟೀಚರ್. ಶೋಭಾ ಇನ್ನ ಊರಿಗೂ ಬತ್ತದು ಮೀನ್ ಕೊರ್ಕ ಯಾನ್ಲ ಅಂದ್ಯ ನಾನು ಅಂಜೀವಿ ಅಡ್ರೆಸ್ ಬರ್ಪೆ ಈರ್ದಾದ ಮಲ್ಪುರಿ ಯಾನಿತ್ತ ಮೊಬೈಲ್ ಲೈವ್ ಅಂತು ಯೂಟ್ಯೂಬ್ ಬೇಲೆನಾ ಬೇಲೆ ಪೋಂದಿಜ್ಜಿ ಇಲ್ಲಡೆ ಹೌಸ್ ವೈಫ್ ಅದಿಲ್ಲ ಕುಲ್ಲುನಿ ಬೇಲೆ ಎತ್ತನೆ ಪೋಪಿನಿ ಮೀನ್ ಪತ್ತೊಂದು ಬಲೆ ಮೀನ್ ಪತ್ತೊಂದು ಬಲೆಗೆ ಅಲ್ಲಿ ತಮ್ಮನ ಮನ್ಪಾಲ ಬೇಲೆ ದಾಲೆಜ್ಜಿ ಇಲ್ಲಡುಲ್ಲ ಇತ್ತೆ ಸದ್ಯಗೆ ಇಲ್ಲಡುಲ್ಲ ಬೇಲೆಗ್ ತೂ ಓಡಿತ್ತೆ ನನ್ನ ಪೋಡು ಮೆಗ್ಗಿನ ಗುಲ್ಲುಲ್ಲೇರಿ ಅಕಲ್ ಪೋಯ್ ಬೊಕ್ಕ ಮೇಗ್ ಪೋಡು ಅಂಚ ಬಡ್ಡಿ ಈ ಸ್ಟೂಡೆಂಟ್ ಅದ ಯಾ ಸ್ಟೂಡೆಂಟ್ ಚೆಮ್ಮಂದು ಇದಾದ ಮಲ್ಪುನಿ ಪುಲ್ಲೇರು ಬೇಲೆ ಮಂತೊಂದು ಮೀನ್ಲ ಪತ್ತೊಂದು ಬರ್ಕ ವನಿತಕ್ಕ ಶಾರ್ಟ್ಸ್ಗೆ ಕಮೆಂಟ್ ಪಾಡ್ದೇರೆ ಪಾಪ ಅರೆಗ್ ನೆನಪುಂಡು ಇಜ್ಜಿ ಇಜ್ಜಿ ಬಂಡಲ್ ಯಾನ್ ಬರ್ಪೆ ಅಕ್ಕ ಯಾನ್ ಜೂಂಡು ಬರ್ಪೆ ಫುಲ್ಲು ಬರ್ಪೆ ನನ್ನ ಬಂಡಲ್ ಆವಾವು ಫುಲ್ ಬರ್ಪೆ ಅಂದ್ ಬಂಡಲ್ ಇದು ತುಂಬಿ ಮೌನ ಡಾರ್ಲಿಂಗ್ ಕಮ್ ಕಮ್ ಮೌನ ನಿಶಾಂತ್ ಬತ್ತಿತ್ತಿ ಪಾಪ ಅಕ್ಲಿಗ ಅರ್ಥ ಆಪುಜಿ ಮಾರ್ಯಾರೆ ನಮ್ಮ ಕನ್ನಡ ತುಳು ಬಾತೇರ್ನ ಆಯ್ಕದಾದ ನಮ್ಮಲ್ಲ ಕನ್ನಡ ಬಾತಿರುಡಿಯ ಲೈವ್ಡು ಗೊತ್ತಾನ ಅಚ್ಚನ ಬರ್ಪೇರು ಮಾತ್ರ ಇಜ್ ನಿನ್ನ ಎನ್ನ ತುಳುಗೆ ಏರ್ಲ ಬರ್ಪುಜೇರು ಕನ್ನಡ ಬಾತೇರ್ನ ಮಾತ್ರ ಆಯ್ ಪಾಪ ನಿಶಾಂತ್ ಬತ್ತಿದ್ ಪೋಯಿ ಪಾಪ ತುಳುವೇ ಅರ್ಥ ಆಪುಜಿ ನನ್ನ ಕನ್ನಡನ ಯಾನ್ ಕನ್ನಡ ಪಾತೆರ್ವೆ ಮಾರ ಅಂಚದಾಲ ಮನ್ ಕೊಡ್ಚಿ ಕನ್ನಡ ಪಾತೆರ್ವೆ ನನ್ನ ಇಂಗ್ಲೀಷ್ ಮಲ್ಪು ದಾನ ಇಂಗ್ಲೀಷ್ ಇತ್ತೆ ಪೂರ ಏಡು ಮತ್ತೆ ಇಂಗ್ಲೀಷ್ ಕಲ್ಪೊಲಿ ಅವಳ ಅಗತ್ಯತೆನ ಅವಳ ಮನ್ಪ ಇಂಗ್ಲೀಷಲ್ಲಿ ಮಾತಾಡಿ ಸ್ಪೀಕಿಂಗ್ ಇಂಗ್ಲೀಷ್ ಎಂತೂ ಈ ಟೂನಾಗ ಗಡ್ಡದ ಉಲ್ಲಾತ ಕಲ್ಪ ನಮ್ಮಿ ಗಡ್ಡಿ ಅದು ಸುಜಿ ಓಲೇನೆ ಸುಜಿ ಇಜ್ಜೆ ಮಾರ ಬೈಜ್ಜೆ ಕೋಡೆ ಬತ್ತಿತ್ತೆ ಎನ್ನ ಪರ್ಮನೆಂಟ್ ದ ಲೈವ್ ದ ಬರ್ಪುನಕ್ಲು ಏರ್ಲ ಇಜ್ಜಿರಿನಿ ಸುಜಿ ಓಲ್ಲ ಬಲ ಬೇಗ ಇನ್ನು
baka janakle telpere eddandu karnala ivugu jana ijjeru erle ijjeru enchabandu ವನಸಾಂಡೆಕ್ಕ ಎನ್ನ ವನಸಾಂಡೆ ಇರ್ನಾಂಡೆ ವನಸು ನೀವು ಜಾಯ್ನಾ ಓಕೆ ಅಂಚೆನೆ ಒಂಜಿ ಲೈಕ್ ಬಟನ್ ಒಂಜಿ ಲೈಕ್ ಕೊರ್ಲೇವೆ ಓ ಗೌರ್ಮೆಂಟ್ ಗೆಸ್ಟ್ ಓ ಕುದದ ಹೆಚ್ಚು ಎಲ್ವೋ ಅಲ್ಲೋನಾ ಎನ್ನ ವನಸ ನಿಕಲ ವನಸಾಂಡೆ ಮೀನ್ ನಿಗ್ಲೇದದೆ ಅಂಚೆನೆ ಒಂಜಿ ಲೈಕ್ ಕೊರ್ಲೇವೆ ನಿನ್ನಲ್ಲಿ ಶುಭಾಲೆಗೊಂತೆ ಟ್ಯೂಷನಾ ಟ್ಯೂಷನ್ ಕೊರ್ಕ ಆನ್ಲೈನ್ ಕ್ಲಾಸ್ ದಯಗೆ ಇಂಕು ಟ್ಯೂಷನ್ ಯಾನೆ ಬೇತಾಗಲೇ ಕೊರ್ಪೆ ಟ್ಯೂಷನ್ ಕೂಡ ಇಂಕ ಕೊರ್ಪುನಾ ನಿಕ್ಕೆ ಯೂಟ್ಯೂಬ್ದ ಪಿಂಕನ್ ಬಾಯಿ ಗೊತ್ತಿಜ್ಜಿ ಯಾನೆ ಕಲ್ಪತೀನಿ ನೈಂಟೀಸ್ ಕಿಡ್ ಇನ್ನ ಫೀಸ್ ಪನ್ಲೆವಾ ಅಲ್ಲಿಗೊಂತೆ ಭಾಷೆ ಕಲ್ಪದ ಫೀಸ್ ಇಸ್ ಫ್ರೀ ಓ ಭಾಷೆ ಕನ್ನಡನ ತುಳುವ ಇಂಗ್ಲೀಷ ಹಿಂದಿ ಬರ್ಪುಂಡು ಮುನ್ನಾನಂದ್ ಹಾಯ್ ಲೈಕ್ ಕೊಡ್ತೆ ಹೆಂಗ್ ಗೊತ್ತಾ ನೀರು ಕೊರಿಯರ್ ಪಂಡದು ಈರೊಂಜಿ ಬತ್ತನ ಕೊರ್ಪಾರು ಮಾರ ಕೇನುಡು ಬಂಡದಿಜ್ಜಿ ಮನುವನ್ನೇ ಬತ್ತೇರು ಅವೇ ಬನ್ನಿ 60 ಲೈಕ್ ಕೊರ್ಪೇರು ನಿಕ್ಲಿಗೇನು ನೋಟಿಫಿಕೇಶನ್ ಬೇಗ ಬರ್ಪುಜಾ ನಿಕ್ಲಿ ನೋಟಿಫಿಕೇಶನ್ ಬರ್ಪಿನ ಟೈಮ್ ಓಪನ್ ಸರಿಟು ಓಕೆ ನಿಕ್ಕು ಉಗಂಡದ ಭಾಷೆ ಕಲ್ಪೋಡು ಹೂವಿಯ ಉಗಂಡ ಬಂಡ ಶೋಭ ಉಗಂಡ ಬಂಡ ದಾದ ಉಗಂಡ ಬಂಡ ದಾದ ಸಬ್ಕೇಲ್ನೆ ಸುನ್ 5K ಅಂದ್ಯ ಎನ್ನ 5K ಒಂತೆ ಇಲ್ಲೇ ಮಟ್ಟದ ಸೆಲೆಬ್ರೇಷನ್ ಮನ್ಪೊಡು ಪಂಡ 1Kಗೆ ಮಂದಿಜಿ 2K ಮಂದಿಜಿ 3Kಗ್ಲ ಮಂದಿಜಿ ಈ ಸರ್ತಿ 5K ಮನ್ಪೊಡು ಬಂದುಲ್ಲೆ 5K ಸಬ್ಕೇಲ್ನೆ ಎಲ್ವೋ ಕನೆಕ್ಟ್ ಆಗ್ಯದ ಉಗಂಡ ಪಂಡ ಊರು ಅಂದ ಓ ಊರಾಯ್ತ ಭಾಷೆ ಓ ಅವಿಯಪ್ಪ ಗೊತ್ತಿಜ್ಜಿ ನಲ್ಪ ಅವಡು ನಲ್ಪ ಆಂಡ ಎನ್ನ 5K ಕಂಪ್ಲೀಟ್ ಆಪುಂಡು ಬೊಕ್ಕ ದೇವೇರ್ನ ಕೈಟುಂಡು ಇರೇ ಗೊತ್ತಿಜ್ಜಿ ಏತು ಜನ ಅನ್ಯಾಯ ಮಂತೊಂದುಲ್ಲೇರು ಗೊತ್ತುಂಡೆ ಮಿತ್ತು ಬರ್ರ ಬಲ್ಲಿ ಅರೆ ದೊಂಕೊಡು ಎನ್ನ ಜನಕ್ಲಿನ ಪೂರಾ ಅಟ್ರಾಕ್ಷನ್ ಮಂತ್ ಒಯ್ತಂದು ಬೋದು ಮಲ್ಲೆಜ್ಜಿ ಎನ್ನ ಪಂಡ ಜನಕ್ಲು ನಡುಗುಪ್ಪೇರು ಅವಿಯಪ್ಪ ಗೊತ್ತಿಜ್ಜಿ ಮೌನದಾನೆ ಇಜ್ಜಲು ಒಂದು ಗಮ್ಮತ್ ಹ್ಯಾಂಗ್ ಕೊರ್ಪೆ ಕೊರ್ಲ 5K ಕೇಕ್ 5K ಬರೆದು ಹೆಂಗು ಕೊರಿಯನ್ ತಿನ್ಪೆ ಮಂಚೇನೂ ಇಲ್ಲ ಹೌದೇ ಉಗಂಡ ಇಂಗ್ಲೀಷ್ ತವರಾ ನಾನು ಗೋಡದಾಗ ಉಲ್ಲೇನಾ ಆತ್ಲನ್ನ ರಕನಾ ಓಕೆ ಡನ್ ಲೈಕ್ ಡನ್ ಎಲ್ಲ ಐತರ ಇಜ್ಜವ ಶೋಭಯಾನು ಐತರ ಲೈವ್ ಇಜ್ಜಿ ಐತರ ಇಜ್ಜಿ ಐತರ ಯಾನು ಅಜ್ಜಿಲ್ಲ ಗೋಪೆ ಅಲ್ಪ ಅಗೇಲ್ ಅಂಚ ಅಜ್ಜಿಲ್ಲ ಪೋಪೆ ಎರೆಗೆ ಸಬ್ಬು ಉಂಡತ ನೋ ಪ್ರಾಬ್ಲಮ್ ಎಸ್
ಮಲ್ಲ ಗಮ್ಮತ್ ಮಲ್ಪುಗ ಮಲ್ಪುಗ ಹೆಂಗ ನಿಮ್ಗೆ ಕಲೆ ಆತೀನಿ ಕರ್ಮ. ಹಾ ಪಗೇಡ್ ಪಂಡ ಮಂತ್ರ ತಪ್ಪೆನಾ ಬೈಯಡ್ ಅಗೇಲು ನೈಟ್ ಏನ್ ಮಂಟದಿಲ್ಲ ಮನ್ಪೇರು ಬೊಕ್ಕ ಕಾಂಡೆ ದರ್ಶನ ಉಂಡು ಕಲೆ ತೋಜುಜಿ ಮಾರ್ರೆ ತೋಜುಂಡಿ ಎಂದೆ ಒಂಜಿ ಮದ್ದು ಒಲ್ಪಾಗಿಲು ಊರಸ್ಟೋರು ವಿಸು ಜೆತ್ತೆಯ ಪಾಪ ಈಗ ಟಿವಿ ಬರ್ಪ ಬಂದ ಆ ಸೈಡ್ ಕುಲ್ದು ಟಿವಿಲ ದಾಲೆ ಜಕುಲು ಇನಿಲ್ಲ ಬೈದಿನ ಇಜ್ಜಿ ಎಲ್ಲ ಗ್ಯಾರಂಟಿ ಸರಿ ನೀರ್ನಿ ಅಕ್ಲೆಗೆ ಕಡು ಫೋನ್ ಬಂದದು ಪಾಡ್ನನ ಪಾಡ್ಲಿ ಇಜನೆಂಕಲ ಕಾಸು ಕೊರ್ಲೆಂದು ಬೇವಿಲ್ಯ ಅಂಚ ವಿಶ್ವ ಏನೋದಿತ್ತಿ ಟಿವಿ ಬರಲ್ವಾ ಟಿವಿ ಬರಲ್ವಾ ಆಯ್ ಬರ್ತೀನಿ ದಿಂಚಿ ಟಿವಿ ಏಜ್ ಬಾಪ ಈಗ ಸಿಂಚಂತು ಹುಡ್ಗೆ ಸಿಂಚಂತು ಬರೇ ಚಪ್ಪೆ ಕೂಡ ಎಲ್ಲ ಗ್ಯಾರಂಟಿ ಬರ್ಪೆ ಅಂತೀರ ಅದೆಲ್ಲ ಬರ್ಪಿರೋದು ಓಡು ഞാൻ ഉപ്പ ഓലുപ്പ ഇതേ ഗുർത്തുണ്ടാ ಗುರುಶಳು ಗೊತ್ತುಂಡ ಇರೇಗ ಅಕ್ಕಲು ಜೆತ್ತೆರಾ ಜೆತ್ತೆರಿಯಾ ಉರುವಷ್ಟೂರುಡು ಉರುವಷ್ಟೂರುಡು ಚಿಲಿಬಿ ಗುಡ್ಡೆ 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 ಟ್ಯಾಂಕಿ ಎಂಕ್ ಗೊತ್ತಿಜಿ ಮಾರ್ರೆ ಗುಡ್ಡೆ ಓಕೆ ಪಾಪಾಯ್ ಟಿವಿ ಬಂದು ಕಾತು ಕುಲ್ದು ಕುಲ್ದು ಓತೆ ಎಂಚಿಪುರ ಅಂದೆ ಯಬ್ಬ ಉಗಂಡದ ಜನಕುಲು ದಾಯ್ಗ್ಯ ಐಕಾಯೆ ಉಗಂಡದ ಕುಲು ಎಡೇಜೆರ ಬೇರೆ ತತ್ತದ ಕೆರುವೇರತೆ ಅಂದು ಇತ್ತೆ ಬಂತಿ ನಾನು ಮಸ್ತ್ ಬೆಚ್ಚ ಬೆಚ್ಚ ಫ್ರಿಜ್ ದಿಬ್ಬನ ಬಿಡಿಸಿ ಎಲ್ಲ ಬೇಗ ಲಕ್ಕಂಡ ಫ್ರಿಜ್ ಬಂದುಂಡತ ಡಬ್ಬೆಡ್ ಬಂದುಂಡು ಚೂರು ಮಿತ್ತಿದ್ದು ಬಿಡ ಆಯಗ ಆಯಗ ಇದೀಗ ಈತ ಹಾಕೊಂಡು ಬುಡ್ಲೆ ಐಡಿ ಕೊರ್ದು ಕೊರ್ದು ಇದೀಗ ಈತ ಹಾಕೊಂಡು ಬುಡ್ಲೆ ಐಡಿ ಕೊರ್ದು ವಾಚ್ ಅವರ್ ಅಂದು ಬುಡು ಕೊರಡಂಚಿ ನಮಕ್ ದಾದಾತ ಆಪಿನ ಪೂರ ಎಡ್ಡೆಗೆ ಬಂದೆ ನೋಡಿಯಾ ಫಸ್ಟ್ ಬರ್ಪುಂಡು ಬಕ್ಕ ಕೆಲವೆಲ್ಲ ದಾಲಂದು ಇಜ್ಜಿನ ಕೆಲವುಡ ಸೇಲಿಗೆ ಬರ್ಪೇರಿಯ ಸೇಲಿಗೆ ಯಾನ್ನ ಇಜ್ಜಿ ಫಂಕ್ಷನ್ ಅಂದ ಅಂಚನ ಏರ ಗತಿ ಇಜ್ಜದ ಸಂಡೆ ಅದು ಎಂಚ ಮಂಟ ಯಾನ ಉಳುಪೇದ ಆಯ್ತರದಾನಿ ಮೆಗ್ದಿನకు పోపేరు అకు లంచ్ పోపేరు యాన్ ఇంచి పోపే అంచంత ఉరువాపు ముద్దుದು డైరెక్ట్ ಬಂದು ఉరువాపు ఇంక నాకు ముప్పగు ఇల్లాడు భూత బయప్పేనా అంద అనిక ఇల్లడా ಕೆಲವೇರು ಪಂತ್ ಏರಿಗ್ ಮುಕ್ಕಲ್ ದಕ್ಕುನ ಮಾರ್ರೆ
ಓಲಿಯಾ ಓಲಿ ಇರೆಗತ್ತಿ ಇರಿಗೆ ಹತ್ತು ಕೆಲವು ಬಣ್ಣದ ಅದೇ ಗೊತ್ತಿದೆ ಇಂಗ್ಲೀಷ್ ಮಸ್ತ್ ಅನ್ನ ಚೆನ್ನಲ್ಲ ಬತ್ತಿನ ಫುಲ್ಲು ಒಯ್ತೊಂಪೊಯ್ಯದು ಬರ್ರ ಬಲ್ಲಿ ಪಂಡದು ಮಲ್ಲೆಜ್ಜಿ ಅಗ್ಲಿಗೆ ದೇವೇರು ಕೂರುವೇರು ಅವೇಕ್ ತಿಕ್ಕು ಕರ್ಮ ರಿಟರ್ನ್ಸ್ ಉಂಡು ಒಕ್ಕಡೆ ಬನ್ನಯ್ಯ ಅಂಚದ ಕರ್ಮ ಪನ್ಪಿನ ಏರೇನ ಬುಡ್ಪುಚ್ಚಿ ಗೊತ್ತುಂಡಿ ಒರಿ ಎಡ್ಡ ಪೇರ್ ಬಂದಾಗ ಇಕ್ಕ ಅಡ್ಡ ಕಾರ್ದಿ ಏರ್ಡ ಎಲ್ಲ ಕಲೆಗೂ ಫುಲ್ಲು ಲೈಫ್ ಬಿಡ್ಲ ಅದು ಪೋ ಮನು ಇರ್ನ ಸುಳ್ಳಿ ಅದ ಅತ್ತ ಅಂದು ಬಾಯ್ ಪೋಪುನಾ ಓ ಅನ್ನರೆ ಒಂದುಲೆ ಇನಿ ಮಸ್ತ್ ಕಮ್ಮಿ ನಿಶಾಂತ್ಲ ಬತ್ತು ಪೋಯೆ ಅಂದು ಶೋಭಾ ಅವು ಅಂಚೆನೆ ಗಾಲಿ ಬನ್ನಾಗ ಕೆಲವು ಬಚ್ಚಲೂರಪ್ಪ ಅಂದ ಅಂಚೆನೆ ಆತಂಡು ಇಲ್ಲಾಗ ಬೋಪಿನಿ ಓ ಅಂದು ವರ್ಮ ಕಾಲ ಅಂಡತ ಟೈಮ್ ಆಂಡ್ ಪೋಯರ್ ಈಗ ಓಕೆ ಸುಳ್ಳ್ಯಾಡು ಬೆಳ್ಳಾರೇನಾ ಸುಳ್ಯ ಸುಳ್ಳಿದಾರ ಬೆಳ್ಳರೆ ಗೊತ್ತಿಲ್ಲ ಶೋಭಾ ನೋಡಮ್ಮ ಹುಡುಗಿ ಅಲ್ಲಿ ಅಡ್ಜಸ್ಟ್ ಮಾಡ್ಕೊ ಸ್ವಲ್ಪ ಅಡ್ಜಸ್ಟ್ ಮಾಡ್ಕೊ ನಿನಗೆ ಯಾವುದು ಇಷ್ಟನೋ ಈ ಬೆಂಚ್ ಸೆಲೆಕ್ಟ್ ಮಾಡ್ಕೊ ಕಲ್ಲುಗುಂಡಿಗೆ ನಿನಗೆ ಯಾವುದು ಇಷ್ಟನೋ ಈ ಬೆಂಚ್ ಸೆಲೆಕ್ಟ್ ಮಾಡ್ಕೊ ಗೊತ್ತುಂಡು ಯಾನು ಸುಳ್ಯದ ಒಂಜಿ ಎಡ್ಡೆ ಸ್ಕೂಲ್ಡ್ 5 years ಇತ್ತೆ ಸ್ಕೂಲು ಗೊತ್ತಿಲ್ಲ ನಂದ ಸುಜಿ ಬತ್ತೆ ಹಾಯ್ ಸುಜಿ ಬತ್ತ ನಂಜು ಲೈಕ್ ಕೊಡವ ಸುಜಿ ಇತ್ತೆ ಬರ್ಪುನೈ ವನರ್ಸು ಮುಗಿಂಡವ ಸುಜಿ ಲಾಸ್ಟ್ ಬರ್ತೀನಿ ದಾಲೆಜ್ಜಿ ಲೈಕ್ ಕೊರ್ಲ ಚಿಕ್ಕಿ ವಾ ಬೇಂಜಿಲ್ಲ ಬುರ್ಚಿ ಮಾರ ಇತ್ತೆ ಕುಲ್ದಿನ ಬೆಂಚಿ ಎಡ್ಡು ಚುಕ್ಕಿ ಚುಕ್ಕಿ ಆಜಾಬಕಾಯಿ ಚುಕ್ಕಿ ಚುಕ್ಕಿ ಸೇರಿ ಸೇರಿ ಪಲ್ಯ ಮಾತ್ರ ಉರಿತುಂಡು ಉರಿತುಂಡಿಗೆ ಓಲಿತ್ತ ಈ ಓಲಿತ್ತ ಸುಜಿ ಬ್ಯೂಟಿ ಬಿಸಿ ಸೋಬಕ್ಕ ಅಂಡ ರಂಜಿತ್ ಇಜ್ಜತೆ ఇది ಓಡೆ ಬೋತೆರ ಮಾರವೇ ಬನ್ನತ ರಂಜಿಜ್ಜಿ ఒక ನಮ್ಮ ಚೇತನ್ ಚೇತು ರಟ್ಟದ ಬೇದ ಚಾನಲ್ಗು ಚೇತನ್ ಚೇತು ಇಡೆ ಬರಂತ ಅವ್ರು ರಟ್ಟದ
ಅವೇ ಪನ್ನದ ಹೊರ ಬಂಡಿ ಜನ ಏನು ಕೆಲವು ಎನ್ನ ಚಾನಲ್ ಇತ್ತು ನಾ ಕುಲ್ಲಟ್ಟದೇರು. ಊಟ ಆಯ್ತಾ ನಿಮ್ದು? ಗೀತಕ್ಕ ಮೂಜೆ ಬರ್ಪೇರು ಓರ್ಲೇರು ಗೀತಲ ಹೆಜ್ಜಿ ಏರ್ಲೆಜ್ಜಿ ಆಟೋ ರಿಕ್ಷಾ ಪುರ ಪೋದು ಪನ್ವೇರತ ಅವಳು ಜನನೇ ಇಜ್ಜಿ ನಮ್ಮ ಪೂರ ಕಂತ ನೈನಾಡು ಮುಟ್ಟಾರೆಗೆ ಎಂಕ್ ಫ್ರೂಟ್ ತಿಕ್ಕಿನೇಟ್ ಆಂಡಿಗೆ ಇಜ್ಜಿನ ದಾದ ಮಾತ ಎನ್ನು ತೊಡಿತ್ತು ಅವೇ ಬನ್ನತ ಮಿತ್ ದೇವೇರು ಉಪ್ಪುನಗ ಯಾನ್ ನಮ್ಮಿನ ಎನ್ನ ಅಜ್ಜಲ ಅಪ್ಪೆಲ ಉಪ್ಪನಾಗ ಎಂಕ್ ಕನ್ಯಾಮಂಪೆರ ಬತ್ತೆರಡ ಐತ ಪ್ರತಿಫಲ ತಿನ್ಪೇರು ಆತೆ ಯಾನಿ ಬತ್ತೆರಡ ಎಡ್ಡೆ ಪಾತೇರ್ನು ಎರಡಲ ಈಲಾತೆ ಬತ್ತೆರಡ ಓಕೆ ಫೇಕ್ ಬಂಡೆರ ಮಲ್ಲೆಜ್ಜಿ ಬಿಡ ಯಾನ್ ಫೇಕೆ ನಿಖುಲ್ ಮಾತ ಎಡ್ಡ ಹಿಡಿದಕುಲು ಯಾನೊಂಜಿ ಫೇಕ್ ಮಲ್ಲೆಜ್ಜಿ ಬನ್ನು ಎಡ್ದ ಅದ ಎರೊಂಡದ ಸಚಿನ್ ಪೂಜಾರಿ ಬತ್ತೇರು ಮಸ್ತ್ ಲೇಟಾ ಅಂದ್ ಬನ್ನಾಗ ಯಾಂಪೊಪ್ಪೆ ದೂರ ಪೋಪುನ್ ಮಾರೆ ಉಂತು ಈ ಪೋಡ್ಚಿ ಉಂತುಲೆ ಓಯ್ ಸಚಿನ್ ಹಾಯ್ ಮಹೇಶ್ ಶೆಟ್ಟಿ ಅಕ್ಕ ನಮಸ್ತೆ ಬಾರಿ ಅಪೂರ್ವ ಮಾರೆ ಈರೊಂಜಿ ಲೈವ್ ಬತ್ರಿ ಓಲಿತ್ತನಲ ಒಂಜನ ಲೈವ್ ಬರ್ಪಾರೆ ಮಸ್ತ್ ಖುಷಿ ಅಂಡಿರ್ಡ ಎಂಚೊಲ್ಲರಕ್ಕ ಯಾನ್ ಸೌಖ್ಯಲ್ಲ ಈರೆಂಚೊಲ್ಲರು ಎಂಚ ಒಂದುಂಡು ಹೊಸ ಗಾಡಿ ಮತ್ತೆ ಎಂಚ ಒಂದುಂಡು ಉಲ್ಲೆ ನಾಟಕದ ಬುದರ್ ಸೋಬಕ್ಕ ಸಚಿನ್ ಪೂಜಾರಿ ತೆಲ್ತೊಂದುಲ್ಲೇರು ಎಂಕೆ ಬೇಜಾರಂಡು ದಾದ ಗೊತ್ತುಂಡಿ ಭಾರತಿ ಅಕ್ಕ ಎಡ್ಡೆಡು ಪಾತೆರ್ದು ಪಿರಟ್ ಕಾಮಿಡಿ ಮಲ್ಪೇರು ಅವು ಮಸ್ತ್ ಬೇಜಾರಂಡ ಟೆನ್ಷನ್ ಮನ್ಪೊಚ್ಚು ಸೋಬಾ ಮೇಲೊಬ್ಬ ಕಾಯುವವನು ನೋಡ್ತಾ ಇರ್ತಾನೆ ನೀನು ಟೆನ್ಷನ್ ಮಾಡಬೇಡ ಅದು ಕರ್ಮ ರಿಟರ್ನ್ಸ್ ಅಂತ ಸುಮ್ಮನೆ ಕೂತ್ಕೋ ನೀನು ನಂಬಿದ್ದ ನಿಮ್ಮ ಮನೆಯಲ್ಲಿ ಕೂಡ ತಾಯಿ ಇದ್ದಾರಲ್ಲ ನಾಡ್ದು ಅಗೆಲುಂಟಲ್ಲ ಕೈ ಮುಗಿ ಮಹೇಶ್ ಶೆಟ್ಟಿ ತಿಮ್ಮರೋಡಿ ಯಾರು ಆಂಬುಲೆನ್ಸ್ದ ಡ್ರೈವರ್ ಮಾರ್ರೆ ಅವು ಸುಜಿನ ನಾಟಕದ ಪುದರ್ಗೆ ಅಂದು ಕುಡ್ಲಡು ಉಳ್ಳಕ್ಕ ಅಂಚ ಇರ್ನ ನೆನಪಾಂಡು ಸದ್ಯ ನೆನಪಾಂಡತೆ ಟೆನ್ಷನ್ ಮಲ್ಪರ್ಚಿ ಕೋಡ್ರೆ ಅರೆಗೆ ದಾಲ ಟೆನ್ಷನ್ ಇಜ್ಜಿ ಸಚಿನ್ ದಯ ಪಂಡ ಕೆಲವೇರು ಬೆರಿಕಿ ಬಿಸತಿ ಮಾಡಿ ಅಡ್ಡೆ ಬಂದು ಬಿಸತಿ ಪಾಡುವೆರದೆ ಅವೇ ಇದೆ ಸಚಿನ್ ನೀರ್ಲ ಪಲ್ಲೆ ದೇವೇರು ಉಳ್ಳೇರು ಆಯ್ತಾ ರಿಟರ್ನ್ ಕರ್ಮ ತಿಕ್ಕುಂಡು ಬಂದು ಪಲ್ಲೆ ಅಲೆಗಳ ಪಂಡೆ ಸುಮಾರು ಈ ಟೆನ್ಷನ್ ಮನ್ಪೋಚಿ ಸೊಬ್ಬ ಕರ್ಮ ರಿಟರ್ನ್ಸ್ ಉಂಡು ಕೊರ್ಪೀರು ಗಾಡಿ ಸೂಪರ್ ಅಕ್ಕ ಅಂದ ಓ ಅಶ್ವಿತ್ ಭಾರತಕ್ಕ ಜೈ ಭಾರತಕ್ಕನಿಗೆ ಜೈ ಎಸ್ ಕರ್ಮ ತಿಕ್ಕೊಂಡು ಅಂದತೆ ಅವೇ ಅಶ್ವಿತ್ ಬತ್ತೆ 100%. ಅವಕ್ಕೆ ನಮ್ಮ ಏರ್ ದಾದ ಪಂಡ ಉಂಡಲ್ಲ ಇದೆ ಉತ್ತರ ಕೊರ್ರಬಲ್ಲಿ ಸಚಿನ್ ಅಂದ ಆವ್ ಯಾನೆ ಆತೆ ಪಂಡದ ಮುಗಿಯೋಡು ಬೊಕ್ಕ ಆರು ತುಪ್ಪೇರ ಮಿತ್ ಬಾರ್ದು ಬುಂಡ ಆಯ್ತ ರಿಟರ್ನ್ಸ್ ತಿಕ್ಕೊಂಡು ಯಾನ್ ಕೆಲವು ಸರ್ತಿ ಎನ್ನ ನೆಟ್ಟೆ ಅಂತ ಅನ್ಬವಡೆ ಅಂತೂತಾನೆ ಗೊಬ್ಬೆದಾನೆ ಭಾರತಕ್ಕನ ದಾಲ ಇಜ್ಜಿ ಮಾರ್ರೆ ಪುಕ್ಕಡೆ ಅಂತೆ ರೇಜೈನ್ ಚೂರ್ ರೇಜೈನ್ ದಾಲೆಚ್ಚಿ ಮಹೇಶ್ ಇರ್ನ ವನಸಾಂಡ ಇಂಚಿನೇ ಪಲ ನೆನೆಪುಪ್ಪಡವೆ ಹೋಲ್ಪೊಂಡು ಒಂಜಿ ತೆಲ್ಪುಲೆ ಇರ್ಮದಿಕುಲು ಮತ್ತೆ ಏಪದ ಜನಕುಲತೆ ನಾನು ಸ್ಟಾರ್ಟಿಂಗ್ ಲೈವ್ ಮನ್ಪುನಾಗ ಈ ಮಹೇಶ್ ಶೆಟ್ಟಿ ಕೆಲವಿತ್ತೆ ನಮ್ಮ ಸಚಿನ್ ಗೋರ್ಮೆಂಟ್ ಸಚಿನ್ ಇತ್ತೆ ಆಯ್ಲೆ ಇಜ್ಜೆ ಕೆಲವಿತ್ತ ಬೆಚ್ಚಾಪು ಜರಿ ಇಜ್ಜಿದ ಇಜ್ಜಪ್ಪ ಒನಸಾಂಡೆ ನಾ ಎನ್ನ ಒನಸಾಂಡು ಬೆಚ್ಚಾಪುಜಿ ಬೆಚ್ಚ ಆಡ ಮಾತ್ರ ₹5 ಕಂಡೆದ್ದರು ಆತು ಬೆಚ್ಚಾಪ ಎಂಡನೆ ಧೋನಿ ಇತ್ತೇನಾ ಧೋನಿ ಪೋಯೆಗೆ
ಯಾನ್ ವೈಲ್ನ ಮನಸ್ಸುಡು ದೀಪುಜಿ ಎಂಕಿ ಎನ್ನ ಮಿತ್ತುಲ ಕೋಪ ಇಜ್ಜಿ ಆಂಡ ಪಿರಟ್ ಕಿಂಡಲ್ ಮಲ್ಪುನಿ ಸರಿಯಾ ಬುಡು ಸೋಬಾ ಬುಡು ಯಾ ಆರೆ ಅಕ್ಲು ಮಾತ ಪನಂದಿರ್ತ ಕರ್ಮ ರಿಟರ್ನ್ಸ್ ಉಂಡು ಕುಡ್ ದಾಯಗ್ ಕಜಿಪುದಾದೆ ಕಜ್ಮೀನಿಯೆ ಕಡಪುರ್ದಿ ನೀರು ಬಾನ ಬುಡ್ಡಿ ಬುಡ್ತಿರತ್ತ ಬುಡು ಬಾನ ಬುಡಿಯಡ ಪಿರ ಅಕ್ಲೆಗೆ ಚುಚ್ಚುಂಡೋ ಟೆನ್ಷನ್ ಮನ್ಪೋಚಿ ಯಾನೆ ಇದು ಖುಷಿಡಿಲ್ಲ ಯಾನೆ ಟೆನ್ಷನ್ ಮನ್ಪುಜಿ ಬಿಡು ಅರ್ನ ಮಿತ್ತು ಬಿಡು ಅಪ್ಪನ ಮಿತ್ತು ದೀದು ಬಿಡು ದಾಲ ಅಪ್ಪುಜಿ ಆಲೆ ತೂಪಲ್ ಬುಕ್ಕ ಎಂಕ್ ಮೀನಿ ಕಜ್ಜಿಪು ಅಂದು ನೆಂಚಿನ ಕಜ್ಜಿಪು ಮಾರ್ರೆ ಶೆ ಎಕ್ಕಡೆ ಪಂಡೆ ನಂಗ್ ನಂಗ್ ಮಸ್ತ್ ಬೇಜಾರಂಡ್ ಮಾತ್ರ ಭಾರತಕ್ಕ ಬನದಾದೆ ಬನತ್ ನಂಗ್ ನಂಗ್ ಅವಳ ನಮ್ಮಡೆ ಎಡ್ಡೆಡ್ಡೆ ಪಾತೆರ್ಲ ನಕ್ಲೆ ಕಾದು ನೋಡುವ ಶೋಭಾ ಕಾದು ನೋಡುವ ಮಾತೇರ್ನಲ ಏತು ವೇಷ ಪಾಂಡಲ ನೀರ್ಬೂರ್ನಗ ವೇಷ ಪೋಡದ ಅಂಚ ಓ ಬಗ ಸಚಿನ್ ಒಲ್ಪ ಒನಸಾಂಡೆ ಸಚಿನ್ ದಾದಿ ಕಜಿಪು ಬರತೆಕ್ಕಗ ದಾದಾಂಡು ಪೆಟ್ಟಿಸ್ಟಾದರ್ ಇಜ್ಜಿ ಮಾರ್ರೆ ಪೆಟ್ಟಿಸ್ಟಿಜ್ಜಿನಮ್ಮ ಕೋಡಿಗೆ ಹಾಪುಂಡು ಪಾತೆರ್ರೆ ಇಜ್ಜಪ್ಪ ಇಜ್ಜಿ ಪೆಟ್ಟಿಸ್ದಾಲ ಇಜ್ಜಿ ಕೋಟೇನ್ರೆ ಕೋಟೇನ್ರೆ ಹಾಯ್ ಪನಂದಿಲ್ಲೇರು ನಂಗಡು ಮಾಸ ಎಬೋ ಏ ಶೋಕುಂಡಿಯ ಸೋಬಾ ಕೋಟೆ ನೀರು ದಾಯಕ್ ಸಚಿನ್ರು ಬುಕ್ಕ ಪಿರಟ್ ಕಾಮಿಡಿ ಮಲ್ಪರೆಗ ಅಂದ ನಮ್ಮ ಕಗ್ಗು ತುಕ ಕೋರಿದ ಲೆಕ್ಕವೇ ನಮ್ಮ ಕದ್ದು ತೂಕ ಕೋರಿದ ಲೆಕ್ಕವೇ ಅರ್ಥ ಆಯ್ತು ಸುಜಿ ದಾದಾ ಮುಂಗುಲ್ ಬಿಸಿರುದೆ ಬಾದೇನು ಇನ್ನ ಮಾತ ಪೆಟ್ಟಿಸ್ನ ಕೊಲಿ ಪುನಿ ಏರು ಮಾರ್ರೆ ಪೆಟ್ಟಿಸ್ಟ್ ಏನ್ ಪೆಟ್ಟಿಸ್ಟಾ ಬೊಕೆನ್ನು ಕೂಡ ಏರು ಪೆಟ್ಟಿಸ್ಟ್ ನಿಜ ಪನ್ಲೆ ನಾನು ಕಾಮಿಡಿ ಮಲ್ತೀನಾ ದಾದ ವಿಶೇಷ ಬಾ ತೂತೆ ಮಧ್ಯಾಹ್ನ ಎಂಚಿನ ಮಾರ್ರೆ ಪೆಟ್ಟಿಸ್ಟ್ ದಾದ ಪೆಟ್ಟಿಗೆ ಪೆಟ್ಟೆ ಎಡ್ಡೆಗೆ ಅಂಡ ತಿಗಲ್ಲ ಸಾದಿ ಕೊಡ್ಪ ಅವು ಎಂಕಲ್ಲ ಬಿರುವೇರ್ನ ಒಂಜಿ ಪಾತೆರ ಬಿರುವೇರು ಎಡ್ಡೆಗೆಡ್ಡೆ ತತ್ತಂಡ ಕೆರ್ಪೆಂದ ಆತೆ ಬಿರುವೇದಿಯ ತಾಯನು ಅಂಚ ಬಿರುವೇರಿಗೆ ಮೋಸ ಮಲ್ಪುನಿ ಅವು ಪೂರ ಎಡ್ಡೆ ಹಾಪುಜಿ ಸರಿನೇ ಬಸಪ್ಪನ ಪವಾಡ ಪಾರ ಅಂಚದಾಲ ಇಜ್ಜಿ ಮಾರ್ಯಾರೆ ಯಾನಿ ಎಂಚ ಪಾತೆರೆ ಆತೆ ಸಾಫ್ಟ್ ಇಲ್ಲವ ಏರ್ಲ പൊടിയൊടിച്ച് പൊടി തിങ്ങുതിങ്ങുള്ളൊടിച്ച് പാത്തല്ലേ എന്റെ പാത്തല്ലേ ಏರು ದಾದನೆ ಪನಡು ಯಾನ್ ದಾದ ಕಾಮಿಡಿ ಮಲ್ತಿಜ್ಜಿ ಪನ್ಪುನಿ ಆರು ಕಾಮಿಡಿ ಮಲ್ತಿಜ್ಜರಿಗೆ ಜಾಸ್ತಿ ಇಜ್ಜಿ ಎಂಕಿ ಯಾನು ಒಂಜಿ ಹಿಂದು ಆತೆ ಜಾತಿ ಇಜ್ಜಿ ಯಾನು ಒಂಜಿ ಹಿಂದು ಓಕೆ ಹಿಂದು ಅಂದು ಸರಿ ನಮಕ್ ಜಾತಿ ಇಜ್ಜಿ ನಮ್ಮ ಒಂಜಿ ಹಿಂದು ನಮ ಕದದು ತೂಕ ಕೋರಿದ ಲೆಕ್ಕ ಓ ಕಾದದು ತೂಕ ಕೋರಿದ ಲೆಕ್ಕನಾ ಸರಿ ಬಂಡಾರ ಅಶ್ವಿತ್ ಜಾತಿ ಇಜ್ಜಿ ನಮ್ಮ ಒಂಜಿ ಹಿಂದು ಜಾತಿಗೆ ಮಣ್ಣು ಬಾಡಿಯ ನಿಜ ಜಾತಿ ಪತ್ತ ಒಂದು ಆದಾಯ ರಂಡು ಪೂಜಾರಿ ಸೆಟ್ಟಿ ಆಯಿ ಎಂಬಿ ಪಂಡ ನರಮನೆಗೆ ನೆತ್ತೆರು ಒಂಜಿ ಯಾಲ್ನ ಡೈರೆಕ್ಟ್ ಪಾತೆರ್ವೆ ಬುಕ್ಕ ಮನಸ್ಸಿರು ದೀಪೂಜಿ ಓವೆಲ್ನ
ಅವು ಅಕ್ಲೆಗ್ ಗೊತ್ತುಂಡು ಆಂಡ ನಂಬಿಕೆದು ಮಲ್ಪಯ ಅವಂದು ಶೋಭ ಬಾಕಿದಕ್ಲೆ ಕೆಲವರಿಗೆ ಇಷ್ಟ ಪೂಜೆ ದಾಯ ಬಂಡ ಒಂಜಿ ತೂಂಡ ಪಟಕ್ಕ ಪನ್ಪಲದ ಅವು ಕೆಲವರಿಗೆ ದಾದ ಮೂಲ ಇಂಚಿನ ಮಾದ ಇಂಕ್ಲೆ ಪೂರ ಇಂಚ ಪನ್ಪುರ್ ಬಂದು ಕೋಪ ತಲೆಗೆ ಅಂಚ ಪನ್ಪೇರು ಅವ ಎನ್ನ ಸ್ವಭಾವಲಂಚನೆ ಇತ್ತನ ಎದುರೆದುರು ಪನ್ಪೆ ಇಂಕ ಪೋಡಿಗೆಲ್ಲ ಇಜ್ಜಿ ದಯ ಪೋಡಿಯೋಡು ಎಂಕಲ ನೊಪ್ಪಿ ಇಂಕುಲು ತಿನ್ಪುನದ ಐಟು ಪೋಡಿಗೆ ದಾದ ಎರಡು ನಮ್ಮ ಪಟಕ ಪನ್ಪತ್ತ ಅವು ಮನಸ್ಸಿರ್ದ ಆಲಪ್ಪು ಜಗಲ ಮನಸ್ಸು ಮಸ್ತ್ ಎಟ್ಟೆಗೆ ಹಾ ಗೊತ್ತುಂಡು ಅಂಡ ನಂಬಿಕೆ ದ್ರೋಹ ಮಂತನ ಆತೆ ಐಸಾರ ಮನ್ನ ಏರ್ನ ಮಣ್ಣು ಎನ್ನೈಸರ ಮನ್ನ ಆತಜಿ ಮನುಷ್ಯ ಜಾತಿ ಮನುಷ್ಯ ಜಾತಿ ತನ್ನೊಂದೇ ವಲಂ ದಾದೆಯ ಏರೆಲ್ಲ ಓಡಿತದು ಬದುಕ್ಯಾರೆ ನಮ್ಮ ಬೆನ್ಪುನಿ ತಿನ್ಪುನಿ ಅವಂದು ನಮ್ಮ ಬೆನ್ಪಿನ ನಮ್ಮ ತಿನ್ಪುನಿ ಎಟ್ಟು ದಾದ ಉಂಡು ಏರಿಗಳ ಪೋಡಿಯರ ನಿಜವಾದ್ಲ ಹೆಜ್ಜಿ ಕರೆಕ್ಟ್ ಎಟ್ಟು ಪೋಡಿರ ಅಂಚಿನ ಹೆಜ್ಜಿ ದಾಯ ಪೋಡಿಯೋಡು ಈ ಕೋಟಿ ಅಂದ್ರೆ ಪ್ಲೀಸಿ ದಾದನ ಆತನ್ ಶೋಭ ದಾದ ಆತನ್ ಯಾವ ಲೈವ್ ಪೋದು ಪಾತೆರ್ನ ತೂತ ಏರ್ ದಾದ ಪಂಡೇರು ಯಾನ್ ದಾದ ಪಂಡೆ ಬಲ್ನೆ ಶೋಭಕ್ಕ ಈರು ಬಜ್ಜಿ ರೆಡಿ ಬನ್ ಬಾಜಿ ಎಡ್ಡಿ ಪಂಡೇರ ಚಿಕ್ಕಿ ಎಂಚಿನ ಅರ್ಥ ಆಪುಜಿ ಮಾರೆ ಇದು ಇಂಗ್ಲೀಷ್ ಬಗ್ಲು ಬೆತ್ತಕಲು ಪಂಡೇರ ಎನ್ನ ಮಿತ್ ಬೇಜಾರ ಓಡ್ಚೀರು ಎನ್ನ ಕಂಡನಿ ಪನ್ಪೇರು ಅಲ್ಲವರ ಮಾತ್ರ ಬಡ ಬಡ ಬುಕ್ಕ ಇತ್ತು ಕಾಮಿಡಿ ಅತ್ತು ಇತ್ತು ಕಾಮಿಡಿ ಬತ್ತಂದಲ್ಲ ಪಾತೇರ್ವಾಲ್ ಪಂಡದು ಮಾಮೆಲ್ಲ ಪನ್ಪೇರು ಅನ್ನ ಮನಸ್ಸು ಎಡ್ಡೆ ಅಂದು ಯಾನೊಂಜಿನ ಲೈವ್ಗೂ ಮಾತ್ರ ಬರ್ಪುನಿ ಬಾಕಿ ಪೂಕಿದ ಕಲ ಲೈವ್ಗೂ ಪೋಪುಜಿ ಅವಂತ ಯಾನ್ 90s ಕಿಡ್ಡಿ ಬಾಕಿದ ಪೂಕಿದ ಕಲ ಲೈವ್ ಪೋಪುಜರಿಗೆ ದುಂಬುಲ ಬತ್ತಿನಿ ಪೊಸತ ಅಶ್ವಿತ್ ಎನ್ನ ಲೈವ್ ಬತ್ತಿ ದಿನ ಆಯ್ನಿ ಒಂಜಿ 4 ದಿನ ಆಂಡ ಅದು ದುಂಬುಲ ಬರೋದಿದ್ದಾರ ಅವು ಯಾನು ಇರುಡ ಕೇನ್ಯ ತಪ್ಪ ಬಜೆ ಎಡ್ಡಿ ಸೋಬಕ್ಕ ಪನ್ನೆ 4 ದಿನ ಆಂಡು ಖುಷಿ ಆಂಡು ಅಂದು ಸ್ಟಾರ್ಟಿಂಗ್ ಬತ್ತಿನದ ಗತ ಪಾತಿರುತ್ತದ ಬೇತೆಕಲು ಮಕ್ಕರ ಮಲ್ತಂಡ ಎನ್ನ ತಪ್ಪ ಪನ್ನೆ ಬೇತೆಕಲು ತಪ್ಪ ಏತ್ ಮಂದೇರು ಏರ್ ಮಂದೇರು ಅವ್ ಮಕ್ಕರ್ ಪಂದಲ ಅತ್ತು ಎನ್ನಡ ಕೇನ್ನ ತಪ್ಪತ್ತು ಬುಕ್ಕೊಂಜಿ ಲೈವ್ಗೂ ಪೋದು ಡಿಸ್ಕಸ್ ಮಲ್ತಿನ ತಪ್ಪತೆ ಅಂದ ಶೋಭಾ ಕೋಟಿ ಅಂದ್ರೆ ಈ ಲೈವ್ ಬರ್ತದ ಬಕ್ಕೊಂಜಿ ಲೈವ್ ಪೋದು ದಾದ ಡಿಸ್ಕಸ್ ಮಾಡ್ತಾರು ಸಚಿನ್ ಪೂಜಾರಿ MC ಯಾರದು ಹಾಯ್ ಅಕುಲೆ ಎಂಡ ಕೇನ್ನಿ ಅಕುಲೆ ಎಂಡ ಪನ್ನಿ ಮನಸಾಂಡ ಅವು ದಾಯಗತೆ ಈ ಲೈವ್ ಯಾನಿತ್ತ ಆ ಲೈವ್ ದಾದಾಂಡಲ ಪಾತಿರ್ದೇನ ಅತ್ತ ಅವಳು ಎಂಚವಾಂಡು ದಾದೆ ಪನೊಂದುಲ್ಲೇರು ಏರು ಬತ್ತೇರು ಎಂಕ್ ದಾಲೆಜ್ಜಿ ಎನ್ನ ಲೈವ್ ಹಿಡಿತಿನಕುಲು ಪೋದು ಸಪೋರ್ಟ್ ಮಂತ ಮಕ್ಕಳಾತ ಖುಷಿ ಎಂಕ್ ದಯಬಂಡ ಯಾನು ಒರ್ತಿ ಮಿತ್ತು ಬರಬಲ್ಲಿ ನನ್ನಲಾತ ಮಾತೆರ್ಲ ಮಿತ್ತು ಬರೋಡು ಮಾತೆರಿಗ್ಲ ಮಾತೆರ್ ಸಪೋರ್ಟ್ ಮಂತ್ರಿ ಯೂಟ್ಯೂಬ್ ಪಂಡ ಅಂಚ ಎಂಕ್ ಒಟ್ಟಿಗೆ ನಿಕುಲು ಸಪೋರ್ಟ್ ಮಲ್ಪೋಡು ಪನ್ಪಿನ ದಾಲ ಉದ್ದೇಶ ಇಜ್ಜಿ ಎಂಕ್ ಸಪೋರ್ಟ್ ಮಲ್ತೇರ ಅಕ್ಕಲಿಲ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಮಿತ್ತು ಬರೋಡು ಆತೆ ವನಸಾಂಡ ನೆನ್ನ ವನಸಾಂಡ್ ಇರ್ನಾಂಡ ಅವು ಪೊಕ್ಕ ಅಂಚಪುರ ಮನ್ಪೆರ ಬಲ್ಲಿ ಅಡೆಪಾಯರ ಬಲ್ಲಿ ಇಡೆಪಾಯರ ಬಲ್ಲಿ ಐ ಲೈಕ್ ಯು ತುಳು ಲ್ಯಾಂಗ್ವೇಜ್ ಓಕೆ ತುಳು ಬರ್ಪುಂಡ ಇರೆಗ್ಲ
ಅವು ಮುರಾಣಿ ಮುಗಿದ್ದುಂಡು ಮ್ಯಾಟರ್ ಯಾನ್ ಅದ್ರದ್ದು ಬುಕ್ಕ ಒಂಜಿ ಅಕ್ಷರ ಪಾತೆದಜಿ ಎಂಕ್ ಅವು ಬರ್ಚಿ ಎಂಕ್ ಮನಸ್ಸುಡು ಇಜ್ಜಿ ಓಲ ಆಯ್ಚಿನ ಬಿಡು ಶೋಭಾ ಆ ಲೈವ್ ಪೋಯ್ಚಿ ನಾನು ನೀ ಕೇರ್ದಾಗ ಆ ಲೈವ್ ಬಂತೀರ ಆ ಲೈವ್ ಪೋಡ್ಚಿ ಬಿಡು ಶೋಭಾ ಇರಿಗೆ ಸಪೋರ್ಟ್ ಉಲ್ಲ ಪೆಟ್ಟು ಪೂರ್ಣ ಬಲಿಪ ಅಂಚೆನೆತೆ ಪೆಟ್ಟು ಪೂರ್ಣ ಬಲಿಪರ ಬಲ್ಲಿಯೇ ಪೆಟ್ಟು ತಿನ್ಪುನಾತ್ ತಿನ್ನೋಡು ಕೊರ್ಪುನಾತ್ ಕೋರೋಡು ಐಕ್ ಪನ್ಪುನ್ ತಾಕತ್ ಪಂಡದು ಏರ್ಲವ ನಮ್ಮ ಕೈತಲ್ಲಿ ತಿನ್ನಕಲೆಗ್ ಒರಿ ಬತ್ತ ಹಾಕಿ ಪಂಡದು ಅಯ್ಯಂತು ನಮ್ಮ ಬಲಿಪುನತ್ ಆಯ್ಗ ಅಡ್ಡ ಅದುಂತುಡು ಪೆಟ್ಟು ತೀರ್ನ ಕೊರ್ಲೆ ಅಂಡ ಉಂತಿನ ಕಲೋಟು ಸಪೋರ್ಟ್ ಅದು ಪೋಡ ಅದೇ ಓ ತುಳು ಬರ್ಪುಂಡೇರೇಗ ಅಂದ ಇದು ತುಳುತಾರ ಕುಡ್ಲದ ಉಪ್ಪು ನೀರು ಇದ ಊರು ಎನ್ನ ಊರು ಸುರತ್ಕಲ್ ಕುಡ್ಲಾಡ್ದು ಇಂಚಿ ಉಡುಪಿ ಪೊಪ್ಪದೆ ಆರುಡು ಸುರತ್ಕಲ್ ಗೊತ್ತುಂಡ ಸುರತ್ಕಲ್ ಇರ್ನವಲು ಪೆಟ್ಟು ದಾದೆಕ್ಯ ಜಿ ದಾದೆಜ್ಜಿ ಊರು ಅಲ್ಪ ಇರ್ನ ಸ್ವಲ್ಪ ಲೇಟ್ ಆಯ್ತು ಮೇಡಮ್ ನನಗೆ ಒಂದು ಫೋನ್ ಬಂದಿತ್ತು ಬೇಜಾರು ಮಾಡಬೇಡಿ ಲೈಕ್ ಮಾಡಿ ಆಯ್ತಾಯ್ತು ಬೇಜಾರಿಲ್ಲ ಆಯ್ತಾ ಯಾನ್ ಪಾಪವೇ ಇಜೋರು ಮೈಸೂರಾ ಮಂಗಳೂರು ಗೊತ್ತಾ ಮಂಗಳೂರು ನೋಡಿದ್ದೀರಾ ನಮ್ದು ಮಂಗಳೂರು ನನ್ನ ಮಾವ ದುಬೈನಲ್ಲಿದ್ದಾರಲ್ಲ ಅವರು ನನಗೆ ಕಾಲ್ ಮಾಡಿದರು ಅದಕ್ಕೆ ನಾನು ನಿಮಗೆ ಲೈಕ್ ಮಾಡೋದು ಮರೆತು ಹೋಗಿದ್ರಾ ಈಗ ಲೈಕ್ ಕೊಟ್ರಾ ಓಕೆ ಹಾಗಾದ್ರೆ ದುಬೈಯಿಂದ ಎಂತ ತರ್ತಾರಂತೆ ಬರ್ತಾರಾ ನಿಮ್ಮ ಮಾವ ದುಬೈಯಿಂದ ಎಂತ ತರ್ತಾರೆ ನಮಗೆಲ್ಲರಿಗೆ ತರ್ಲಿಕ್ಕೆ ಹೇಳಿ ಆಯ್ತಾ ಎಂಕಿ ಏಡೆಲ್ಲ ಕೋಪ ಇಜ್ಜಿ ಸಚಿನ್ ಬ್ರೋ ಸಚಿನ್ ಹಾಲು ಏರಿಗಳ ದಾಲ ಪಲ್ನತ್ ಪಂಡ ವಿಷಯ ಪನ್ನಿ ದಾದ ಅಂದು ಎಲ್ಲಿ ಮಂಗಳೂರು ಸುರತ್ಕಲ್ ಇದೆಯಲ್ಲ ಹಾಗೆ ಬೇಜಾರತ್ತು ಆತು ಉಂಡು ಮನಸ್ಸುಂಡು ದಾದ ಮನ್ಪುಂಡು ಪನ್ಪುಲಕ್ಕ ಇಜ್ಜಲೆಗು ಎಸ್ ಕೋಟಿ ಅಂದ್ರೆ ಓಲು ಕೂಲಲಕ್ಕ ಕುಡ್ಲ ಪಂಡ ಯಾ ಮಸ್ತ್ ಕುಡ್ಲಡತ್ ಇನ್ನ ಸುರತ್ಕಲ್ ಯಾಂದಾಲ ಮಕ್ಕರ್ ಮಲ್ತ ಜತೆ ಪಲ್ಲೆ ಮಾವ ಮೇಡಮ್ 1ನೇ ತಾರೀಕಿಗೆ ನನ್ನ ಮಾವ ಬರ್ತಾರಂತೆ ನನಗೆ ಮೊಬೈಲ್ ತರ್ತಾರಂತೆ ಹೇಳಿದ್ರೆ ಹೌದಾ ನನಗೆ ಸಹ ಮತ್ತೆ ಶೋಭನ್ ಅವರಿಗೆಲ್ಲ ಮೊಬೈಲ್ ಹೇಳಿ ಮಾಡ್ರೆ ಐಫೋನ್ ಆದರೆ ನಮಗೆ ಸಹ ತನ್ನಿ ನಿಮಗೆ ಬೇಕಾದರೆ ಚಾಕ್ಲೇಟ್ ಕೊಡುವ ಬೇಕಾದರೆ ಚಾಕ್ಲೇಟ್ ಮತ್ತು ಸೆಂಟಿನ ಬಾಟ್ಲಿ ಕೊಡುವ ಆಯ್ತಾ ಬೇಡ ಸೆಂಟ್ ಉಂಟು ಮಂಗಳೂರಿನಲ್ಲಿ ಸಿಗ್ತದೆ ಮತ್ತು ಚಾಕ್ಲೇಟ್ ಸಹ ಸಿಗ್ತದೆ ಮೊಬೈಲ್ದೆಲ್ಲ ತರಲಿಕ್ಕೆ ಹೇಳಿ ಬೇತಕಲ ಹೈಡಿಡ್ ನಮ್ಮ ಪಾತಿರುನ ತೂದು ಎಂಕ್ ಪಂಡ ದಾದ ಮಲ್ಪುನು ಐಡಿಡ್ ಕುಲ್ದಾಕ್ಲೆ ಮರ್ಲು ದಾದ ಅನ್ಪುನು ಇಜ್ಜಿ ಇತ್ತೆ ಅಕ್ಕ ಇರು ಓಲುಪ್ಪುನು ಪಲ್ಲೆ ಇರಿಗ್ಯಾನ ಊರು ಪನ್ಪೆ ಇರು ಓಲುಪ್ಪುನು ಕುಡ್ಲಾಡುಲ್ಲರ ಮೇಡಮ್ ನಾನು ಮಂಗಳೂರು ಏರ್ಪೋರ್ಟಿಂದ ಹೋಗಿ ಬರಬೇಕು ಮಾವನಿಗೆ ಹೌದಾ ನಮ್ಮ ಫ್ಯಾಮಿಲಿಗೆ ಹೋಗಿ ಕಾರಲ್ಲಿ ಕರ್ಕ ಬರೋದು ನಮ್ಮ ಸ್ವಂತ ಕಾರ್ಯ ಇದೆ ನಮ್ಮ ತಮ್ಮಂದು ಹೌದಾ ಇದೆಯಾ ಓಕೆ ಭಾಗ್ಯ ಹಾಯ್ ಸುಜಿತ್ ಹಾಯ್ ಬಜ್ಪೆನಾ ಇರ್ನಾ ಇರು ಬಸ್ಪೆದಾರದು ಕುಡ್ಲ ಗೊತ್ತಿಜ್ಜ ಸುರತ್ಕಲ್ ಗೊತ್ತಿಜ್ಜ ಹ್ಯಾಪಿ ಬರ್ಡೇ ಯಾರ್ದು ನಂದ ಅಲ್ಲ ನವೆಂಬರ್ 11ಕ್ಕೆ 14ಕ್ಕೆ ಹ್ಯಾಪಿ ಬಿ ಅಂತ ಉಂಟು ಕೋಟಿರ್ರೆ ಬೇಜಾರ ಓಡ್ಚಿ ಪ್ಲೀಸ್ ಬಾಲೆಗೂ ಸರಿಜ್ಜಕ್ಕ ಜ್ವರ ಮಂಡಿನೇ ಸರಿಜ್ಜಿ ಶೋಭಾ ಬಾಲ ಹುಷಾರಿದ್ದು ತರೆಕೊಂತ ಚಂಡಿ ಕುಂಟು ಪಾಡಿಯಾ ಅವು ಜ್ವರವಂತ ಜಪ್ಪುಡು ಮರ್ದಿಜ್ಜ ಹ್ಯಾಪಿ ಬರ್ತ್ಡೇ ನಿಮ್ಮದೇ ನನ್ನದು ಹ್ಯಾಪಿ ಬರ್ತ್ಡೇನಾ ಸರಿ ಕೊಡಿ ಹಾಗಾದರೆ ಕೇಕ್
ಗಿಫ್ಟ್ ಎಲ್ಲ ಕೊಡಿ, ನಂದು ಬರ್ತ್ಡೇ ಇವತ್ತು. ನೀವು ಮಾಡುದಾದ್ರೆ ನಾನು ಹ್ಯಾಪಿ ಬರ್ತ್ಡೇ ಮಾಡ್ಲಿಕ್ಕೆ ರೆಡಿ ಇದ್ದೇನೆ. ಸಚಿನ್ ಅಣ್ಣ ಲೈವ್ಡು ಎನ್ನ ಸುದ್ದಿ ಬುರ್ಚವೆ ಅಂದ ನಿನ್ನ ಸುದ್ದಿ ಬೇತಕಲ್ಲ ಪಾತೆರಂತೇನಾ ಗೊತ್ತುಂಡು ಊಲ್ಕೆ ಎಣ್ಣೆ ಕುಡ್ಲ ಸುರತ್ ಕಲ್ಡು ನಮ್ಮ ಇಂಚಿ ಉಲಾಯ್ ಬರೋಡು ನಮ್ಮ ಸುರತ್ ಕಲ್ದು ಉಲಾಯ್ ಬರೋಡು. ನೀವು ಬಂದಿರೋದು ನನ್ನ ಭಾಗ್ಯ, ನನ್ನ ಹೆಸರು ಭಾಗ್ಯ, ನಿಮ್ಮ ಹೆಸರು ಭಾಗ್ಯ. ನಾನು ನಿಮಗೆ ಇದು ಕೊಟ್ಟಿದ್ದೇನಲ್ಲ ಬ್ಲೂ. ಓಕೆ ಮೇಡಮ್, ಏನು ಸ್ಪೆಷಲ್ ಮಾಡಿದೆ ನಿಮ್ಮ ಊರಲ್ಲಿ? ಚಾಮುಂಡತಿಗೆ ತಂದು ಹೇಳಿ. ದುಬೈ ಚಾಟಿಯಲ್ಲಿ ಬೇರೆ ಮೇಡಮ್. ಇವತ್ತು ಮೀನು ನಮಗೆ. ಬಟ್ ಯಾನ ಪಾತೆರು ಜೆರಡ ಪಾತೆರು ದಿನತೆ ಮೇಡಮ್. ನೀವು ಮಂಗಳೂರಲ್ಲಿ ಎಲ್ಲಿ? ಸೂರಜ್ ಕಲೆಯಲ್ಲಿ ಅದು ಬಂತು ಕೇಳಿ ಮೇಡಮ್, ನಾನು ಬರ್ತೀನಿ ಅಲ್ಲಿ. ಗುಡ್ದು ಬಿಡ್ಲೆ ಭಾಗ್ಯ ಎನ್ನಲೆ ಪುಣ್ಯ ಎನ್ನಲೆ. ನೀವು ಪುಣ್ಯ ಅಂತ ಅನ್ನಿ. ಪುಣ್ಯವೇ. ಸೋಬಕ್ಕ ಊಟ ಆಯ್ತಾ? ಇಜ್ಜಿಂದ ಯಾನು ಇಡೆಗ್ ಬರ್ಪೇನೆ ಪಲ್ನೆ ಇರಿಡ ಪಾತೆರೆ ಅಂಡ್ ಅವಳು ಪನ್ಪೇರತೆ ಸಚಿನ್ ಇರ್ ದಾಯಿ ಅಡೆ ಪೋಯಿ ಇರ್ಡ ಐಡಿ ಕೊರ್ದು ಕಡಪುರ್ದಿನ ಅವಳೆ ನೇಲರೇನ ಪಂದ್ ಕೇನ್ವೇರತೆ ಅವು ದಾಯಿಗೆ ದಾಯಿ ಪಂಡ ಯಾಲ್ನ ಹೊರ ಐಡಿ ಇಡ್ಬೋದು ತೂಪೆ ದಾದ ಪನ್ಪೇರ್ ಬಟ್ ದಾಯಿಗೆ ಈತ್ ಪಗೆ ಹೆಂಗು ದಾದ ಮಂತದ ಅಂಚಿನ ಅಕಲ್ನ ಪೋದು ಕಣ್ಣು ಹೋಯ್ತದೇನಾ, ಅಕಲ್ನ ಪೋದು ಮೊಬೈಲ್ ಇತ್ತೇನ ತಿನ್ಪುನೇನು ಹೋಯ್ತದೇನ ದಾಲ ಪಗೆ ಎಜ್ಜಿ ಮಾರೆ ಒರಿ ಬೆಲೆವೇ ಪನ್ಪುನಕ್ಲೇನು ಬೆಲೆ ಬಿಡ್ಲೆ ಅವೇನು ಬಿಡ್ದು ನಿಕುಲು ಮುದೆಲ್ ಕಡಪೆರ ಬಲ್ಲೆ ಹಾಕುಲು ಅಂಚ ಮಂತದ ಎಂಗುಲ ಒಂಜಿ ನಮ್ಮನಕುಲು ಯಾಲ್ನ ಒಂಜಿ ಮಂತ್ರದ ಮಿತ್ತು ಮಸ್ತ್ ಎಂಕ್ ಇಷ್ಟ ಅರೆಗೆ ಯಾನ್ ದಾಲ ಆಂಡ ಮನಸ್ಸು ಬೇಜಾರ್ನ ಅರ್ನ ಮಿತ್ತೆ ದೀಪುನಿ ಆರೇ ತೂವಡ್ ಬಂಡ ತೂಪೇರು ಅರೆ ತಿಕ್ಕುನಕ್ಲೆ ಮಾತ್ರ ಚಿನ್ನ ಯಾನಿಡಿಗೆ ಬರ್ಪೇನ. ಡಿ ಪಿ ಚೇಂಜ್ ಮಲ್ಪುನೇಕ್ ದಾದ ಮಾತಾ ಪನ್ಪುನಿ ಸರಿ ಅತ್ತು ಅವು ಅವು ಎನ್ನ ಇಷ್ಟ. ಆಯ್ತು ಮೇಡಮ್, ಹೋಗ್ತೀನಿ. ಒಳ್ಳೇದಾಗ್ಲಿ, ದೇವರಲ್ಲಿ ಮಾಡಿ. ಆಯ್ತಾಯ್ತು. ಇಜ್ಜಿ ಸಚಿನ್ ಬ್ರೋ ಈ ಕೋಪ ಇಜ್ಜಿ ಅಂದುಕೋಟೇನ್ರೆ ಯಾನ್ ಇಪ್ಪುನೇ ಬಿಡ್ತೆ ಏಪುನೇ ಬಿಡ್ತೆ ಒಂದು ಇನಿತತ್ತ ಶೋಭಾ ಮ್ಯಾಟ್ರ್. ನಿಮ್ಮ ಅಮ್ಮ ಕುಶಲವೇ? ಹಾ, ಅಮ್ಮ ಇವಾಗ ಹುಷಾರಾಗಿದ್ದಾರೆ, ಊಟ ಮಾಡಿ ಮಲಗಿದ್ದಾರೆ. ಈಗ ಸ್ವಲ್ಪ ಹುಷಾರಾಗಿದ್ದಾರೆ, ಏನು ತೊಂದರೆ ಇಲ್ಲ. ಶೋಭಾದ ಮ್ಯಾಟ್ರಿ ಯಾಪದ ಇಟ್ಟದತ್ತ ಯಾನ್ ಏರಡ ಪಾತೆದನ ಇಚ್ಚ ಸೋಬಕ್ಕ ಮುರಣಿ ಲೈವುಡು ದಾದ ವಿಷಯ ಹರ್ಷಿ. ವಿಷಯ ಎಂತ ನಿಮ್ಮದು? ಎಂಕ ಅರ್ಥ ಆತಜಿ. ಯಾನು ಲೈವ್ಗೂ ಇನಿ ಬತ್ತೆ ಕೋಡೆ ಬತ್ತೆ ಮಣಿಪುರ ಬೈಜನೆ ಮಿಗ್ದಿ ಬತ್ತಿನಡು ಅಂತ ಬೇಲೆ ಎತ್ತಂದು ಅಂಚ ಬರ್ರೆ ಪೋತುಜಿ ಆಂಡ ಸೋಬ ಮಸ್ತ್ ಬೇಜಾರು ಪಾತೀರಿ ಅಲು ಇಂಚ ಇಂಚ ಪಂಡದು ವಿಷಯದಾದಂದು ಗೊತ್ತಿಜ್ಜ ಹರ್ಷಿ. ಶ್ರೀ ಊಟ ಊಟ ಯವ್ವ ಊಟ ಆಯ್ತು. ಮೀನು ಹಾಲು ರೇಷ್ಮಕ್ಕಡ ದಾದನ ಬೇತೆ ಮೇಟರ್ ಪಾತೆರೊಂದು ಬಿಸಿ ಇತ್ತಲು ಯಾನು ಪಾತೆರ್ದೆ ನೆಟ್ಟು ಯಾನೇ ತಪ್ಪು ದಾದೆ ವಿಷಯದಾದ ಹೆಂಗೆ ವಿಷಯ ನನಲ್ಲ ಈತು ನನಗೆ ಗೊತ್ತಾಗ್ತಜಿ ವಿಷಯದಾದ ಪ್ರಜ್ವಲ್ ದಾದಂದು ತೂ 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 ಏನು ಪಾತೆರ್ದಾರು ಯಾನು ಕಾಮಿಡಿ ಪನ್ನೆ ಅಕ್ಷತಾ ರೀಪ್ಲೇ ಮಲ್ತನೆಕ್ ನಿಕಲೆಗ್ ಡಿಸ್ಕಸ್ ಮಲ್ಪೆರೆ ಪಾಡುದತ ಪನ್ನೆ ಎಕ್ ಇತ್ತು ಅಂಡರ್ಸ್ಟ್ಯಾಂಡಿಂಗ್ ಆಂಡು ಇನಿ ಮುಟ್ಟ ಲೈವ್ಡು ಡಿಸ್ಕಸ್ ಆ ಒಂದು ಉಂಡು ಎಂಕ್ ಓಲ ಇಜ್ಜಿ ಮನಸ್ಸಿಡು. ಓ ಸಾರಿ, ಮತ್ತೆ ಸಂಪೂರ್ಣ ಸುರಕ್ಷೆ. ನಿಜ ದಾದ ವಿಷಯ ಹರ್ಷಿತಾ ಶೋಭಾ ಬಕ್ಕ ಸಚಿನ್ ವಿಷಯದದೇ
ಇಂದು ಏರ್ ಮಾರೆಯ ಪ್ರಜ್ವಲ್ ಖಾಲಿ ತೂ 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 ಪನ್ಪರೆ ಏನ ಉಬ್ಬಿನ ಮೋನೆಗ್ ಪ್ರಜ್ವಲ್ ಮಿತ್ತದ ಉಬ್ಬಿಲೆ ಇರ್ನ ಮೋನೆಗೆ ಬೂರುಡು ದಾದ ವಿಷಯ ಅಂದ ಹೆಂಗೆ ಗೊತ್ತಾ ಒಂದಿಜ್ಜಿ ಐಕೆ ಸೋಬಡ ಬನಂತೆ ಏರ್ ದಾದ ಪಂಡಲ ಶೋಭ ದಾಲ ಪೋಡಿಚ್ಚಿ ನಿಕೈರಲ್ಲ ಅಪ್ಪೆ ಉಳ್ಳಲತ್ತ ದೇವೇರುಲ್ಲತ್ತ ಕೈ ಮುಗಿ ದಾದ ಎತ್ತಿನಲ್ಲ ತೂಪೇರು ಆಲ ಆತ ಪಂಡಲ ಆಲು ಆಲ್ನ ಆತಿಗೆ ಪಾತಿರ್ತಾರೆ ಹೆಲೋ ಅಕ್ಕ ಗುಡ್ ನೈಟ್ ಸಮರ್ಥ್ ಹಾಯ್ ಗುಡ್ ನೈಟ್ ಒಂದು ಲೈಕ್ ಕೊಡಿ ಆಯ್ತಾ ಚಾನಲಿಗೆ ಕನೆಕ್ಟ್ ಆಗಲಿಲ್ಲ ಅಂದರೆ ಕನೆಕ್ಟ್ ಆಗಿ ಒಂದು ಯಾಪದ ಮ್ಯಾಟರ್ ಮಾರ ಇನಿತತ್ತ ಮ್ಯಾಟರ್ ಒಂದು ಅರ್ಷಿತದು ಯಾಪದ ಮ್ಯಾಟ್ರ್ ಇನಿತ ಮ್ಯಾಟ್ರ್ ಅತ್ತ ವಿಷಯದ ಅದ ಯಾನ್ ಏರ್ನಲ್ಲ ಲೈವ್ ಪೋಂದ ಏತ್ ದಿನ ಅಂಡದಾದನ ಮೇರು ಲೈವ್ಗ್ ಬತ್ತಿತ್ತೇರು ಶೋಭಕ್ಕ ಮರಣಿ ಯಾನ್ ಪಾತೇರ್ದೆ ಅಚ್ಚು ರೇಷ್ಮಕ್ಕಡ ಪಾತೇರಂದು ಮತ್ತ ಮತ್ತೊಂದಿತ್ತಲ್ಲ ಅಚ್ಚು ಮೆರೆಡ ಅವರ ಪಾತೇರ್ದು ಆಲು ಪಿರ ರೇಷ್ಮಕ್ಕಡ ಪಾತೇರ್ದು ಇತ್ತಲ್ಲ ಭಾರತಕ್ಕ ಅವು ಮೆರಿಗ್ ಬೇಜಾರ ಅದಿಪ್ಪೊಡು ತೋಜುಡು ಓ ಅಂಚನಾ ನಿಕುಲು ಆಲ್ ಪಾತೇರ್ನಾಗ ಈ ಆನ್ಸರ್ ಕೊಡ್ಜ ಆಲ್ ಆನ್ಸರ್ ಕೊಡ್ತು ಬೇತೆ ಮೊಲೆಗ್ ಬೇಜಾರ ನಿಕಲ್ ಆನ್ಸರ್ ಕೊರದು ನಿನ್ನೇಕ್ ಅಂಚ ಅಲ್ಲಿಗೆ ಬೇಜಾರಾಯ್ನಾ ವಿಷಯ ಆತೆ ಅವು ಜಾಸ್ತಿ ಲಡೆಯಾಯ್ನಿ ಸೌ ನಡುಕು ಬತ್ತದು ದಾದ ಇನಿತ ಅತ್ತಿ ಮೊರಣಿದನಾ ಇಂಕ್ ಬೇಜಾರಾಂಡು ಇಜ್ಜಿ ರೀಪ್ಲೇ ಕೊರ್ಪುಜೆರು ಬರ್ಪುಜಿ ಪಂಡದೆ ಅರೆಗ್ ಬುಕ್ಕ ಏತ್ ಡಿಸ್ಕಸ್ ಆಂಡು ಇದು ವಿಷಯ ಮೊರಣಿದ ಇಂಕಲ ಗೊತ್ತಿದ್ದ ವಿಷಯ ಅಂಚಂಡ ಎಂಗೆ ಶೋಭಾ ಕಾಲ್ ಮಂತ್ ಬಂಡಲಕ್ಕ ಇಂಕ್ ಮಸ್ತ್ ಬೇಜಾರಾಂಡು ಇಂಚ ಇಂಚ ಪೋನಾಗ ಎಂಕ್ ಪಾತೆರ್ದ ಆತೊಂದು ಮಂತೊಂದು ಇಜ್ಜೇರು ಅಂಚ ಇಂಚ ಮಾತ ಪನ್ನ ನಿಂತಲ್ಲ ಐಕ್ ಯಾನ್ಲ ಪಂಡೆ ಶೋಭಾಡ ಯಾನ್ಲ ಲೈವ್ ಪೋತಿಜ್ಜಿ ಸುಮಾರು ಸಮಯ ಆಂಡು ಇಂಕ್ ಇಲ್ಲದನೇ ಮಸ್ತ್ ಪ್ರಾಬ್ಲಮ್ ಆಂಡು ಇಲ್ಲಡೆ ಇತ್ತೇತ ಐಕ್ ಬೊಕ ಪಂಡಲ್ಲ ಇಂಚ ಇಂಚ ವಿಷಯ ದಾದನ ಗೊತ್ತಿಜ್ಜಕ್ಕ ಮಸ್ತ್ ಬೇಜಾರಾಂಡು ಎಂಕ್ ಬೇಜಾರ ನಿಜ್ಜಿ ಕೊರ್ಪುಜೆರು ಬೇಜಾರ್ಲ ಪಂಡ ಆತೆ ಅರೆರ್ದು ಬೊಕ್ಕ ಏತ್ ಡಿಸ್ಕಸ್ ಯಾನ ಭಾರತಿ ಅಕ್ಕನಾಗಲೇ ಪನ್ಪೆ ಇರು ರೀಪ್ಲೇ ಕೊರ್ಪುಜರ್ ಪಂಡದು ಅವು ಕಾಮಿಡಿ ಹರ್ಷಿತ್ ಪಂಡದು ಅವು ಕಾಮಿಡಿ ಹರ್ಷಿತ ಅಂದ್ ಸಂಪು ಜಾಸ್ತಿ ಬೆಚ್ಚ ಪಾತಿರ್ದಿನಿ ಅವು ನೆತ್ತಿಗೆ ಇರ್ದನು ಬಳೆ ಗೌರಿ ಬಳೆ ಬನ್ನಿ ನಂಗೆ ಬಳೆ ತಕೊಂಬನ್ನಿ ಆಯ್ತಾ ದಾದಾರ್ಸಿ ಗೊತ್ತುಂಡ ಶೋಭನ ಯಾನ್ ಸ್ವಭಾವ ಪನ್ಪೆ ಈ ಪನ್ಪತ ಎಂಕ್ ವಾಟ್ಸಪ್ ಮೆಸೇಜ್ ಮನ್ಪೋಲ್ ವಿಷಯಕ್ಕೇನು ಮೆಸೇಜ್ ಮನ್ಪೋಲ್ ಯಾನ್ ಹೊರ ತೂದು ಬೇಲೆ ಎತ್ತಿನ ಅಂಚೆ ದೀಪೆ ಮೊಲ್ಲ ಬಕ್ಕ ಎಂಕ್ ವಾಯ್ಸ್ ಮೆಸೇಜ್ ಯಾನ್ ನನ್ನ ಮೆಸೇಜ್ ಮನ್ಪುಜಿ ಎನ್ನ ಮೆಸೇಜ್ಗೆ ಆನ್ಸರ್ ಕೊರ್ಪುಜಾರು ಯಾನ್ ಇರಿ ದಾಯ ಮೆಸೇಜ್ ಮನ್ಪೊಡು ಎಂಕ್ ಆನ್ಸರ್ ಕೊರದಿನ ಮೆಸೇಜ್ ದಾಯಗ್ ಅಲ್ಲಿ ಪನ್ಪಲ್ ಗೊತ್ತುನ ಪಂಡ ಒಂಜಿ ಅಲ್ಲಿ ಒಂಜಿ ಪ್ರೀತಿ ಮನಸ್ಸರು ಒರಿಯನ ಮಿತ್ ಅಕುಲು ಪಾತೆ ಎದ್ದಿಜಿಂಡ ಆಲ್ ಕೊರ್ಪ ಯಾನ್ ಬೊಕ್ಕ ಅಲ್ಲಿಗೆ ಪಂಪಿನಿ ಸೋಬ ಸಾರಿ ಯಾನ್ ಬೇಲೆಡಿತೆ ಬೇಲೆಡಿಪನಕ್ಕೆ ಇಂಕ ಆನ್ಸರ್ ಕೊರ್ರೆ ಅಂಜಿ ಬೇಜಾರು ಮಲ್ಪುಜಿ ಅಲ್ತು ಬೊಕ್ಕಲೆ ಗರ್ತ ಆಪುಂಡು ಅಂದೇ ಪನ್ಪಾಲ್ ಸಜ್ಜಲ್ ಪೂಜಾರಿ ಆಯ್ ರಕ್ಷಿತ ಇತ್ತೆ ಹತ್ತು ಒನ್ನಿ ಅರ್ಚುಡು ಇಂದ್ರಮ್ಮನ ಲೈವ್ಡು ಯಾನು ಪಾತೆರ್ದೆ ಅಂಡ ದಾದ ಡಿ ಪಿ ಚೇಂಜ್ ಮಲ್ಪುನೆಗ್ ಪನ್ಪುನಿ ಸಿಂಗಲ್ ಯೂಸ್ ಮಲ್ಪುನಿ ಅವು ಬೇಜಾರಾಂಡು ಪಾಪ ಅರ್ನ ಓಪನ್ ಮನಸ್ಸು ಆಲಂಚಿನ ಎಂಡಲ ಕೋಪ ಮನ್ಪಾಲು ಯಾನ್ ಆನ್ಸರ್ ಕೊರ್ಚಿನ ಎನ್ನ ಲೈವ್ಡೆ ಮಸ್ತ್ ಸರ್ತಿ ಮಂತದ ದಾಯ ಬಂಡ ಎನ್ನ ಲೈವ್ಡು ಅಲ್ಡನೆ ಪಾತೆರಂದು ಉಪ್ಪಯಾನ್ ಜನ ಬನ್ನಗ ಎಂಕಲ ಪಾತೆರ್ನಗ ಯಾ ಮೊಲ್ಡ ಪಾತೆರ್ದಿಜಿ ಪಂಡದ ಅಲ್ಲಿ ಎಂಕ ಲೈವ್ ಎದುರು ಎಂಕಲ ನೆರ್ರೆಂಡು ಯಾನ್ ಇರ್ನ ಲೈವ್ಗೆ ಬರ್ಪುಜಿ ಇರೆಗೆ ಎಂಕುಲು ಬರ್ಚಿ ಇರೆಗೆ ಅಕುಲು ಬೋಡು ಇತ್ತೆಂಡ ಪಾತೆರ್ಜಾರು ಯಾನ್ ಪೋಪೆ ಬಂದ ಏತೋ ಸರ್ತಿ ಪೋತಲ್ಲ ಹಾಲು ಪಂಡ ಒಂಜಿ ಅಲ್ಲೊಂಜಿ ಮನಸ್ಸುದಾದ ಪಂಡ ಯಾನು ಒರಿಯಡೆ ಪಾತಿರೆಡ ಎಂಕ ಅಕುಲ ಆನ್ಸರ್ ಕೊರೊಂದು ಉಪ್ಪೋಡು ಎಂಡಲ ಪಾತೆರಂದು ಉಪ್ಪೋಡು ಪಂಡದ ಆಲ ಅಂಚೆ ಎನ್ನು ಆತೆ ನೆಕ್ ಆತೆ ಇತ್ತೆಲ ಯಾನು ಇಡೆ ಬತ್ತದು ಇಡೆ ಪಾತೆರು ನಂದು ಐಕೆ ಯಾನ್ ಪನ್ಪುನಿ ನನ್ನ ಡಿಸ್ಕಸ್ ಬೊಡ್ಚಿ ಎನ್ನ ಮನಸ್ಸು ದಾಲೆಜ್ಜಿ ನಿಕ್ಲೆಗ್ ಇತ್ತೆಂಡ ಎನ್ನು ಬುಡ್ಲೆ ನಮ್ಮ ದಾಯಗ ಇನ್ನೆ ಡಿಸ್ಕಸ್ ಮಲ್ಪುನಿ ಎಂದು ಕಲ್ಯಾಗಲ್ ಹಾಯ್
ಅವು ಹೆಂಗೆ ಗೊತ್ತಿಜ್ಜಿ ಶೋಭಕ್ಕ ಯಾನ್ ಲೈವ್ ಆನ್ವರ ಅದು ಏರು ಗಟ್ಟದ ಅಕುಲು ಬತ್ತೆಡಲ ಅಕುಲು ಬಿಚ್ಚಂದಿನ ಪಂಡ ಅಕ್ಲೆಗ್ ನೆರ್ದು ಅಂಡಲ ರೀಪ್ಲೇ ಕೊರ್ಪೆ ರೀಪ್ಲೇ ಕೊರ್ತೆ ಆತೆ ಸುದೇನ್ ಹೈಪ್ ಆಪೇರು ಪಾಪ ಈ ಕೊರ್ತ ಸಂಪು ಜಾಸ್ತಿ ಮರ್ರೆಲ್ಲಕ್ಕ ಮಲ್ತೀನಿ ಅವು ಇಂಕು ಕೋಪ ಬರ್ತೀನಿ ಸಚಿನ್ರು ಯಾನು ಅಂಚೆನೆ ಓಪನ್ ಮನಸ್ಸು ಅಂದ್ ಹೆಂಗ ಗೊತ್ತಿಜ್ಜಿ ಮಾರ ಯಾನು ಈತ ಮನ್ಪಯಾನು ಅರ್ಚಿನ ಲೈವ್ ಬರಂದೇನು ಒಂಜಿ ವಾರ ಜಾಸ್ತಿ ಅನೇಗ ಇಲ್ಲಿ ಶಿಫ್ಟಿಂಗ್ ದಿಂಚಿ ಯಾನ್ ಖಾಲಿ ಒಂಜಿ ಲೈವ್ ಬತ್ತೀನಿ ಮುರಣ್ಣು ದಿಂಚಿ ನಡುಡೋರ ಬತ್ತೆ ಪೋಯೆ ಎಂಕ್ ಬಂಡ ஒரு 2 ವಾರ ದಿಂಚಿ ಪುರ್ಸೊತ್ತಿ ಇತ್ತಿಜಿ ಇಲ್ಲಿ ಶಿಫ್ಟ್ ಮನ್ಪುನ ಇಟ್ಲ ಅಂಡ್ ಬಕ ಇಲ್ಲಡ್ ಬತ್ತು ಒತ್ತಾರೆ ಬಕ ಎನ್ನ ಮೆಗ್ದಿಲ ಬೈದಲು ಆಲುಪ ನಮ್ಮ ಇತ್ತೆ ಒಂಜಿ 4 ದಿನೊಟ್ಟಿ ಅನ್ಬಾರ ಒಂದಿಲ್ಲ ಲೈವ್ ಅಂಚೆ ಏರ್ನಾ ಲೈವ್ಗ್ಲ ಯಾನ್ ಪೋತಿಜಿ ನಿಲ್ಕುತ್ತು ಎರೆ ಪೋತಿಜ ಉಮೇಶನ್ ಲೈವ್ಗ್ಲ ಪೋತಿಜಿ ಯಾನ್ ಅಕ್ಕ ಊಟ ಆಯ್ತಾ ಭಾಗ್ಯ ಅವ್ರೆ ನಮ್ದು ಊಟ ಆಯ್ತು ನಿಮ್ದಾಯ್ತಾ ನಮಗೆ ಇವತ್ತು ನಂಗ್ ಅಂದ್ರೆ ಮೀನು ಅರ್ಸಿ ಇರತ್ತು ಅಚ್ಚುನ ಮಿತ್ತು ಕೋಪ ಮೇರೆಗು ಅರ್ಚಿನ ಮಿತ್ತು ಬೇಜಾರಿಜ್ಜಿ ಅರ್ಷಿತಾ ದುಂಬು ಅಚ್ಚು ಪರಿಚಯ ಎಂಕ್ ಆಂಡ ಆರು ಅರ್ಥ ಮಲ್ದಿಜೇರು ಅವು ಹರ್ಟ್ ಆತಲು ಅವೇನು ಪೂರದಾದ ಗೊತ್ತು ನಮ್ಮ ಮನಸ್ಸಿರ್ದು ಇದು ಕೊರೆಯುನೇಕ್ ಇಂಚೆ ಎದುರೆದುರು ಪಾತಿರ್ದು ವಿಷಯದಾದ ಕಾರಣದಾದ ಅಂದು ಪಂಡ ನಮ್ಮ ಒಂಜೊಂಜಿ ಲೈವ್ ದಗಲು ವೈಟಿ ಲಡೆಯಾಂಡ ಪಿದೈಡ್ ನನೊರಿತುದು ತಿಲಿಪಿರ್ ನಮ್ಮನು ಮೊಕಲ ಇಂಚಿನ ಆ ವೈಟಿದಾಯ ಮೊಕಲ ವೈಟಿದಾಕಲೆ ಗಲಾಟೆ ಅವು ಇಂಚೆನೆ ಅಪ್ಪು ಅಂಚೆನೆ ಅಪ್ಪುಂಡು ಬೊಕ್ಕ ಏರ್ಲೆ ಇಂಟ್ರೆಸ್ಟ್ ಆದನ್ನ ಲೈವ್ಗೆ ಬೇರ್ನ ಎನ್ನ ಅವಡು ನನೂರ್ ಲೈವ್ಗೆ ಬರ್ರಕ್ಕೇನು ಸೇರಿ ಪಂಡ ಅವು ಮೊಕಲ ಇತ್ತಿನೇ ಬಲ ರಾಮಾಯಣ ಮೊಕಲಿಗೆ ಆ ಲೈವ್ದ ಈ ಲೈವ್ದ ಅಂಚ ಅವೇನು ಮೇದ ಶೋಭಾ ಮೇಡ ಸಚಿಂಡ ಬನ್ನಿ ಎನ್ ಬೇತಕಲ ಲೈವ್ ಡಿಸ್ಕಸ್ ಮನ್ಪುನ ತಪ್ಪತ್ತ ಎನ್ನ ಬಗ್ಗೆ ಬಂಡದು ವಿಷಯ ಹೆಂಗೆ ಸರಿ ಗೊತ್ತಾದಿಜಿ ನಿತ್ಯ ವಿಷಯ ಬತ್ತಿ ನಿತ್ಯ ಮ್ಯಾಟರ್ ದಾದ ಪಂಡದು ಬುಡ್ಲ ಶೋಭಾ ಸೈಯಡ್ ಅವೇನು ಪೂರ ಮಂಡೆ ದೀವ ನೋಡ್ಚಿ ಹೊರವರ ಯಾನ್ ಅಂಚೇನತ ಈ ಇತ್ತಿಲಕ್ಕನೆ ಇಂಕ ಬೇತ ಏರಳ ಬತ್ತದ ಬ್ಯಾಡ್ ಕಮೆಂಟ್ ಪಾಂಡ ಅಕ್ಲೆಗೆ ಒಂಜಿ ನಾಯಿ ನೆರ್ಲಕ್ಕ ನೇರು ದುಪ್ಪೆ ಆ ನಾಯಿ ನೆರ್ಲಕ್ಕ ನೇರ್ನಾಗ ಬೆಚ್ಚಡುಪ್ಪುನಾಗ ನಮಕ್ ಲೈವ್ ಮೆಸೇಜ್ ಪಾಡಿನಾಗ ಎಂಕ್ ತೋಜು ನೇಜಿ ಪಂಡ ಆತ ನೆರ್ಪೆಯಾನ್ ಅವು ಈಯೆ ಪನ್ಪ ಈರ ಎಂಕಲ ಮೆಸೇಜ್ ತುಪ್ಪು ಜರ ಐಡನ್ನೇ ಪಾತಿರದು ಕುಲ್ದಾರ ಅವು ಬೆಚ್ಚ ಅಕ್ಕ ಹೇಳಿ ಭಾಗ್ಯ ನಮಗೆ ಇವತ್ತು ಮೀನು ನಿಮಗೆ ಎಂತ ನಿಮಗೆಂತ ಭಾಗ್ಯ ನಿಮ್ಮದು ಸುರೇಶ್ ಐಡಿ ಅಲ್ಲ ಒಂದು 4 ಐಡಿ ಉಂಟು ನೀವು ಬರ್ತೀರಿ ಮಾತಾಡ್ತೀರಿ ತೊಟ್ಲಾಗ್ತೇನೆ ಹಾಗೆ ಅಂತ ಹೇಳ್ತೀರಿ ಜಿಯೇ ಐಕೆ ಬನ್ನಿ ಕೋಪದಿ వచ్చి ಏರ್ಲ ಕೋಪದಿ వచ్చి ಲೈವ್ಗೆ ಪೋಯರ ಆಪುನ ಪೋಪಿಂಡ ಕಮೆಂಟ್ ಪಾಡುನಿ ಬರ್ಪುನಿ ಬಿಸಿ ಇತ್ತಿನ ಕುಲ್ಲೆ ಎನ್ನಲಕ್ಕ ಇಲ್ಲಾಡು ಏನ್ ಬಿಸಿ ಆತ ಹೆಬ್ಬಲ ಅಚ್ಚಿಲ್ಲಡು ಕುಲ್ಲೆ ನಂಜಿ ಮೆಕ್ತೆ ಐತಾರ ಉಲ್ಲಲ್ಲ ಐತಾರ ಮುಟ್ಟಲ್ಲ ಹಾಲು ಪೋಯ್ ಬೊಕ್ಕ 2 ದಿನ ಪೂರ ಮಂಡೆ ಪೂರ ಆಡ ಓ ಓ ಓ ಮುದ್ದಿನ ಅಕ್ಕ ಹೇಳಿ ಹೇಳಿ ಭಾಗ್ಯ ಅವರು ಹೇಳಿ ಯಾನು ಮೋಲು ಇಂಚ ಬನ್ನಾಗ ಯಾನ್ ಐಕೆ ಪನಂದಿತ್ತೀನಿ ಇದಾಯ ಟೆನ್ಷನ್ ಮಲ್ಪ ಸೋಬ ಬಿಡು ದಾದೆ ಗೊತ್ತಾ ಸೋಬಕ್ಕ ಒರಿ ಗೊತ್ತಂತಿನಾಯೆ ರೇಷ್ಮಕ್ಕಗ ಅರ್ನ ಊದರ್ ಪಡಿದು ಮಾತ ಲೈವ್ ಮಲ್ದಿ ಅಂದಂದ ಅವು ತೂತಯಾನು ಅಕುಲು 2 ಜನಲ ಆಯನೆಟ್ ಲಡಾಯಿ ಮಿತ್ ಅಂದೆ ಅಂದೂತೆ ಒಂಜಿ ಡಕ್ಲೆ ನಾವೇನು ಡಿಸ್ಕಸ್ ಮಲ್ತಂದಿತ್ತೀನಿ ಅಂಚ ಅಕುಲು ಎನ್ನ ಮನಸ್ಸಿಗೆಲ್ಲ ಮೆಸೇಜಿಲ್ಲ ತೂತುಜೇರು ಏ ನಾವು ವಿಷಯನಾ ಉಮೇಶೇ ಪೋಸ್ಟ್ ಬರ್ದಿತ್ತೆ ಅಂಚ ಉಮೇಶನ ಲೈವ್ ಉಮೇಶ ಪಾಡಿನ ಪೋಸ್ಟ್ಗೇನು ಅಮೂಲ ಹರ್ಷಿತ ಪನೊಂದು ಇತ್ತಲ್ಲ ಯಾನೋರ ಲೈವ್ ಗೊಂಚು ಜಾಯಿನ್ ಹಾಕ ಬಂದು ಫೋನಾಗ ಹರ್ಷಿ ಪನೊಂದು ಇತ್ತಲ್ಲ ಉಮೇಶನ್ನೇ ಪೋಸ್ಟ್ ಪಾರ್ದಿರು ಒಂಚೂರು ತೂಲೆ ಅಲ್ಪ ದಾದನ ಮುಜಿ ಕಾಸ್ತ ಎನ್ನ ಪುದರ್ ಪಾರ್ದು ಲೈವ್ ಮಂತೋದಿಲ್ಲೇನು ಅಂದ ತುಕ ಉಮೇಶನ ಚಾನಲ್ ಪೋದು ಆಯನ ಚಾನಲ್ ಪೋದು ಆಯನ ಪೋಸ್ಟ್ ಪೋಯಾನ್
ఆయన ಪೋಡ್ಸುನಾಗ ಅಂದು ಐವರಿ ಏರ ನಟ್ಟು ನಾಯಿ ಮುಖಲ್ನ ಮತ್ತ ಪುದರ್ ಯೂಸ್ ಮಂತದ್ದು ಅಂಚ ಇಂಚ ಎನ್ನ ಮಾನ ಮರದ ಅಂತ ಅದನ್ನ ಪಾತಿರಂತೆ ನರಕ ಯಾ ನಾವೇನು ಅಡೆಗೆ ಬುಡಿಯ ಸೀದ ಬರ್ತೇನೆ ಫ್ರೀ ಇತ್ತದ ನಾವು ಒಂಚೂರು ಪಾತಿರ್ದಲ್ಲಿ ಫ್ರೀ ಇತ್ತಿಜ ಅದು ಬಿಸಿ ಇತ್ತೆ ಮಲ್ಲೆಜ್ಜಿ అయిన ಬುಕ್ಕ ಪತ್ತಂಡ ಪ್ರಾಬ್ಲಮ್ ಇಜ್ಜ ಅಂದು ಭಾಗ್ಯ ಅವರೇ ವೈ ಸ್ಮೈಲಿಂಗ್ ಯಾಕೆ ನಗಡುದು ನಿಮ್ಗೆ ಅರ್ಥ ಆಗೋದಿಲ್ವಾ ನಮ್ಮ ಭಾಷೆ ಎಲ್ಲ ನಮ್ದಿದು ತುಳುನಾಡಿದು ಭಾಷೆ ಕರ್ನಾಟಕದ್ದು ಮಂಗಳೂರು ಭಾಷೆ ಅವೇನು ಈತ ಮಲ್ಲ ಮನ್ಪೂರ್ಣ ಬುರ್ಚಿ ಶೋಭಾ ಬುಡ್ಲ ಮನದು ಮನಸ್ಸು ಕ್ಲಿಯರ್ ಆಂಡತ್ತ ಯಾವ ಮನಸ್ಸು ಕ್ಲಿಯರ್ ಆಂಡತ್ತ ಯಾವ ಅವು ಬೆಚ್ಚ ಬೆಚ್ಚಡೆ ಇರ್ತಾರತ ಸೋಬಕ ಇರ್ನ ಕುಸಲ್ಲ ಅಲ್ಪ ಬೆಚ್ಚನೆ ಆಂಡ್ ಅವಂಚಿನಿ ಅವು ಬೆಚ್ಚಡ ಪುರಾಗ ಕುಸಲ್ ಪಾತೇನಲ್ಲ ಒಕ್ಲಿಗೆ ರಡ್ಡು ಪುರುಂಡು ರಡ್ಡು ಜೋಕ್ಲಿಗೆ ಪೆಟ್ಟು ಪಾಡೋದು ಮೂಜಿನತ್ತ ಬಾಲೆ ಬಾತ ನಡುಕು ಬಾತ ನೈಕ್ಲು ಒಂಜಿ ಪೀಂಕನ ಪುರುಂಡು ಪಟ್ಟ ಬಂಡದು ಬುಲ್ತೊಂದೆ ಪೋಡು ಆತಿ ಅವು ಹೆಂಗಲ್ಲ ಆನೆ ಬರನೆ ಆತು ಪೊಂಜು ಲಂಚೆನೆ ನಮ್ಮ ಪಾತೇನು ಮೂಜಿನತ ಬತ್ತನ ಆಯ್ಗ್ಲನೆ ಎರಡೆ ಪೋ ಒಟ್ಟಿಗೆ ಗಮ್ಮತ್ ಕೊರ್ದು ಕಡುಪುರು ಈ ಶೋಭಾ ಏರಿಂದ ಪನ್ಪುಜಲು ವಿಷಯದಾದಂದು ಪನ್ಪುಜಲು ಹೆಂಗೆ ಬೇಜಾರಾತನಕ್ಕ ಯಾನೊಂಜಿ ಲೈವ್ ಪೋತೆ ಇಂಚ ಆತಂಡು ಮಸ್ತ್ ಡಿಸ್ಕಸ್ ಆವೊಂದುಂಡು ಯಾನ್ ಕೇಂಡೆ ಏರು ಪನ್ಸೋ ಬಾಲ್ ಬಂಡಲ್ ಬುರ್ಚಕ್ಕ ಬುಡ್ಲೆ ಅವು ಅಂಚನೆ ಇಪ್ಪಡು ಪುದರ್ದಾಯ ಪನ್ಪಿನಿ ಬಂಡ ಅಂಚ ಸಚಿನ್ ಬನ್ನಾಗ ಎಕರ್ದಿಂಚಿ ಬೇಜಾರಾತನ್ ಪರಂದುಲ್ಲಾಲ್ ಐಕೆ ಆ ಪಂಡೆ ಬೇಜಾರು ಪನ್ಪುಚ್ಚಿ ಸೊಬ್ಬ ದಾದ ವಿಷಯ ಪನು ಶ್ರೀಲಕ್ಷ್ಮಿ ಲೈಕ್ ಡನ್ ಥ್ಯಾಂಕ್ ಯು ಅರ್ಶಿ ಶೋಭಾ ಆಯೇ ಸುರೇಶ್ ಬಂದು ತೂಯೇ ಸುರೇಶ್ ಬಂದು ಬಜ್ಜಿ ತೆತ್ತು ಪಾರ್ದಿನೇ ಬಂದು ಮರ್ಲಿ ಆಯೆ ಮೂಜಿ ಪೊನ್ನಲ್ಲ ಪುದ ಅಂದು HD ಬಂದು ನಿನ್ನಲ್ಲ ಇತ್ತನದ ಪೊನ್ನಲೆಗ್ ಪ್ರೈವೇಟ್ ಪ್ಲೇಸ್ ಕೊರಪಾರ್ದು ಅಂಚ ಇಂಚ ಸುಮಾರು ಅಂತೆ ಬೇವರ್ಸಿ ಹತ್ತಿತ್ತೆ ಫುಲ್ಲು ಬೆಚ್ಚೊಡಿತ್ತ ಆ ನೆರ್ಪಿನ ತೂತೇನು ಮಾತಪೋದು ನೆರೋದು ರವೀಂದ್ರ ಅನ್ನೆಲ್ಲ ಇತ್ತೇರು ಅಲ್ಪ ನೆರೊಂದುಪುರ ಉಮೇಶಪುರ ಸಾರಿಗೆಲ್ಲ ಮನೊಂದಿತ್ತೇರು ಏರ್ನೆಲ್ಲ ವರಾನೆ ಜಡ್ಜಿಗೆ ಮಲ್ಪೆರ ಬಲ್ಲಿ ಇಪ್ಪಡು ನನ್ನ ಬುಡ್ಕ ಅಕ್ಕ ಓಕೆನಾ ಓಕೆ ಕೋಟೆಂದ್ರೆ ಹೊರ ಪೂಜಾ ಲೆಪ್ಪುಲೆ ಏನೋನು ಹೊರ ಸಚಿ ಎರಡ ಪಾತ್ರ ಇದೇ ಬರ್ತೀನಿ ಕೋಟೆಂಡ್ರೆ ಪೂಜರ್ಲೆ ಈ ಎಂಕಲ್ನ ಊರ್ದಾರ್ ಅಂಚನ ರೋಡು ತಿಕ್ಕನ ಸರಿದಿಲ್ಲ ಮುಸುಟ್ಟು ಊರ್ದಾರ ಅದ ಅಡ್ಡಬಾಡು ಥ್ಯಾಂಕ್ ಯು ಅತ ಶೋಭಾ ನಿನ್ನ ಊರ್ದಾರ ಅತ ಸಾದಿಡ್ ಬನ್ನಾಗ ಅಡ್ಡಬಾಡು ಬಾರಿ ದಾನೆ ಪಾತೇರ್ವಾರ ಲೈವ್ ಬಂಡದು ಬುಡಚಿ ಕೊರು ಸೂಪರ್ ಇಂಚನೆ ಇಪ್ಪಡ ಮಾರ ನೈನಾಂಡಿ ರೇಖೈತಲ್ಲತೆ ಅಂದು ದಾದಾ ನೈನಾಂಡ ಯಾನು ಕೋಡೆನೇ ಬರ್ಪಿನ ಲೈವ್ಗು ಇದೀಗ ಅಜ್ಜಿ ಬರ್ರೆ ಐಕ್ ಈ ಮಂಗ ಸಚಿನ್ ಕಡಪುಡಿನಿ ಇಡೀಗೆ ಬರ್ರೆ ಅಜ್ಜಿ ಮಂಗೆ ಅಂದ ವಿಷಯ ಕ್ಲಿಯರ್ ಆಡತಾ ಇಡೀಗೆ ಮ್ಯಾಟ್ರ್ ಕ್ಲೋಸ್ ಆಡತಾ ಸೂಪರ್ ಮ್ಯಾಟ್ರ್ ಕ್ಲೋಸ್ ಆಡತ್ತ ಐಕೆ ಬನ್ಪಿನಿ ಒಂಜಿ ವಿಷಯ ಪಾತೇರ್ನಾಗ ಅವೇನು ನಮ್ಮ ತೇರಿದು ಅಕಲಕ ಡಿಸ್ಕಸ್ ಮಂತದ್ದು ಎದುರೆದುರು ಪಾತೇರ್ದು ಪಂತಿನಕ್ಲೆಲ್ನ ಕೇಂದಿನಕ್ಲೆನ ಎದುರೆದುರು ಉಂತದು ಬಕ್ಕ ಪಾತೇರ್ಲೆ ಪಂಡದು ಅಂಡೆ ಈ ಶೋಭಾ ಎಂಡ ದಾಲ ಬಂಡಿ ಜಾಲು ಅವಳ ಅರ್ಚಿನ ಲೈವ್ ಉಡುಂದ್ರ ಪಂತಿಲ್ನ ಇಜ್ಜಿ ಒವ್ಲಾತೆ ಕ್ಲಿಯರ್ ಮಲ್ತರುಂಡು ಪೋಡು ಅಂದವೆ ಈ ಅರ್ಚಿನ ಲೈವ್ ಒಂದು ಪಂತಿ ಜೈ ಎಡ್ಡ ಅವು ಬೇತಲೆವು ಯಾನ್ ಪೋದಿತ್ತೆ ಅವು ಇತ್ತದತ್ತ ಮುರಣಿ ತನ್ನ ಇತ್ತದನ್ನ ಗೊತ್ತಿಜಿ ಒಟ್ಟಾರೆ ದಾದ ವಿಷಯ ಎಂದೇ ಗೊತ್ತಿಜ್ಜಿ
ದೇವರ ಒಂದು ಇತ್ತೆ ಇಂಚಿದ ಎಮುರಣಿ ಮೊಂಡದ ಸೋಪಲ ಬಂಡೆಯನ್ ಅವಳು ಅರ್ಶಿನ ಪುದರ್ ಪಾಡದು ಏರ ಓರಿ ಮೂಜಿ ಕಾಸ್ತೆ ಪುದರ್ ಪಾಡ್ದು ಲೈವ್ ಅಂತಂದುಲ್ಲೆಗೆ ಯಾನ್ ಪೋದು ತೂಯ ಈ ಒಂಚೂರು ಪೋದು ತೂಲ ಬಂಡೆ ಅಂಚ ಮೋಲು ಪೋಯಲು ಕೂತಿಜಿ ಪೋಯತ ಶೋಭಾ ಐಕ್ ಆಯನ ಸುರೇಶನ್ ಒಂಜಿ ಪನೋಡ ಯಾನ್ ಏರ್ಲ ನಮ್ಮ ಪುದರ್ ಪಾಡ್ದು ಪಂಡೇರು ಬಂದು ನಮ್ಮ ಜನಕ್ಲೆ ಪೂರ ಅಡೆ ಕಡಪುರ್ವತ ಐಕ್ಲಿಗೆ ಅಲ್ಪ ವಾಚ ಅವರ ಆಪುಂಡು ಅಕ್ಲೆಗೆ ಅವಳು ವಾಚ್ ಅವರ್ ಆಪುಂಡು ಅಕ್ಲೆಗೆ ಎಂಚ ನೀಡು ಬಂಡ ಸಪ್ರೇಟ್ ಪೋದು ಆಯ್ಡ ದಾದ ಅನ್ನ ಇಂಚಾಲ ಮಂತ್ ತೆಗ್ದು ಮನ್ಪುಡು ಒಂಜ ఆయన ಇನ್ಸ್ಟಾಗ್ರಾಮ್ ಐಡಿ ದೈತೊಲ್ಲೆ ಸಾರಿನೇರ್ಲಿ ಸೂಪರ್ ಲೈವ್ ಸುನೀಶ್ ಕನ್ನಡ ಅಲ್ಪ ಲಡೈ ಬೇಜಾರಾತೀನಿ ಸೊಬಕಾಗು ಹಚ್ಚುಗು ಬಟ್ ಮಿಡ್ಲಿಡು ರಸಿನಿ ಸಂಪು ಸುರೇಶ್ ಅಕ್ಕ ಗೊತ್ತಾಯ್ತು ನೀವೇ ಭಾಗ್ಯ ಅಂತ ಸಂಪು ಆ ಕಡೆ ಬಂತೋಡು ಜಾಸ್ತಿ ಸಂಪು ಪರೋಡ್ಚಿ ಒಂತೆ ಬೊಂಡ ಮಾತ ಪರ್ರೆ ಪನ ಬೊಂಡತ್ತು ಒಂತೆ ಕೋರಿ ಪುರ ತಿಂಡ್ರೆ ಪನೋಡು ಸಂಪು ಜಾಸ್ತಿ ಯಾರ ಬೆಲ್ಲಿ 11 year ಟೀಚಿಂಗ್ ಜಾಬ್ಸ್ ಒರಿ ನಮೂನೆ ಇತ್ತುಂಡಲ ಮಾತೆರೆಗ್ಲ ಅಡ್ಜಸ್ಟ್ ಯಾನು ಕಲ್ತಿನ ಎಸ್ ಸಂಪುಗು ಸಂಪು ಬರ್ದು ಮೀ ಪೌಡು ಅಂದು ಕೋಟೆ ಅಂದ್ರೆ ಓಲ್ಲೇರು ಸಂಪು ಬರಾಡಿತ್ತೆ ದಾದಯ್ಯ ಏರಿಗೂ ಉಷ್ಣಾತನ ಪಂಡದಿ ಸಂಪುಲ್ ನೆಪ್ಪು ಮಾರೇದಿ ಮುಲು ಜಗೇಟ್ ಮುಲ್ಪ ಉರಿ ಒಂದುಂಡು ನೆಟೆ ಎಕಡೆ ಒಂಜಿ ಅಶ್ವಿತ್ ಪಂಡದ ಊರಿ ಬತ್ತೆ ಮಾರ ಪಾಪ ಮೂಲ ಅವಲಾ ಬೆಚ್ಚಡಿತ್ತಲ್ಲ ಶೋಭಾ ಆಲ್ ಬತ್ತದು ಆಯವರಿ ಬತ್ತಿ ಪಾಪ ಅಶ್ವತ್ ಶೋಭಾ ಫೇಕ್ ಐಡಿ ಆಲು ನಿಜವಾದ ಶೋಭಾ ಫೇಕ್ ಐಡಿ ಇಂದು ಪಣಂದು ಬತ್ತೆ ಅವಲ ಬೆಚ್ಚ ನಲ್ಲಿ ಪಾಪ ಮಾರೆ ಮೆರ್ನ ಬಾಲ್ಯದ ಮನಸ್ಸು ಹಟ್ ಮಲ್ಪುಚ್ಚಿ ಎಲ್ಲ ಈ ಸಚಿನ್ ಬೆಲ್ಲಡು ಲೋರಿ ಬಿಡ್ಪಿರಿ ಇನ್ನ ಬೆಲ್ಲರತ್ತೆ ಕೋಟೆ ಅಂದ್ರೆ ಏರಿಗ ಸುಳ್ಯ ಸೈಡ್ ಬೆಳ್ಳರೆ ಓ ಬೆಳ್ಳರೆ ಮೇರೆ ಅಶ್ವಿತ್ ಕೋಡೆ ಬತ್ತದ ಊರನ ಅಂಚಿನ ಕೋಲು ಉಂಡು ಬಂಡದ ಏರ್ ಪನ್ನಿನೆ ಅರ್ಸಿ నీకు దాద గోతన పెట్టు మన్పడు ఎదురెదురు పెట్టు మన్పడు గోతన ఈ మెసేజ్ రాత్రి ఎదురెదురు పెತ್ತ ನಾಕೊಲ್ಲೆ ಮಾರ ಯಾನ್ ಒಂಜಿ ದೂರಡ ಕುಲ್ದು ತೂಪೆ ಒಬ್ರು ಕ್ಲೀನರ್ ಬೇಕು ಭಾರತಿ ಲಾರಿಗೆ ಬರ್ತೀರಾ ಲಾರಿಗೆ ಎಂತ ನಂಗೆ ಲಾರಿ ಮೇಲೆ ಹೋಗ್ಲಿಕ್ಕೆ ಆಗುದಿಲ್ಲ ಕೆಳಗೆ ನಿಲ್ಬೇಕಾ ಸಚಿನ್ ಬಲ್ಲಾಡು ಲಾರಿ ಬಿಡ್ಪು ನೀ ಬರದಕ್ಕ ಅಂದ ಹೋಯ್ತಾ ಮನ್ನದನ ಪೊಯ್ಯದನ ಕಲ್ಲುದನ ಇಲ್ಲಿ ಕಟ್ಟಿರಾಗ ಅಂತ ಕಲ್ಲುಗನ ಪೇರಂದು ಕೇಂದ್ರ ದುಂಬ ಬೆಲ್ಲರೆ ಟೀಚಿಂಗ್ ಸುಳ್ಯ ಈ ಶೋಭಾ ಎಟ್ಟೆ ಕಲ್ದಾಲು ಅಸಮ್ ಓ ನೋ ಓಯ್ ಅಚ್ಚು ಇಜ್ಜೇರಾ ಅಚ್ಚು ಬಾರಿ ಕಮ್ಮಿ ಆಂದು ಲೈವ್ ಬರ್ಪು ನಿತ್ತ ಸುಮಾರು ದಿನ ಉಂಡು ನಾನು ಅದು ಉದ್ದಿಸಲೇನು ಮುರಾಣಿ ಹೊರ ಬನ್ನಕ ಪ್ರಜೆ ಯಾನ್ ಬರ್ಪುಡು ಎಂಚ ಗೊತ್ತ ಲೈವ್ಗೂ ಜನ ಇತ್ತೆರಡು ವರಾನಿ 20-30 ಜನ 40 ಜನ ಬರ್ಪೇರು ಐದು ಬುಕ್ಕ ಜನ ಕಮ್ಮಿ ಅಂದು ಬರ್ತೀರ ರಪ್ಪ ಲೈವ್ ಉಡ್ಜಾರು ನಾನು ಬಕ್ಕ ಉಂತುಜಿ ಲೈವ್ ಉಡ್ದ್ಯಾನು ಅಚ್ಚು ಇಜ್ಜೇರ ತೂಲೆ ಏತ್ ಪಾಪ ಮಾರ ಅಚ್ಚುಕ್ಕೇನೊಂದುಲ್ಲೇರು ಬಾಲದ ಮನಸ್ಸು ಅಂದು ಮಾರ ಬಾಲದ ಮನಸ್ಸು ಅದನ್ನಿಲ್ಲ ಹಿಡ್ದು ತಂಬಿಲೈನಿ ನಿಜ ಅಂದು ಬೈದಲ್ ವೈಟರ್ದು ಬೈದು ತಂಬಿಲಗೆ ಇಲ್ಲಡ ತಂಬಿಲ ದಿವ್ಯ ರಿಷಿ ಹಾಯ್ ಈ ಬಾರಿ ಅಪೂರ್ವ ಮಾರ ಇದೆ ದಿವ್ಯ ಈ ಓಲಿತ್ತ ಒಂಜಿ ಕಾಲ್ ಇಜ್ಜಿ ಮೆಸೇಜ್ ಇಜ್ಜಿ ಕಾಲ್ ಶಾರ್ಟ್ಸ್ ತೂಪಿನಿ ವಿಡಿಯೋ ತೂಪಿನಿ ಲೈಕ್ ಕೊರ್ಪುನಿ ಅಲ್ಲ ಬರ್ತೀನಿ ಅಚ್ಚು ಓಲ ಅಚ್ಚು ಹತ್ತು ದಿವ್ಯ ಋಷಿ ಅವೆನ್ನ ಫ್ರೆಂಡ್ ಈಗನ ದಿವ್ಯ ಅವರೇ ನೀವು ಅಚ್ಚುವ ಅಲ್ಲ ಅದು ದಿವ್ಯ ನನ್ನ ಫ್ರೆಂಡು
ಈರ್ ಬಾರಿ ಬಿಸಿ ಅಂದಿಯ ದಿವ್ಯ ಯಾನ್ ಮಸ್ತ್ ಬಿಸಿ ಭಾರತಕ್ಕ ಜಡ್ಜ್ಗೆ ಅಂದು ಕರ್ಮ ಎನ್ನ ಎನ್ನ ಯಾನು ಎನ್ನ ಫ್ರೆಂಡ್ ಅತ್ತೆಯ ಯಾನ್ ಬಿಸಿ ಇತ್ತೆ ಮಾರೇದು ಒಂಚೂರು ಕಾಲ್ ಮಂದೋಲಿ ಇತ್ತನದ ಬೇರೆ ದಿಕ್ಕಡ ನಿಕ್ ಸಚಿನ್ ಪೂಕುರಿಯೇರು ಅಚ್ಚು ಬತ್ತನ ಖಾಲಿ ಅಲ್ಲ ಏ ಬರ್ಪುಡು ಮಾರ ಇಲ್ಲಿ ಚೇಂಜ್ ಇವಾಗ ಎಂಕ್ಲೇನ ತೋಜು ಜರಿ ಇಜ್ಜ ಯಾನಿತ ಬತ್ತ ಮಲ್ಲ ಇಲ್ಲಿ ಕುಲಿಬ ಕೊಡದ ಇಂಕ ಏರ್ಲ ತೋಜಿ ಐಕೆ ನೇಡಲ ಪಾತೇರ್ರಿ ಕುಲೋ ಓನ್ನಿ ಅಕ್ಕ ಪಲ್ಲೆ ಪೂಜಾರಿ ಇರ್ನ ಅಜ್ಜೆ ಸಚಿನ್ ಇಜ್ಜಿ ಇತ್ತೆ ಪೋಯರ ಪೂಜತೆ ಯಾಲ ಬರ್ಪ ದಿವ್ಯಾ ಕುಂಡ್ರೊಟ್ಟಿಲುಗೆ ಅರ್ಚಿ ಹೌದು ಆದಯ ತಮ್ಮಿಲ ಅಚ್ಚುನ ಇಲ್ಲಾಡು ಮರ್ಕೋಲ್ ಮರ್ಕೋಲಿ ಓಕೆ ಬೆಲೆ ಪೊಯ್ ಸತ್ಯ ಬನ್ನಿ ಆ ಬರ್ಪೇ ದಿವ್ಯಾ ಪ್ರಸಾದ ಒಂತೆ ಕನಲ ಅರ್ಸಿ ಅಶೋಕ ಹಾಯ್ ಬಂದವರನ್ನ ಲೈ ಕೊಟ್ಟೋಗೇತಾ ಓ ಅಶೋಕಣ್ಣ ಎನ್ನಲ್ಲ ಇವು ಕೊಂಚ ಅಶೋಕ ಇருந்து ಬರಂದಿತ್ತೀರಿಯಾ ಆಚನ ಓಡಿ ಪೋತುರುಂದೆ ಗೊತ್ತಿಜ್ಜಿ ಮೇರ ಅಶೋಕ ಅತ್ತಾವು ಇದ್ದಾನೆ ಯಾನು ಪೊಯ್ನೇಟ ಬರ್ಪಿನಿ ಅರ್ಶಿನ ಪೆರಿಯ ಬತ್ತ ಮರೊಂದಲ್ಲೇರು ಅಶೋಕನ ಉಂಡಾರ ಅಲ್ಪ ಅರ್ಶಿ ತೋಜು ಜಲ ಅಂದ ಐಕ್ ಈ ಮೆತ್ತ ಇಲ್ಲಡು ಉಪ್ಪೇರು ಬಂಡದ ಬೈದಿನಿ ಸೂಪರ್ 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 ದಾದೆ ಉಂಡು ಬಿಸಲಡು ಬಿಸಲಡು ಮಿಮ್ಮಿಂಡು ನನ ಭಟ್ರು ಒಂಜಿ ತಿಕ್ಕೊಡು ಎಂಕ್ ಬಟ್ ಬೈಜಿ ಮಾರ ಬಟ್ ಮಧ್ಯಾಹ್ನ ಬತ್ತಿತ್ತು ಸಚಿನ್ ಕೊರಂಟು ಸೂಂಬೆಗೆ ತಾದೆಯ ಹಾಯ್ ಸಚಿನ್ ಬ್ರೋ ಸಚಿನ್ ಮಂಗಿ ಮಂಗೆನಾ ಕಾರ್ಡ್ ಬಿಡ್ತಾಡು ಸಚಿನ್ ಲಾರಿ ಡ್ರೈವರ್ ಅರೇನು ಕಾರ್ಡ್ ಬಿಡ್ತಾಡು ಸಚಿನ್ ಮಂಗಾನು ಬೊಕ್ಕ ಮುಲ್ದೆ ಕಂತೀನಿ ಕಾರ್ಡುಗುಲ್ಲ ರೈಜ ಮೆಗ್ದಿನ ಉಲ್ಲೇರ ಪೋತೇರ ಉಲ್ಲಲಿಯಾ ಆಲ ಐತಾರ ಪೋಪಿ ಮಂಡೆ ಬೆಚ್ಚ ಸಚಿನ್ ಲೈನ್ ಮ್ಯಾನಾ ಓ ಕರೆಂಟ್ದನಾ ಓ ಅರ್ಸಿನ ಬಲೆ ಗಾಳಿಂಡು ವಾ ಅರ್ಸಿನ ಬಲ ಗಾಯಿ ಉಂಡು ಏನ ಬಾಯಿ ಗಾಯಿ ಉಂಡು ಸಚಿನ್ ಕರ್ಬದು ಮುನಾರಾ ನೇ ಎಂಗಲ ಸೆಂಟ್ರಿಂಗ್ ಉಂಡು ಮಾರ ಒಂಚಕ್ಕೊಂದು ಅಂಚಿಲಿ ಇಂಜಿನಿಯರ್ ಮಾರ್ರೆ ಇಂಜಿನಿಯರಾ ಆರು ಇಂಜಿನಿಯರ್ ಅದೇ ಲಾರಿ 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 ದಕ್ಕರೆ ಜನ ಬೋಡ ಪೈಪತ್ವೆ ಬಲಗೈ ತಮ್ಮಿಲಡು ಬಲಗೈ ತಮ್ಮಿಲಡು ಉಂಡುಗೆ ಪೋತು ಪಂಚಗಜ್ಜೆ ಪತ್ತರ ಪೋತುಡು ಸಚಿನ್ ಬ್ರೋ ಲೋರಿದ ಅಡಿಕ್ ದೀತೆ ಅರ್ಶಿನ್ ಅಲ್ಲ ತೂಲ ಪೊಕ್ಕಡೆ ಅಲ್ಲೇನು ಕೀರ್ನಿ ಮಾರ್ರೆ ಅತ್ತಿ ಸೋಬಕ್ಕ ಲಾರಿ ಉಡ್ಪುನಿ ಬತ್ತನ ಇತ್ತ ಅರ್ಶಿ ಬೆಲ್ಲರೆಡೆ ಲಾರಿ ಬಿಡ್ಪು ನಾಲ್ಕು ಗಂಟೆ ನೆಪ್ಪಗ ಲಾರಿ ಉಂದ ಚಾಪಾಪಿನ ಕೊಡ್ತದೆ ಈ ಜನ ಲೈವ್ ಬರ್ಪುನ ಬಲೆ ಬಲೆ ಅಲಯ್ಯ ಕೊಂಡ ಹತ್ತಿಲೆ ಪೋಲೆ ವಾ ಮರ್ಲು ಮಾರ್ರೆ ಅಶೋಕನ್ನ ದಾನೆ ಲಾರಿ ಕೋನದ ಮಿತ್ತು ಲಾರಿ ಆಯ್ತು ಅಶೋಕನ್ನೇ ಬನ್ನಿನಿ ಅರ್ಶಿನ ಲಾರಿ ದಡಿಡು ದೀತೆ ಬಂಡದು ಆಚಾರ ಬನ್ನಿ ಮಾರೆ ಮುಲ್ ಲಾರಿ ಮಿತ್ತು ಕೊರಬಲಿಗೆ ಅಶೋಕನ ಮಿತ್ತು ಲಾರಿ ಕೊನ್ಪನ ಲಾರಿದ ಸ್ಟೇರಿಂಗ್ ತೆರ್ಪರ ನಿಕ್ ಎಂಗೆಲ್ಲ 4:45 ಲಕ್ಕರೆ ಉಂಡು ಮಾರ್ರೆ ನಿಕ್ಲಿಗೆ ದಾನೆ
ಎಲ್ರಂದಿಲೆ ಅರ್ಸಿ ಡ್ರೈವರ್ ನನ್ನ ಫ್ರೆಂಡ್. ಇವತ್ತು ಮನೆಯಲ್ಲಿ ಮಟನ್ ಬಿರಿಯಾನಿ. ಹೌದಾ, ಒಳ್ಳೇದಾಯ್ತು ಅಲ್ಲ ಫ್ರೆಂಡಿಗೆ ಅರ್ನ. ಯಾನ್ ಅಲ್ಪ ಒಂಜಿ ಕಡೆಟ್ ಇತ್ತೆ ಈ ಸಚಿನ್ ಬತ್ತದು ಭಾರತ ಬತ್ತೀನಿ ಅರ್ಸಿ ಅಲ್ಪ ತೂಲೆ ಬಂದು ಯಾನ್ ಈ ಲೈವ್ ಉಡ್ಲು ಬಾಯ್ಲ ಪರಂದೆ ಬೈದೆ ಬಾಯ್ಲ ಬರಂದೆ ಬೈದೆ ಇತ್ತೆ ದೊಂಕೆರ ಅಂದೆಂಕ್ ಈ ಲೈವ್ ಇತ್ತನ ಆಂಡಿತ್ತನ ಈ ಜನ ಹೋಯ್ತಾ ಬತ್ತಿನ ಕೋಟೆನ್ ರೆವೋಲಾರು ಓಯ್ ಡ್ರೈವೇಲು ವಾರಿವರ ಆಂಡಲ ಲಕ್ಕಿ ಕುರೆ ಪಟ್ಟು ಅಲ್ಲೇ ನಾಯ ಮೂಲು ಕೊರೆಪುನು ಸಂಕಲೆ ಬಾಡ್ಲೆ ಏರಿಯಾ ಊರೆ ಕೊರೆಪುನು. ಹಾಯ್ ಇರೋಲರ್ ಮಾರ್ರೆ ಜಗಸಿದ್ದಿ ಆಚಾರ್ಯ ಯಾರು ಮುಲೆ ಇರೋಲು ನನ್ನ ಕಾಲೇಜಿ ನಾಯಿ ಹೆಂಗೆ ಆ ನಾಯಿ ಸಾಂಕುಜಿ ಹೆಂಗೆ ನಾಯಿ ಇಷ್ಟ ಜಿ ಪುಚ್ಚ ಅಂಡ ಇಷ್ಟ ಅವಳ ಪರ್ಸಿಂಗ್ಯಾಟ್ ಅವು ಮಾತ್ರ ಇಷ್ಟ ನಾಯಿನ ಗಿಡಪ್ಪನ್. ಓ ಸಾರಿ, ನಮ್ಮ ಮನೆಯ ಪಕ್ಕದ ಮನೆಯಲ್ಲಿ ಮಟನ್ ಬಿರಿಯಾನಿ, ನಮ್ಮ ಮನೆಯಲ್ಲಿ ತರಕಾರಿ ಪತ್ತೇಜ್ಜಿ ಇರ್ನ ನೀರು ಪತ್ತೇಜ್ಜಿಯಾ ನಿತ್ತಿಜಿ ಇಲ್ಲಡ ಊರುಡೆ ಎತ್ತಿಜಿ. ಬಾಯ್ ಆಲ್ ಸಚಿನ್ ಸಚಿನ್ ಡೋಬರ್ನಯ ಅಜ್ಜನ ಸಾಂಕೊಲಿ ఉండరే చెన్న డయట్ ఉండు ఆయన డయట్ ఉండరಗೆ ಎಂಟ್ರೆಜ್ಜಿ ನಮ್ಮ ಕಾಲಿ ಬೆಚ್ಚ ನೀರು ಪರ್ಪುಂಚಾಚು ಹೊರ ಸಪುರ ಆಪೆ ಬಾರ್ರಯ್ಯನ ಹೆಂಗೆ ಕಾರ್ ಬಿಡ್ರುಂಡು ತೋರಣ್ಣ ಸೀಟ್ ಬೆಲ್ಟ್ ఎక్కుಜಿ ಇಂಚೆ ಬಂಚಿಗೆ ಪಾಡುವತ ಅವು ಇಂಚೆ ఎక్కుಜಿ ಇಂಚೆ ಒತ್ತಡಾಪು ಅದಕ್ಕೆ ಪಕ್ಕ ಈ ನಾಯಿನ ಗಿಡದ ಗಿಡಪಲೆ ಕಲ್ಲಡ್ ದಕ್ಕಲೆ ಕಲ್ಲು ದಕ್ಕುಜಿ ಬೆಚ್ಚ ತೆಪ್ಪುನು ಎಲ್ಲೇ ಉಂಡರೆ ಇಜ್ಜಿ ಏನ್ ಕೋಡೆ ಉಂಡಿನಿ ಎಲ್ಲೇ ಉಂತಿಜ್ಜಿ ಧರ್ಮಗು ನಿನ್ನ ಬಾಯಿಗೆ ಬೂರ್ನಿ ದಾಯಿಗೆ ಬಾಯಿ ಪಾಪ ಮಾರ ಧರ್ಮಗಾರ ಬಾಯಿಗೆ ಬೂರ್ನಿಗೆ ಅಲ್ಲ ಬಾಯಿಗೆ ಬೂರ್ ನಂಚೇನೆ ಅಲ್ಲಿ ಬಿಡು ಪೂಜೆ ಅಲ್ಬೇಕ ಬೇರೆಲ್ಲ ಅರ್ಸಿ ಬಿಡು ಪೂಜೆ ಏರೆಲ್ಲ ಬೊಕ್ಕ ಧರ್ಮಗು ತಿಂದಿನಿ ಬೆಟ್ಟು ಬೋ ಪಾಪ ಅಲ್ಲ ಅವಳು ಲೈವ್ ಮಂತದಿತ್ತು ಅಲ್ಲಿಗೆ ಆರು ಮಾತ್ರ ಸಚಿನ್ ಲೆತ್ತ ಬರ್ತೀನಿ ಎಡ್ಡೆ ಕೆಲಸ ಮಂತೆ ದಾಯ ಬಂಡ ವಿಷಯ ತೆರೀಂಡು ಮಾತಾಡಿಗಳ ತಾತ ಪಂಡ ಶೋಭಾಗ್ಲ ಅರ್ಥಾಂಡು ಹರ್ಷಿಗ್ಲ ಅರ್ಥಾಂಡು ಸಚಿನ್ಗಳ ಅರ್ಥಾಂಡು ಅಲ್ಪ ಮ್ಯಾಟರ್ ತಿನ್ನಿ ಬೇತೇನೆ ಇದು ನೂರು ಓಡಿ ಮುಟ್ಟ ಪೋಂಡು ಅವೇನು ಕ್ಲಿಯರ್ ಮನ್ಪರೆ ಈರು ಲೆತ್ತ ಬತ್ತೀನಿ ಎಡ್ಡೆ ಮಂತಾರೆ ಸಚಿನ್ ಎಡ್ಡೆಗೆ ಮುಗಿಂಡತೆ ರಾಜಿ ಆಡತೆ ಕುರೆಪೆಟ್ಟು ಅರ್ಸಿ ಅಶೋಕನ್ನ ಪಾಪಯೇ ಬಾಬಾ ಹೀಗೆ ಬಾಬಾವು ಅಶೋಕನ್ನ ಕೋಡೆ ಪೆಟ್ಟು ಎಂಚ ಇತ್ತಂಡು ಏರು ಹಾಕಿನೇರು ಅಶೋಕನ್ನಗ ಪೆಟ್ಟು ಏರು ಹಾಕಿನಿ ಹಿಂಗಲ್ಲೊಂದು ಅಶೋಕನ್ ನಿತ್ತಿರಿಯಾ ರಿಚ್ಚಿರು ಮೇರೇನಾರು ಉಲ್ಲೆ ಶೋಭಲ್ಲಾಲ್ ಅಲ್ಲ ವನಸಂಬರ ಬೈನಿ ಅಲ್ಲ ಬಾಲೆಗೂ ಜ್ವರ ಬರಪುಣಿಗೆ ಪಾಪ ಚಂಡಿಗುಂಟು ಪಾಡು ಶೋಭಾ ಓ ಶೋಭಾ ಅಂಚಿನ ಬರೋ ವಿಶೇಷ ಸಮಾಧಾನ ಅಣ್ಣ ಶೋಭನ ಹಸಿ ನಿಂಡ ಪೆಟ್ಟು ಮಲ್ಪೇರೆ ಯಾನು ಜಪ ಆತ ಕೋಡಿಗೆ ಉಂಡು
ಈ ಉಮೇಶ ಅನ್ನಾಗ ನೈಟ್ ನೆಟ್ವರ್ಕ್ ಇಜ್ಜ. ಓ ದೇವಾ. ಶೋಭನವರೇ, ನಂದು ನೆಟ್ವರ್ಕ್ ಖಾಲಿ ಆಯ್ತಾ? ಇದು 100 GB ಬಂತು, ಎಂತ ಎಳೆಯುದು ಇವತ್ತು ನೆಟ್ವರ್ಕ್. 2 GB ಹಾಕಿ ಬಂದದ್ದು ಹೋಯ್ತು. ಇದು ಇನ್ನು ಕಟ್ ಆಗ್ತದೆ ಆಯ್ತಾ ಶೋಭಾ? ನಾಳೆ ಮಾಡುವ ಇನ್ನು ಲೈವ್, ಎಲ್ಲರೂ. ಬಾಯ್ ಬಾಯ್ ಶೋಭಾ. ನೆಟ್ ಖಾಲಿ ಆಪುಡು, ನೆಟ್ವರ್ಕ್ ಇಜ್ಜ ಹೊರ ಕುಲ್ಲೆ ಕುಲ್ಲೆ ತೋಜಪಾದೀನಿ ಲೈವ್ ಕುಲ್ಲೆ ತೋಜಪಾದೀರಿ. ನೆಟ್ವರ್ಕ್ ಪೋದಿತ್ತು ನಾಪಗ ಕುಲ್ಲೆ ತೋಜ್ಪನಾಗ ಎಂಕೆ ಪೊಡಿಗೆ ಆತಂಡು ಅಸೋಕನ್ನ ಬಾಯಿಗೆ. ಓ ದೇವಾ ದಾನಿ. ಬಾಯ್ ಬಾಯ್ ಅಶೋಕನ್ನ ಪುಂಡ್ಯ ಅರ್ನ ಕಾಡು ಇಲ್ಲ ಮಾರ್ರೆ. ಕಾಡು ಇಲ್ಲ ಅಂದು ಎಂತವಾ ಹಳ್ಳಿ ಮನೆ. ಹಾಯ್ ಹಳ್ಳಿ ಮನೆ. ಹಾಯ್ ಉಮೇಶನ್ನೇ 3 ಗಂಟೆಗೆ ಲೈವ್ ಮಲ್ಪುನತೆ ಮಧ್ಯಾಹ್ನ ನಿಲ್ ಮಲ್ಪೇರ ಅಂದು ಮಾರ್ರೆ. ಏ ಮನ್ಪುನೇ ಜಾರ್ ಬಂದ್ರೆ ಮಾತ್ರ ಅವು ಪೋಪೆ ಅವರ ಲೈವ್ಗೆ. ಊಟ ಆಯ್ತಾ? ಊಟ ಆಯ್ತು ಹಳ್ಳಿ ಮನೆ. ನಿಮ್ದಾಯ್ತಾ ಊಟ? ಎಂತ ಸಾರು, ಎಂತ ಸಾಂಬಾರು? ಲೈಕ್ ಕೊಡ್ಲಿಲ್ಲ ಅಂದ್ರೆ ಲೈಕ್ ಕೊಡಿ, ಹಾಗೇನೆ ಸಪೋರ್ಟ್ ಮಾಡಿ. ಟುಗೆದರ್ ಬೈದೇರುವರ ಎಂಬೇರ್ನೇಟ್ ಬೋ ಕಾಡು ಮಾತ ಅಂದು. ಪ್ರವೀಣ್ ಸನೀಲ್ ಹಲೋ ನಮಸ್ತೆ. ವನಸಾಂಡ ಆಂಡಿ ಏನ ವನಸು ಎಂಕ್ ಮೀನು. ಪ್ರವೀಣ್ ಸನೀಲ್ ಎಂಚೊಲ್ಲರು ಮೀನುಂಡ? ಅಲ್ಲಿ ಮನೆ ಹೋಟೆಲ್ ಉಂಡು ಉಜಿರೆಡು. ಅರ್ನವೇ ನಾವು ಹತ್ತದ ಅಗಲ ಹತ್ತದ. ಪ್ರವೀಣ್ ಸನೀಲ್ ಎಂಚೊಲ್ಲರು? ಉದಾರ್ದ ಪೋಯರ ಕೋರಿ ಭಯಂಕರ ಮಾರದಿಕ್ಕುಂಡು ಕೋರಿ. ವರ್ಲ್ಡ್ ಮ್ಯಾಂಗ್ಳೂರ್ ಡಿಜೆಸ್ ಹಾಯ್. ಲೈಕ್ ಕೊಡಿ ಮಾರೆ. ಸಚಿನ್ ಓ ಲಾರಿದಾರಿಯೇ ವನಸಾಂಡೆ. ವನಸಾಂಡೆನ್ನ ಇರ್ನಾಂಡ ವನಸು ಅಲ್ಲಲೇ ಪುನಿ. ಓ ನನ್ನ ಜಪ್ಪುಲೆ ತಂದಿ ನನ್ನ ಜಪ್ಪುನು ಮಾರ್ರೆ ಬಗದಾದ ಮನ್ಪುನು ರಾತ್ರಿ ಕುಲೊಂದು ಅಂದೇ ಅಂದಿ. ವರ್ಲ್ಡ್ ಮ್ಯಾಂಗ್ಳೂರು ದಾನೆ ಸುದ್ದಿ ಇತ್ತು ಜೀತ ದಿನ ಓಲಿತ್ತಾರು ಎಂಕುಲಿಡೀ ಊರಿಡಿ ನಾಡೊಂದಿತ್ತ ಓಡೆ ಬುತ್ತೇರು ಬಣ್ಣದು. ಅಲ್ಲಿ ಮನೆ ಹೋಟೆಲ್ ಉಂಡು ಮಸ್ತ್ ಫೇಮಸ್ ಅಂದ. ಸಚಿನ್ ಅನುಷ ಉಂಡಿರ್ನ. ಓ ಇದು ಬ್ಯುಸಿಯಾ? ಓಕೆ. ಕಪಲ್ಸ್ ಪೋಪೇರ ಹೋಟೆಲ್ಗೆ ಸುಮಾರು ಜನ ವರ್ಕ್ ಆಯ್ತಾ. ಬರಿಟೇ ಶ್ವೇತಾ ವೈನ್ ಶಾಪ್ ಉಂಡು. ಓಹಾ ಇಲ್ಲ ಪೋತರಿಗೆತ ಏರೇನು ಪತಂಗ್ ಪೋತೀನಿ ಕಪಲ್ಸಾ ಸಚಿನೇರ ತಿಳಿಪುದಿಲ್ಲ. ಓ ಅಪ್ಪಂಡ ಇದು ವೈನ್ ಶಾಪ್ಗೆ పోతినా ಆರು ಹೋಟೆಲ್ಗೆ పోತೀನಿ ಅತ್ತ ಬರಿತ ವೈನ್ ಶಾಪ್ಗೆ పోತೀನಿ ಬಕ ಅಂದ ಆಕಲು ಹೋಟೆಲ್ಗೆ ಹೋಗ್ಬಿನಿ. ಜನಾರ್ದನ ಸ್ವಾಮಿ ಟೆಂಪಲ್ ಅಪೋಸಿಟ್ ಅವೇ ದೇವಸ್ಥಾನ ಪೋಚೆ ಅಡೆ ಬೋಲೆ ಅಂದು ಅನುಷ ಬೋಲೆರಿಯೇ ಅನುಷ ಅನುಷೇರು ಮೇಘ ಹಾಯ್ ಅಕ್ಕು. ಮೇಘನ ತುಂಬ ಸಮಯ ಆಯ್ತಲ್ಲ, ಎಲ್ಲಿದ್ದಿ ಇಷ್ಟು ದಿವಸ? ಗುಡ್ ನೈಟ್ ಬಾಯ್ ಸುರತ್ಕಲ್. ಪ್ರವೀಣ್ ಸನಿಲ್ ಬಾಯ್ ಬಾಯ್. ಅನುಷಾ ಅವಳೆಲ್ಲ ಅವನು ಕೇಳಿ ಸಚಿಂದ ಏ ಅಂದೆ ಅವಳಲ್ಲ ಅವನ. ನಾನು ಅವಳಲ್ಲ ಅವನು. ನಾನು ಅವನಲ್ಲ ಅವಳು. ಲೈಕ್ ಡನ್ ಥ್ಯಾಂಕ್ ಯು. ನಮಕ್ ಆನೆ ಡೌಟ್ ಇತ್ತು ನಿಜ ಅಂಡು
ಥ್ಯಾಂಕ್ ಯು ಮೇಘಾ, ಥ್ಯಾಂಕ್ ಯು. ಎನ್ನ ಅಪ್ಪನ ಇಲ್ಲು ಉಜಿರೆ ನಿಯರ್ ಬೆಲಾಲ್. ಅನುಷ ಲೈವ್ಡ್ ಮಲ್ತೊಂದುಂಡು ಒರಿಯಾನಿ ಆ ನಾವು ಪುನ್ನತ್ತ ಅನುಷಾ ಡಾರ್ಲಿಂಗ್ ಸಚಿನ್ನ ದಾಗೆ ಅರ್ಬುದ ಮಾತ ಐಕೆ ಪನ್ಪಿಂದು ದಿನ ಕೊಂಚ ಬೊಂಡ ಬರಡು ಬಂಡದು ಈ ನಮ್ಮನೆ ಆಪುಜಿ ನಮ್ಮ ಕರೆಕ್ಟ್ ಅಚ್ಚಡ ಸತ್ಯನ ಸಚಿನ್ ಚೂರು ವೈಟಿ ಬೋರ್ ಆಯಿತು. ಯಾಕೆ ವೈಟಿ ಬೋರ್ ಆಗಿದೆ ನಿಂಗೆ? ಅರ್ಶಿ ಇತ್ತಡ ಎಂತದ ಅರ್ಶಿ? ಸಚಿನ್ ಕೇಳಿದೆ ಎಂತ ಅಂತೆ, ಎಂತದ ಅರ್ಶಿ? ಇದೇನಾ ಅನುಷಾತ ಮೆಲ್ಲ ಮಾರ್ರೆ ಓ ಅನುಸ ಐದು ರಿಪ್ಪಲ್ ಬರಡು ಪಾತೆರ್ಗ ಬಂದೆ ಹಿರಿಯಕ್ಕ ಆಯ್ತು ಆಯ್ತು ಮೇಘ ಇಪ್ಪಡು ಆಂಡ ಹರ್ಷಿತ ನಿಜನಾ? ಓ ಮೈ ಗಾಡ್ ಕೋಟೆಂಡ್ರೆ ಐಡಿಂಡ ಅಲ್ಲೇನು ಮೂಜಿ ಜನ ನಾಡೊಂದು ಬೈದೇರು ಎನ್ನ ಲೈವ್ಗೂ ಏನು ನಾಳೆನಾ ವಾ ಆವಲಿ ಮಾರ್ರೆ ಬೆಲ್ಲಲ್ ಮಾಯಾ ಕ್ರಾಸ್ ಗೊತ್ತುಂಡೆ ಹಾಂ ಮಾಯಾ ಮಹಾದೇವ್ ದೇವಸ್ಥಾನ ಬೊಂಡ ಉಂಡ ಮಾರ್ರೆ ಇಜ್ಜಿ ಬೊಂಡದ ಅಂಗಡಿ ಪೂರ ಬಂದಾಂಡು ಎಲ್ಲ 10 ಗಂಟೆಗೆ ಓಪನ್ ಆಪು ಮಾಯೆಗ್ ಯಾನ್ ಪೋವಂದು ಇಪ್ಪೆ ಹಾಂ ಈ ಜನ ದಾದ ಬಾದೇರ್ನ ಅದು ಅನುಸರಣೆಗೆ ಹುಚ್ಚು ಬಂದು ಪಿಡ್ಚು ಲೈವದು ಹಾಕ್ಲಿನ ಟೈಮ್ ಮಾಡ್ಕೊ ಅದಾಗ ರಪ್ಪ ರಪ್ಪ ಹಾಕ್ಲೇನು ಟೈಮ್ ಮಾಡಿಕೊಡ್ದು ಪಿಡ್ಚು ಮಾಯ ಮುಟ್ಟ ಎನ್ನ ದೊಡ್ಡಪ್ಪನಿಲ್ಲು ಮಾಯಡು ಒಲ್ಪೈ ದರ್ಪಲ್ಲೆ ಅಂದೆ ಮಂಜನಟ್ಟು ಗೊತ್ತುಂಡೆ ಮುಖಲ ಊರ್ದ ಪುದರ್ದ ಆದ ಮಾರೆ ಇಂಗ್ಲ ಸುರತ್ಕಲ್ ಗುಡ್ಲ ಬುಡ್ಡ ದಾಲ ಗೊತ್ತಿಜಿ ಆಳ್ ಡಿ ಪಿ ಮಾತ ಪಾಡ್ದಲಿ ಅವ ಅನ್ನಗೆ ಸಚಿನ್ ತೂತೇರ್ ಅವ ಅಂದಿಗೆ ಸಚಿನ್ ತೂತೇರ್ ಮಾಯಾ ದೇವಸ್ಥಾನದ ಬರೀಟೆ ಅಲ್ಲ ಇಲ್ಲ ಜಪ್ಪರ ಜಪ್ಪರ ಜಾರಪ್ಪ ಪೂಜಾರಿಯ ಅವಲ್ಲ ತುಳುಕ್ಲ ಸಂಬಂಧನೇ ಇತ್ತೀಚಿ ಅವು ಡೈಲಾಗ್ ಅಲ್ಲ ತುಳುಕ್ಲ ಸಂಬಂಧ ಇತ್ತೀಚ ನಾರಾಯಣ ಸುವರ್ಣ ಅಲ್ಲಿಗೂ ತುಳುಲ ಸರ್ಟಿಫಿಕೇಟ್ ಬರ್ಪುಜಿ ಮಾರ್ತಿಗೆ ಬಕ ಈ ಸಚಿನ್ ದಾರೆ ಸಚಿನ್ ಕಲ್ಪ ಬೇರು ಅದು ಕೂಡ ಎನ್ನ ದೊಡ್ಡಪ್ಪ ಗೊತ್ತುಂಡು ಅಭಿ ಗೊತ್ತುಂಡು ಅವಿನಾಶ್ ಓ ಮೈ ಗಾಡ್ ಓಯ್ ಏರ್ ಮಾರೇರು ಶೋಭಾ ಓಯ್ ಓಯ್ ದಾದೆ ಬಾಯ್ ಮಾರ್ರೆ ಮಾತಾಡಿಗ್ಲ ಆ ಜನ ಬಲಿಪುನ ಪೋಯರ್ ಸಚಿನ್ ಬಲ್ತೀನಿ ವಿಷಯ ಗೊತ್ತಾದು ಇಲ್ಲಡ ಪಲ್ನೆ ಸಚಿನ್ ನಾನು ನವೇ ಶೋಭಕ್ಕ ಓ ಆರು ಬಲ್ತೀನಿ ಐಕೆನಾ ನನಗೆ ಗೊತ್ತಾಡ ವಿಷಯ ಬುಡ್ಪುಜೇರಿ ಬಂಡದು ಪಿಡ್ಚು ಕೋಟ್ಯನ್ ಪಿಡ್ಚು ನಾರಾಯಣ ಸ್ವಾಮಿ ಮಸ್ತ್ ಎಡ್ಡೆ ಜನ ಎನ್ನ ಅಮ್ಮನ ಓ ತೀರ್ನಾಗ ವಿವ ಸಂಘದ ಕಲೆಕ್ಟ್ ಮಲ್ತದ್ದು ಕೊಡ್ತಿದ್ದೀರು ಅತ್ಯ ಅರ್ಚಿ ಪನ್ಪುನಿಯೇ ಬುಡ್ಲ ಅಂದು ಮಸ್ತ್ ಎಡ್ಡೆ ಯಾರು ಆರೆಗ್ಲ ಆಗ್ಲೇಗ್ಲ ದಾದನ ಗುರ್ತೊಪ್ಪೊಡಿ ಸಚಿನ್ಗೆ ಬಕ ಶೋಭಾ ಬಂಡಿನ ಜನಕ್ಲೆಕ್ಕಿ ನಾನು ಈ ಜನ ಪೋದು ಆ ಜನ ಏರ್ ಬಂದು ನಾಡ ಪೊಂಡ ಪನ್ಪೆ ಪಲ್ನೆ ನೆಕ್ಸ್ಟ್ ಬರ್ನಾಗ ಲಾರಿದ ಅಡಿಕೆ ಅವಿನಾಶ್ ಮೆಗ್ಗೆನ ಕ್ಲಾಸ್ ಮೆಗ್ಗೆನ ಕ್ಲಾಸ್ ಬಾ ಮುಟ್ಟ ಬುಟ್ಟೆ ಗೋಟನ್ರೆ ಅಭಿನ ಅಮ್ಮ ಬುಕ್ಕ ಎನ್ನ ಅಮ್ಮ ಕಾಸ ಅಕ್ಕ ತಂಗಿ ಅಲ್ಲ ಗೊತ್ತಾಡತ ಓ ದೇವರ ಸಚಿನ್ ಪೂಜನ್ನ ಪೂರ ವಿಷಯ ಗುಟ್ಟು ರಟ್ಟಾಂಡ್ ಅವಿನಿಸ್ ಮೆಗ್ಗಿ ಬೈಜರ
ಅಶ್ವಥ್. ಏ ಸಚಿನ್ ಯಾಕಡೆ ಅಶ್ವಥ್ ಬರ್ತೀನಿ ಏರವು. ವಾ ವಾ, ಇದು ಇದು ಆಕ್ಚುಲಿ ಚೆನ್ನಾಗಿರೋದು. ಅವಿನಾಶ್ ಇಲ್ಲ ಬೈದಿ ಎನ್ನ ಅಣ್ಣನ ಮದಿಮೆಗ್ ಬೆರಂದೆ ಕುಲ್ವೇನೆ. ಒಂಜಿ ನಿಮಿಷ ಉಂದುಲೆ ಓಡ ಬಾಪಾರು ಒನಸುಗೋಲ ಉಂಡು ಈ ಜನ ಏರಿ ಯಾನು ಅನಸು ಅಂತ ನಿಜ ನಮ್ಮ ಇಜ್ಜ ಅವನಸ್ಸಿಗೆ ಸಚಿನ ಡಿ ಪಿ ಫೋಟೋ ಪಾಡುವೆ ಪಾಡ್ಡೆ ಅವೇರ್ನ ಬಕ್ಕ ಫೋಟೋ ಪಾಡ್ದಿನ ಒಂಜಿ ನಿಮಿಷ ಅರ್ಸಿ ನಾನ ಕೇನು ನೀಯ ಬೀಡ ಉಡ್ಲ ಕೇಳ್ನ ಕೇಳ್ನ ಶ ಬುಡೋಚಿ ಏರೆಲ್ಲ ಕೇಳ್ನೆ ಬುಡೋರ್ಚಿ ಲಾರಿ ಡ್ರೈವರ್ ಕೇಳ ಬಳ್ಳಾರಿದ ಗೌಡಿ ಅಂದ ಗೌಡೆನಾ ಗೌಡನಾ ಯಾರು ಬಳ್ಳಾರಿ ಜೈಲುಡುಪ್ಪುನಾ ಅವಡು ಈ ಪಿಡಿತ್ತೆ ಇಪ್ಪುನ ಗುಮ್ಮೆ ಲಾರಿ ಡ್ರೈವರ್ ಆದಿಪ್ಪಂದರ್ಸಿ ಅಕಲು ಫಾಶುಲ್ಲೇರು పొక్కడే పనిపోయిన జన అలా హర్ష లారీ డ్రైవర్ ఆదిప్పందికి అక్కడ ఫాస్టుల్లరికి ఈ జನ పొక్కಡೆ ಪೋಪಿನ ಅಂದ ಲಾರಿಡ್ ಪೋಂಡ ಪೊನ್ನುಲು ಬೇಗ ಪೂರ್ವೇರಿಗೆ ಐಕೋಸ್ಕರ ಪಂಡ ಅಕ್ಕಲು ಒಂಜಿ ಸ್ಟೈಲ್ ಚೇಂಜ್ ಇಪ್ಪುನತ ತುಲ ಫೋಟೋ ಚೇಂಜ್ ಮಂತೇರಾ ಲಾರಿ ಡ್ರೈವರ್ ಆದಿಪ್ಪಂದರ್ಶಿ ಅಕ್ಕಲು ಫಾಸ್ಟುಲ್ಲೇರಿಗೆ ಇಂಜಿನಿಯರಿಗೆ ಈ ಜನ ಯಾನು ಲಾರಿ ಡ್ರೈವರ್ ಅಂದು ದೀದಿನಿ ಉದರ್ ಅಂಚವು ಲಾರಿ ಡ್ರೈವರ್ ಆತೀನಿ ಧರ್ಮಗೂ ಈ ಜನ ಒಂಜಿ ಲಾರಿ ಡ್ರೈವರ್ ಆಂಡು ಆರು ಬಲ್ತೇರು ಅದೇ ಪೋಡಿಗೆ ಆಯ್ತೇನೆ ನಾನು ಈ ಸೋಬೆನ ಮುಡ್ಪುಜಲ್ ದಾಯೆ ಗುರ್ತಮಂತೆನ ಆ ಜನ ಕಾವಿತ್ತೆ ಯಾನು ಪೊಕ್ಕಡೆ ಪೋದಿ ಅರ್ಸಿಲ್ಲೆತ ಮತ್ತದು ಅಲ್ಲ ಮಂಡೆ ಕಲ್ಲು ಬಾಡ್ಲ ಕಾಂಡು ಸಚಿನ್ ಬೆಲ್ಲರಿಡು ಕರ್ಬದ ಕಂಪನಿ ಉಂಡ್ಗೆತೆ ಫೇಮಸ್ ಐಟು ಇಂಜಿನಿಯರ್ಗೆ ಆವಲಿ ಮಾರ್ರೆ ಅರೊಂಜಿ ಎಡ್ಡೆ ಉಳ್ಳೇರಂಚಡ ಮೂರ್ತಿ ಓರ್ಲೆ ಆರತಿ ಕೊಡೆಂಕ್ ದಾಯಿಗೆ ಶೋಭ ಉಂತಲೆ ಡಿ ಪಿ ಚೇಂಜ್ ಮಾಡ್ತದ್ದು ಬರ್ಪೇರು ಇತ್ತೆ ಆ ಜನ ಬರಂದು ಆ ಜನ ಐಡಿಯಾ ಬಂದು ಬರ್ತೀನಿ ನಾನು ಬರ್ಪುಜು ನಾನು ಎಲ್ಲೇನಿದುಲ್ಲ ಇನ್ನು ನಾನಿಲ್ಲ ನಾನವನಲ್ಲ ಬರ್ಪೇರು ಇತ್ತೆ ಗುರ್ತ ಮಾತ ಮಂತದ ಎಲ್ಲ ಮಿನಿ ಶೋಭ ಮಿನಿ ಗುತ್ತಲೆ ಪೋಣ ಮಿನಿ ಬರಂದವು ಮೂರ್ತಿ ಅಲ್ಲ ಇತ್ತೇರು ಅರಿ ನಾನೇಟಿ ಹೂಸು ಬಿಡೋದು ತಪ್ಪ ಬಿಡುವ ಇದು ಯಾರು ಇದು ನಾನಿ ಕುಡ್ಲ ಬಿಡುವ ನಾನಿ ಹೂಸು ಬಿಡೋದು ತಪ್ಪಲ್ಲ ಅದು ಇಲ್ಲಿ ಬಂದು ಬಿಡಬಾರ್ದು ಅದು ನೀವು ಹೊರಗೆ ಹೋಗಿ ಬಿಡಬೇಕು ಅವ್ರು ಕಾಲ್ ಮಾಡ್ತದ ಕಳ್ಳಕ್ಕೆ ಏನಾರು ಪೋಯೇರು ಏ ಹೂಸು ನೀನು ಇಲ್ಲಿಗೆ ಸಹ ಬಂದದ ಮಾರಾಯ ಆಯ್ ಊಸು ಬಿಡು ತಪ್ಪ ಅದಕ್ಕೆ ಏನಂದಿರಲಿ ಚೆಕ್ ಎಬಿ ಬಿಡ್ವಾ ವೈಟ್ ಇತ್ತ ಡಿ ಪಿ ಚೇಂಜ್ ಮಾಡ್ತದ್ದು ಬರ್ಪೇರು ಏ ಊಸು ಇಲ್ಲಿ ನೋಡ ನಾತ ಅಶಕ್ಕನ ಪನ್ನೆ ಅವ ಮನಸ್ಸಿರದ ಅಲದಿ ಓರ್ಚಿ ಬಂದು ಅಕ್ಷತರ ಪನೊಡಿಗೆ ಮನಸ್ಸಿರದ ಅದಿ ಓಚಿದ್ದು ನಾನು ತಿಕ್ಕೊಂಡಿದ್ದು ಅವರು ಹುಡುಗ ಅಂತ ಯಾರು ಹುಡುಗ ಅಂತ ನಾನು ಹುಡುಗ ಅಂತನಾ ಇದು ಹುಡುಗವ ಇಷ್ಟು ಚಂದದ್ದು ಇಷ್ಟು ಚೆಂದಾಗಿ ಇಷ್ಟು ಕ್ಯೂಟ್ ಆಗಿರೋದು ಹುಡುಗವ ಕುಡ್ಲ ಬಿರ್ವಸ್ ಅಂದರೆ ಬಿರ್ವಸ್ ನಮ್ಮ ಜಾತಿ ನಾವು ಎಸ್ ದೆತ್ ಕಡಪವೆ ಓಕೆ ತಪ್ಪು ಅಲ್ಲ ಸಿಕ್ಕಿದ ಕಡೆ ಬಿಡಬೇಡ ಹೌದು ಒಂದು ಬದಿ ಬಿಟ್ಟು ಬನ್ನಿ ಬಿಡುವ ನೀವು ಆವಾಗ ಮಾತಾಡ್ತಿದ್ದದ್ದು ಹರ್ಷಿತ್ ದೇವಾಡಿಗ ಚಾನೆಲ್ನಲ್ಲಿ ಇಲ್ಲ
ಅರ್ಚಿ ದೇವಡಿಗ ಚಾನಲ್ಗೆ ನಾನು ಬಂದಿಲ್ಲ, ಈಗ ಬಂದಿಲ್ಲ, ಮೊನ್ನೆ ಒಂದು ವಾರ ಮುಂಚೆ ಬಂದಿದ್ದೆ. ಅದು ಖಾಲಿ ಬಿರ್ವಾಸ್ ಅಲ್ವಾ, ಇದು ಕುಡ್ಲ ಬಿರ್ವಾಸ್ ಚಾನಲ್ದು ಐ ಡಿ ನೋಡಿ ಚೇಂಜಸ್ ಇದೆ. ಈಗ ಅವು ಏರಿ ಅಮ್ಮ ಎಲ್ಲಿಯ ಮರ್ಲ ಇವರು ಬರಲೇ ಇಲ್ಲ ಲೈವಿಗೆ. ಊಸು ನಿನಗೆ ಎಂತಾಗಿದೆ, ಅವನಿಗೆ ಜೋರು ಬಂದಿದೆಯಾ ಊಸು, ಅದಕ್ಕೆ ಕುಂಡೆಗೆ ಕೈ ಇಟ್ಕೊಂಡು ಬಂದಿದ್ದಾನೆ ಇಲ್ಲಿ ಬಿಡಲಿಕ್ಕೆ. ಹಾಗೆ ಅಲ್ಲ ಅರ್ಚಿ, ದೇವಡಿಗೆ ಚಾನಲ್ನಲ್ಲಿ ಹುಡುಗ ಹಿಡಿ ಅಂದ್ಕೊಂಡಿದೆ. ಅಲ್ಲಪ್ಪ ಇದು ಹುಡುಗಿ. ಊಸು ನಿನ್ನ ಮಂಡೆ, ನಿನಗೆ ಊಸು ಬಿಟ್ಟು ಬಿಟ್ಟು ಗ್ಯಾಸ್ಟ್ರಿಕ್ ಆಗಿದೆ. ಅಲೋ ಇದ್ದೆ. ಓ ಅಲ್ಲ ಅಲ್ಲ, ಇಂದು ಓಲ್ಡ್ ಫೋಟೋ ತುಲ ಸ್ಕ್ರೀನ್ ಶಾಟ್ ದೆಪ್ಪಲೆ ಉಂದೇಟ್ ಅಭಿಯನ್ನೇ ಉಳ್ಳೇರು ಪೂರ ಸ್ಕ್ರೀನ್ ಶಾಟ್ ದೆಪ್ಪಲೆ. ಓಹೋ ಸರಿ ಸರಿ, ಇವಾಗ ಅರ್ಥ ಆಯಿತು. ನಾನು ಅರ್ಷಿದೇವಡಿಗೆ ಚಾನಲ್ನಲ್ಲಿ ಬರ್ತೇನೆ, ಹೌದಾ? ಡಿ ಪಿ ಪಾಡ್ದು ಬರ್ಪಂದು ಬಂದದೆ ಕೋಮಲವೇ ಎನಿ ಜನಟ ಲಾಯ್ಕ್ ಗೊತ್ತುಂದು ಹಿಂಗೆ ಬೊಕ್ಕ ಮಾಯದ ಪೂರ ಜವನರು ಉಳ್ಳೇರು ಐಟ ಅಭಿ ಉಳ್ಳೇ ಮೇಘಾ ಥ್ಯಾಂಕ್ ಯು. ಅಭಿ ಅನ್ನಡ ಇಕ್ಕಡೆ ಕಾಲ್ಡ್ ಪಾತೇರಿಯ ದೇವೇರ್ನ ಜಯ. ಯಾವ ಊರು ಕುಡ್ಡ ಬಿರ್ವಸ್ ಮೇಡಮ್? ನಮ್ಮದು ಮಂಗಳೂರು. ಮಂಗಳೂರು. ಕುಡ್ಲವ ಊಸು ನಿಂಗೆ ಕಣ್ಣು ಕೊಟ್ಟ? ಅವನಿಗೆ ಊಸು ಬಿಟ್ಟು ಬಿಟ್ಟು ಅಕಲ್ ಚಕ್ರ ಪಾರಿದೆಯಾ? ಅಕಲ್ ಚಕ್ರ ಪಾರಿದೆ. ಏನು ಹೊಡ್ಚಿ ಮಾರ ನಮ್ಮ ಮರ್ಯಾದಿ ಕ್ಲಾಸ್ಮೇಟ್ ಆಯೆ ಮೆಗ್ಗೆನ ಫ್ರೆಂಡ್ ಅವಿ ಆ ರೀತಿ ಮೂಡುಬಿದ್ರಿ ಬಿಲ್ಲವ ಸಂಘದ ಅಧ್ಯಕ್ಷರ ದ ಬ್ಯಾಂಕ್ ಡಿಪುನಿ ಲೋನ್ ಕುರ್ಪೆರಿಗೆ ನಂದು ಸಚಿನ್ ಗುರ್ತ ಉಂಡ ಕೇಳ್ನೆ ನಾಯಿ ಪತ್ತು ನಾಯಿ ಬಳ್ಳಾರಿ ಲಾರಿಡ್ ಬುಡ್ಪಿನ ಕೇಳ್ನೆ ಸೋಬಕ್ಕ ಅಲ್ಲ ಸೋಬ ನಾಯಿ ಪತ್ತು ನಾಯಿಗೆ ನಮ್ಮ ಮಾಯಡು ಫುಲ್ ಫೇಮಸ್. ಊಸು ಅದು ನಾನು ಕೊಟ್ಟದಲ್ಲವಾ ಮಂಗ ಕೇಳ್ವೆ ಕೇಳ್ವೆ ಯಾರು ಏರ್ಡ ಕೇಂಡಲ ಪನ್ಪೇರು ಮುಂದೊಟ್ಟು ಗೊತ್ತಿಲ್ಲ. ಅದು ಬಿರ್ವಾಸ್ ಕೊಟ್ಟದ್ದು. ಮಂಗಳೂರು ಅಂತ ಗೊತ್ತು ಬಿಡಿ, ಅಲ್ಲಿ ಎಲ್ಲಿ ಅಂತ ಕೇಳಿದೆ. ಮಂಗಳೂರು ಅಂದರೆ ಮಂಗಳೂರೇ, ಅಲ್ಲಿಂದ ಸ್ವಲ್ಪ ಇಲ್ಲಿ ಆದರೆ ಆ ಕಡೆ ಈ ಕಡೆ ಇರ್ತೇನೆ. ಒಯ್ ತಿಂಗಳ ಓದಿತ್ತೆ ಮಾಯಾಗ. ಅಯ್ಯೋ ಐ ಡಿ ಚೇಂಜ್ ಮಾಡು ಊಸು. ಓ ಈ ಬಿರ್ವಾಜ್ ಅಲ್ಲ, ಬೇರೆ ಬಿರ್ವಾಜ್ ಪೂ ಏ ಇದು ಪೊಂಜವ, ನಾನು ಆಂಜವಲ್ಲ. ಬಿರ್ವಾಜ್ ಗೇಮರ್. ನಿನ್ನನ್ನು ಐಡಿ ಮಾಡಿದ್ದು ನಾನು ಮಾಡಿಲ್ಲ ಮಾರಯ್ಯ. ಓ ಮಾರಯ್ಯ ನಾನಲ್ಲ ವಾರ್ಸಿ ಏನೋ ನನಗೆ ನೆಗೆಟಿವ್ ಆಪ್ಷನ್ ಇಲ್ಲ ನನ್ನ ಬಗ್ಗೆ. ಆಯ್ ಪೊಂಜವ ಮೂರ್ತಿ ಮಾಯದ ಗುಡ್ಡೇಡು ಎಂಕಲು ಹತ್ತಿನೆಕ್ ಲೆಕ್ಕನೆ ಪವಾ ಅದು ಕುರ್ಚಿಯಲ್ಲೇನಾ? ಇದು ಸಚಿನ್ ಕುರ್ಚಿಯಲ್ಲೇನಾ? ಮೂರ್ತಿ ಪೂಕಿ ಬಿಡ್ಪಿನ ಬತ್. ಗುಡ್ ನೈಟ್ ಅಕ್ಕ. ಮೇಘಾ ಗುಡ್ ನೈಟ್. ಹಬ್ಬ ನಾನೇನು ಬರಲ್ಲ ರೀ ನಿಮಗೆ, ನಿಮ್ಮ ಮನೆಗೆ. ಆಯ್ತು ಹೇಳ್ಬಿಡಿ. ಎಂತ ಊಸು ಬಿಡೋದು ನೀವು? ಊಸು ಬಿಟ್ಕೊಂಡು ಇಲ್ಲಿ ಬರೋದಾ?
ನೀವು ಬ್ಯಾಡ್ ಮಾತಾಡಲ್ಲ, ಹಾಗೆ ನೆಗೆಟಿವ್ ಬರಲ್ಲ. ಪರ್ದು ಈ ನಮ್ಮನೆ ಆಯ್ತೀನಿ ಅಂದು ಕುರ್ಚಲೆ ಊಸು ಬಿತ್ತ ನಿಮಗೆ ಅಂದ ಏನಡೆ ಪೋಂಡ ಬರ್ಪುನೆ ಇರೇನು ಕಟ್ಪಾಡೋಡಿ ರನ ಕುಡಿ ಲೈಕ್ ಡನ್. ಥ್ಯಾಂಕ್ ಯು ಕೊಡ್ತಿದ್ದೀರಿ ಲೈಕ್ ಹೆಂಗೆ ಗೊತ್ತು ನಿರತೈನೆಟುಂಡವು ಬಟ್ ಇತ್ತೆ ಪರ್ಪುನ ಬಿಡ್ತೆ ಚೂರು ಪರ್ಲೆ ಬಿಟ್ರಲ್ಲಿ ಮರ್ಲು ಕಟ್ಟುವಿರ್ಬೇಕಾ ಕಟ್ಟುವಾಡುವಿರಿ ನಾಸುದ್ರೇಡು 4 ವರ್ಷ ಅಂಡು ಬಿಡ್ದು ಇತ್ತೆ ಬರ್ಪುಜಿ ಪರ್ಲೆ ದೇವನಾಜ ಅರ್ಚಿ ನಾನು ಮಾತಾಡಲ್ಲ ನಿಮ್ಮ ಜೊತೆ, ನಿಮ್ಮ ಚಾನಲ್ ಕೂಡ ಬರಲ್ಲ ಯಾಕೆವಾ ಬಾರ ಊಸು ಪೋಂಡು ರೈಲು ಹೋದುಂಡು ಕೇಂಡ ಹೆಂಗೆ ಪನ್ನು ಕಾರ್ದು ಮಿತ್ತು ಕೊಡ್ತೀನಿ ಅವು ಅಪ್ಪಾಗ ಪಂಚಾಯತ್ ಇತ್ತೆ ಊಸು ಬಾರ ನೀನು ಹೆಸರು ಚೇಂಜ್ ಮಾಡು ಮಾರಾಯ. ಊಸು ಬೇಡ ಬೇರೆ ಏನಾದರೂ ಇಟ್ಟು ಬಾ ಎನ್ನ ಬರಿಟ್ಟು ಫೋಟೋ ಇಟ್ಟು ಉಲ್ಲೆತ ಕೆಂಪು ಶರ್ಟು ಅವು ನಾರಾಯಣ ಸುವರ್ಣ ನಮಗೆ ಒಂದೇ ಕುಡ್ಲ ನಿಮಗೆ ಕುಡ್ಲ ನಿಮಗೆ ಹೇಳಿದ್ದು ಅಲ್ಲರಿ, ಅದು ಅರ್ಚಿಗೆ ಹೇಳಿದ್ದು ಆಯ್ತಾ ಆಯ್ತು ಊಸು ಆಯ್ ಶೋಭಕ್ಕ ಆಗ ಮೇರೆ ಭಟ್ರನಿಗೇನು ಅಂತಲ್ಲ ಶೋಭ ಬರೋಡು ಇತ್ತ ಭಟ್ರ ಬಾಂಡದು ಆಯ್ ಶೋಭಕ್ಕ ಗೆಳೆಯ ಊಸು ನನ್ನ ಲೇವಿಗೆ ಬಾ, ನಿನ್ನ ಹೆಸರು ಚೇಂಜ್ ಮಾಡಿ ಬಾ, ಬೇರೆ ಏನಾದರೂ ಹೆಸರು ಇಡ. ಈ ಊಸೆಲ್ಲ ಬಂದರೆ ಉಂಟಲ್ಲ ನಮಗೆ ಆಗೋದಿಲ್ಲ, ವಾಸನೆ ಬರ್ತದೆ. ಅಭಿಯಣ್ಣನ ನೂದು ಫೋಟೋ ಉಂಡು ಎಂಡ ಪೂರ ಸಣ್ಣ ಮಕ್ಕಳು ವೈಟಿಗೆ ಪೂರ ತುಪ್ಪ ಸಚಿನಿಗುದುಂಡ ಏರಿ ಎಂದು ಅರ್ಸಿ ಬರಲ್ಲ, ನಮ್ಮ ನೇಮ್ ಚೇಂಜ್ ಮಾಡಿದ್ರು ಬರಲ್ಲ. ಹೌದಾ ಎಂಕುಲು ಇತ್ತೆಲ್ಲ ಮೀಯರ ಒಟ್ಟಿಗೆ ಜಪ್ಪುನು ಇತ್ತೆಲ್ಲ ಒಟ್ಟಿಗೆ ಮೀಪಿನ ಒಟ್ಟಿಗೆ ಜಪ್ಪುನಾ ಆಯ್ತಾ ಬಾಸ್. ಊಸು ಬೇಜಾರು ಮಾಡಬೇಡ ಆಯ್ತಾ, ನೀನು ಊಸು ಬಿಡ ಆಯ್ತಾ, ಬೇಜಾರಿಲ್ಲ. ಅಭಿಯಾನ್ ಅಲ್ಲಯ್ಯ ಸವ ಅಬ್ಬಿಗೆ ಚೀ ನೀನು ಊಸು ಬಿಡ ಆಯ್ತಾ, ಬೇಜಾರಿಲ್ಲ. ಯಾರಿಗೆ ಸಹ ಕೇಳಿಸಬೇಡ ಮಾತ್ರ, ಮೆಲ್ಲ ಬಿಡು ಚೀ ಅಂತ. ಎಲ್ಲಾರ್ದು ಅಭ್ಯಾಸ ಮಾರ ದಾದೆ, ಎಲ್ಲಾರ್ದು ಅಭ್ಯಾಸ ವಾಟ್ ಈಸ್ ಏರಿಯಾ ಟೈಮ್ ಔಟ್ ಮಾಡಕ್ಕೆ ಇಲ್ಲ ಎಂತವಾ ಸೊಬಕ ಕುರೆ ಮಾರಂದು ಏರಿಯಾ ಪ್ರಜ್ವಲ್ ತೂತು ಅನ್ಪುನಿ ಊಸು ಅದು ನಾನು ಕೊಟ್ಟದಲ್ಲವಾ ಬಾಲೆಗೆ ಮರ್ದು ಕೊರ್ರೆ ಕೊರಿಯನಾ ಇತ್ತೆ ತೂಲೆ ಡಿ ಪಿ ಬಟ್ರೆ ಇಡ ಪಾತೆರುಂಡೆ ಹಿಂಗೆ ಆಯನೆ ಅಭಿಯಾನ್ ಇಂಕಲು ಇತ್ತೆಲ್ಲ ಒಟ್ಟಿಗೆ ಮೀಪುನಿ ಒಟ್ಟಿಗೆ ಅಕ್ಕಲ್ನ ಇಲ್ಲಡ ಪೋಂಡ ಪ್ರಜ್ವಲ್ ಕ್ವ್ಯಾಕ್ ಪಲ್ಲೆ ಪಾಡೋಗೆ ಅದೇ ಪ್ರಜ್ವಲ್ ಮೇಲೆ ನೋಡಿ ಉಗಿ ಆಯ್ತಾ, ನಿನ್ನ ಮುಖಕ್ಕೆ ಬೀಳ್ತದೆ ಆಗ ಅರ್ಸಿ. ಪಾತ್ರೆಲೆ ಎಂಕುಲ್ ಪೂರ ಒಂಜೆ ಅದ್ದ ಕಾಸು ದೊಡ್ಡಮ್ಮನತೆ ಮಗೆ ಅರ್ಸಿ. ಮತ್ತೆ ಯಾಕೆ ಸಿಕ್ಕಿದವರಿಗೆ ಎಲ್ಲ ಬ್ಲೂ ಕೊಡೋದು, ಅವರು ಟೈಮ್ ಔಟ್ ಮಾಡ್ತಾರೆ ಅವರಿಗೆ. ಪಾಪವ ನೀನು ಮೂರ್ತಿ ಮರಣಿದ ದಾದ ಮೂರ್ತಿ
ನೀನೆಂತ ಮಾಡೋದು ಉಸು ಬ್ಲೂ ಕೊಡೋರಿಗೆ ಬಿಡಲ್ಲ ಬೇರೆಯವರು. ದಾದರ್ಶಿ ದಾದನ ಮುರಳಿದಂತೆ ಕೆಲವು ಡಿಸ್ಕಸ್ ಅವನಿತ್ತೇನೆ ಅಂತ ಕ್ಲಿಯರ್ ಆಂಡ್ ನನ್ನದಾದಂದು ಗೊತ್ತಿಜ್ಜಿ. ಎಂತವ ಗಂಟೆ 10:45. ದಾದರ್ಶಿ ಅವಿನಿ ರಾಜಿ ಬಂತ ಆಂಡ್ ಭಾರತಿ ಅಕ್ಕರ ಭಾರತಿ ಅಕ್ಕ ಗುರ್ಕರೆ ಅಂದು ಯಾ ಗುರ್ಕರೆ ಪೂರ ರಾಜಿ ಮಂತ್ ಸರಿ ಮಂತ್ ಕೊರಿಯ ನಾನು ಇಂಚೆನೆ ಗಲಾಟೆ ರೆಜ್ಜಿ ಒಂಜಿ ವೇಳೆ ಗಲಾಟೆ ಮಂತ್ ನಾಕ್ಲೆನ್ ಸೀದು ಉಲೈಬಾಡ್ನು. ಇಂದು ಅಶ್ವಥ್ ಟೈಮ್ ಔಟ್ ಅಲ್ಲ, ಅವರಿಗೆ ಬ್ಲಾಕ್ ಕೂಡ ಮಾಡ್ತಾರೆ. ಬ್ಲಾಕ್ ಮಾಡಲಿಕ್ಕೆ ಅವರಿಗೆ ಆಪ್ಷನ್ ಇಲ್ಲ ಅಷ್ಟೇ, ಇದ್ರೆ ಅದು ಮಾಡ್ತಾರೆ ಬೇಕಾದರೆ. ಅಚ್ಚು ಅಶ್ವಥ್ ಮೂಜೆನ ಮೆಗ್ಗೆ ಮೂಜಿಲಾನುಡೆ ಅವಿನಾಶ್ ಅಭಿಜಿತ್ ಅಶ್ವಥ್. ಓ ಹೌದಾ ಉಸು, ನಿನ್ನ ಹೆಸರು ಚೇಂಜ್ ಮಾಡು ಮಾರಾಯ. ಏ ಊಸು ಅದು ಮೆಂಗಳೂರಿ ಬರಂದಿತ್ತೆಯ ದಾದನ ಪುದರಿತ್ತಂದು ಊಸುವಾಸನೆ ಅವೇನ ತೋಜನೆಂಕ್ ಅಶ್ವತ್ ಪುಲ್ಲುಲ್ಲಿ ಆಂಡತ ಎಸ್ಸಿಗೆ ಅರ್ಷಿ ಐಫೋನ್ ಯಾಪ ಕೊರಡು ಇತ್ತೇನೆ ಬಸರು ಬಾರ್ದು ಗಡ್ಬುರ್ಲೆ ಅಭಿಜಿತ್ ಪೊರ್ಲುಲ್ಲೆರಾ ಅರ್ಷಿ ಅರೆಗೇತ್ತು ಲೈನ್ ಪೂರ್ನು ಅಭಿ ಪೊರ್ಲು ಅರ್ಚಿ ಅದು ಹೌದು ಅರ್ಥ ಆಗ್ತದೆ, ಕೇಳ್ತೇನೆ ಸರಿ. ಬ್ಲೂ ಕೊಡಿ ಅಂತ ಮೂರ್ತಿ ಎಲ್ಲನೇ ಕನಲೆ ಮೊಬೈಲ್ ಹ್ಯಾಂಗ್ ಲಾಪುಡಲ್ಲ ಮೊಬೈಲ್ ಅಂದು ಓಲ್ ದಿಕ್ಕಿಂದೆಲ್ಲ ಪಾತೆರೋಡು. ಅರ್ಷಿ ನೀವು ಒಳ್ಳೆಯವರು, ನನಗೆ ಅರ್ಥ ಆಗ್ತದೆ ತಾ. ಹೌದು ಸು ನಿನ್ನ ಹೆಸರು ಇದ್ದದಕ್ಕೆ ಅವರು ಟೈಮ್ ಔಟು